ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಮಂಗಳಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ರಾಜೇಂದ್ರ ಕುಲಾಲ್ ಅವರು ಬಂದ್ರು. ಹಾಯ್ ರಾಜೇಂದ್ರ ಅವರು, ವೆಲ್ಕಮ್ ವೆಲ್ಕಮ್. ರಾಜೇಂದ್ರ ಅವರೇ, ಕಾಫಿ ಆಯ್ತಾ ನಿಮ್ದು? ಟೀ ಆಂಡೆ, ಕಾಫಿ ಆಂಡೆ, ಚಾ ಪರಿಯರ ತಿಂಡರಾ? ಫಸ್ಟ್ ಲೈಕ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಹಾಯ್, ಗುಡ್ ಮಾರ್ನಿಂಗ್. ರಂಗನಾಥ್ ಅವ್ರು ಬಂದ್ರು, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ರಂಗನಾಥ್, ವೆಲ್ಕಮ್ ವೆಲ್ಕಮ್. ಕಾಫಿ ಆಯ್ತಾ ಅಕ್ಕ? ಕಾಫಿ ಕುಡಿಬೇಕಿನ್ನು, ಇಟ್ಟಿದ್ದೇನೆ ಕುಡಿಲಿಕ್ಕೆ ಅಂತ. ಆಂಡ ಬಂದಿಲ್ಲ ರಾಜೇಂದ್ರ ಬಕ ದಾದ ತಿಂದ್ರೆ. ರಂಗನಾಥ್ ಅವರೇ, ಕಾಫಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ದಾದ ತಿಂದ್ರೆ ರಾಜೇಂದ್ರ ಅವರೇ, ನಿಮಗೆ ಎಂತ ತಿಂಡಿ? ಏನು ಟಿಫಿನ್ ನಿಮ್ಮನೆ? ನಮ್ಗೆ ಚಪಾತಿ ಚಪಾತಿ ಇರೇನ ಆಂಡ ತಿಂದದ್ದು ಇಜ್ಜಿ ಚಪಾತಿಲ ಬಾಜಿಲ ದೀದ್ ಕುಲೋ ಅಂದೆ. ನನ್ನ ತಿನ್ನೋಡು ಲೈವ್ ಪೊಟ್ಟಾಡತ್ತೆ ಯಾಕೆ ಸ್ಟಾರ್ಟ್ ಮಾಡ್ತೀನಿ. ಎಂಕ ಖಾಲಿ ಲೋಟೆ. ಓಹೋ, 10ಗೆ ಟಿಫಿನ್ ನಮ್ಮನೇಲಿ. ಹೌದಾ? ಜಗ್ಗು ಕನ್ನಡ ಚಾನಲ್ ಅವ್ರು ಬಂದ್ರು. ಹಾಯ್ ಸಂಗೀತಕ್ಕ ಪನಂದುಲ್ಲೇರು ಸಪೋರ್ಟ್ ಐಡಿ. ಓ ಹೌದಾ? ನಾನ್ ತುಪಿನಿ ಒಂದು ಒಡೆಪೋತು ನೀಲಿ ಒಡೆಪೋತುನು ಬೋಡಿ ನೆಕ್ ನೀಲಿ ಕೊರಡ ಕೊರ್ಪೆಂತನು. ಥ್ಯಾಂಕ್ ಯು ಜಗನ, ಥ್ಯಾಂಕ್ ಯು ಜಗನ. ಚಾ ಪರಿಯಾರ ದಾದ ತಿಂಡಿ ತಿಂಡಿ ಯಾರು ಖಾಲಿ ಅರೆ ಕೊಂಚ ಖಾಲಿ ಲೋಟೆಗೆ ರಾಜೇಂದ್ರ. ಹಾಯ್ ದುರ್ಗಾ ಸಿಸ್, ಗುಡ್ ಮಾರ್ನಿಂಗ್. ಹಾಯ್ ಶಾಂತ ಸಿಸ್, ವೆಲ್ಕಮ್ ವೆಲ್ಕಮ್. ಶಾಂತ ಸಿಸ್ ಚಾ ಪರಿಯಾರ ದಾದ ತಿನ್ನರೆ ಕೊರಿಯೆ ಜಗಣ್ಣ ಕೊರಿಯೆ ಈರ್ನ ಚಾಂಡೆ ತಿಂಡಿದಾದೆ. ಈರ್ನ ಚಪಾತಿ ಕಡಪಾಲೆ ಪನೊಂದುಲ್ಲೆರ್. ಎಂಚ ಕಡಪ ಅವನು ಕಡಪ ರಾಪುಜಿ ಕೊಜಿ ಪೈರ ಮಾತ್ರ ಹಾಕಿನಿ ಚಪಾತಿ ಕಡಪ ಅವನು ಓಡೆ ಅಲೆ ಚಪಾತಿ ಚಪಾತಿ ಬಾಜ್ ಕಡಪಾಲೆ. ಆಂಡ್ ಪೋವ ಪನೊಂದುಲ್ಲೇರು. ಆಂಡೆ ಚಾ ದಾದೆ ತಿಂಡಿ ಸಿಸ್ ಎಂಕ್ ಚಪಾತಿ ಬಾಜಿ ಆಂಡ್ ಪೋವ ಪನೊಂದುಲ್ಲೇರು. ಹಾಯ್ ಶಾಂತಕ್ಕ ಪನೊಂದುಲ್ಲೇರು ಜಗ್ಗಣ್ಣೆ. ಓಕೆ ಪನೊಂದುಲ್ಲೇರು ರಾಜೇಂದ್ರ. ಉನ ಸಾಂಡೆ ಕೆಲೊಂದುಲ್ಲೇರು ಏರ್ನ ಇತ್ತೇರು ಉಂಪಿನಿ ಜಗ್ಗಣ್ಣ. ನಮ ಕಾಂಡೆ ಉನ್ಪುಜ ನಮ ಚಪಾತಿ ಚಪ್ ಚಪ್ ಅವಿನಿ ಚಪಾತಿನಿ. ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಲೈಕ್ ಲೈಕ್. ಥ್ಯಾಂಕ್ ಯು ಜಗಣ್ಣ, ಥ್ಯಾಂಕ್ ಯು. ಹಾಯ್ ಜಗಣ್ಣ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಶಾಂತ ಸಿಸ್. ಶಾಂತ ಸಿಸ್ಗೆ ಪೋವಾಗಿದೆ ಕಡ್ಲೆ ಪುರ ಪಾಡ್ದು ಒಗರ್ನೆ ಪಾಡ್ದು ಪೋವ ಬರ್ಸ ಉಂಡ ಬರ್ಸ ಇಜ್ಜಿ ಬರ್ಸ ಕಾಂಡೆ ದಿಂಚ ಇಜ್ಜಿ ರಾತ್ರಿ ಇತ್ತನ್ ಬರ್ಸ ರಾತ್ರಿ ಜೋರ್ ಇತ್ತನ್ ಬರ್ಸ ಅಂತೆ ದಾನೆ ಆತುಂಡು ಜಗ್ಗಣ್ಣ ಪನೊಂದುಲ್ಲೇರು. ದಾದ ಜಗ್ಗಣ್ಣ, ವಾಟ್ ಹ್ಯಾಪನ್ ಜಗ್ಗಣ್ಣ ಪಾತಿರು ಜರ್ಗೆ ಜಗ್ಗಣ್ಣ ಇತ್ತೆ ಕಾಂಡದ ಬಿಸಿ ಟುಲ್ಲೇರ ಅಂದ್ ಆಂಡೆ ಚಾ ದಾದಿ ತಿಂಡಿ ಜಗಣ್ಣ ಕೆಲೊಂದುಲ್ಲೇರು. ಕಡಪುರ್ಲೆ ಬರ್ಪು ಜರ ಇನಿ ಕುಡ್ಲಗ್ ಬರ್ಪು ಜರ ಇನಿ ದಾಯಿ ದಾದ ಉಂಡು ಕುಡ್ಲಾಡ್ ದಾದಿ ಸ್ಪೆಷಲ್ ಉಂಡು ಕುಡ್ಲಾಡಿನಿ ದಾದ ಉಂಡು ಮಾರ ಹೆಂಗ್ ಗೊತ್ತು ಜಮೀನ ಒಂದು ಫುಲ್ ಆನ್ ಉಂಡಾವೇ. ಓಕೆ ಓಕೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಒಂದು ಫುಲ್ ಆನ್ ಉಪ್ಪುಂಡು ಯಾನ್ ಏತ್ ಕಟ್ಟೆ ಕೊರುಡು ಜಗ್ಗಣ್ಣ. ಶಾಂತಕ್ಕ ಚಾನನ ಆವುಡು ಇರ್ನ ಆಂಡೆ ಏಕೇನೊಂದುಲ್ಲೇರು. ಸ್ಕೂಲ್ ಲೀಡರ್ ಪಿಕ್ಚರ್ ತೂಕ. ಓ ಅಂದೆ ಸ್ಕೂಲ್ ಲೀಡರ್ ಪಿಕ್ಚರ್ ಜೋಕುಲ್ ಮುರಳಿ ನೆಗ್ದಿನ ಜೋಕುಲ್ ಪೋದಿತ್ತೇರು ಶಾಲೆ ದೆಲೆ ತುಂಬ ಪೋದಿತ್ತೇರು ಸ್ಕೂಲ್ ಲೀಡರ್ ಪಿಕ್ಚರ್.
ಇರ್ಬೋದು ಬಲ್ಲೆ ರಾಜೇಂದ್ರ ಅವರೇ ಜಗ್ಗಣ್ಣೆ ಬರ್ಪೇರ್ ಕೇಳಿ ಜಗನ್ನ ಸ್ಕೂಲ್ ಲೀಡರ್ ಪಿಕ್ಚರ್ ಪೋಪರ ರಾಜೇಂದ್ರ ಅರುಳ್ಳೇರ್ಗೆ ಅವಳು ಯಾ ನೀನಿ ಜಾನ್ ಬಿಸಿ ಇನಿ ಬೇಲೆ ಉಂಟು ಬೇಲೆ ಸ್ವಲ್ಪ ಇಂಕ್ ಪಿಕ್ಚರ್ ಟಾಕೀಸ್ ಪಿಕ್ಚರ್ ತೇರು ಚೂರ್ಲೆ ಇಷ್ಟ ಇಜ್ಜಿ ಇಂಕ್ ದಾದನ ಗೊತ್ತಿಜ್ಜಿ ಮಾತ್ರ ದುಂಬುಡು ದಿಂಚಲ್ಲ ಇಂಕ್ ಯಾನ್ ಟಿವಿ ಡಿದುಪಿನ್ ಪಿಕ್ಚರ್ ಉಂಡರ ಕೇಂಡರತ್ತ ರತ್ತೆ ಜಗ್ಗಣ್ಣ ದಾನೆ ಆತನ ಸಿಸ್ ಜೈತ್ ಸರಿ ಆತಿಜ್ ತೋಜು ಜಗಣ್ಣ ಶಾಂತ ಸಿಸ್ ಎಕ್ಕಡ್ದಿಂಚ ಇರೆಡ ಇರೆಗ್ ಫ್ರೀ ಉಂಡು ಎನ್ನ ವಿಡಿಯೋ ತೂಲೆಯು ಆವಾ ವಿಡಿಯೋ ತೂಕ ಎಡ್ಡೆ ಉಂಡುಗೆ ಪಣದುಲೆ ಅಂದಂದು ಎಡ್ಡೆ ಉಂಡುಗೆ ಜೋಕುಲ್ ಮಂಡಿ ಪೋದ್ವೈತಿರ ಎಡ್ಡೆ ಉಂಡು ಪಂಡೆ ನೀ ಶಾಂತ ಸಿಸ್ರ ಪಾತೆರ್ಲಿ ಜಗಣ್ಣ ದಾದಿ ಕೋಪ ತಿಳಿಪೀರ್ ಜಗಣ್ಣ ತಿಳ್ಕೊಂಬಲ್ಲೇರ್ ಜಾಂಗಬಳ ಜಾಂಗರೆ ಜನ ಜನ ಚಿಲ್ಲರೆ ಜಬಿನೊಳಗಿದ್ದರೆ ನೋಡು ಮಗ ಊರು ತುಂಬಾ ಜಾತರೆ ಓಲರ್ ಪೂರ ಬೇಗ ಬಲಿತಿತ್ತು ಶಾಂತ ಕೋಪ ಹತ್ತು ಸಿಸ್ಸು ಕೋಪ ಹತ್ತಿಗೆತೆ ತಿಳಿಪುನಾರ ನೀ ಶಾಂತ ಸಿಸ್ ಎಕ್ಕಡಿಂಚ ಕೇಳುದಿಲ್ಲ ಜಗಳ ಅಚ್ಚ ಪರಿಯಾರ ದಾದ ತಿಂಡರು ಇತ್ತೆ ಪೋವ ಅವಳು ಪೋವೆತ್ ನಡಿಗೆ ದಕ್ಕಿರಿತ್ತೆ ಅಜ್ಜಿ ಶಾಂತ ಸಿಸ್ ಆತ ಕೋಪಡುಲ್ಲಿರುತ್ತೆ ಶಾಂತ ಸಿಸ್ ಕೋಪ ಹತ್ತು ಬನ್ನೊಂದುಲ್ಲೇರು ಓ ಪೂರೆ ಒರಾನೆ ಪೆಸಿಜ್ಗೆ ನೀರ್ ತೂಲೆ ಜಗ್ಗಣ್ಣೆ ತೂಲೆ ಶಾಂತ ಉಂಡರೆ ದಾದ ತಿಂಡಿ ಟೀ ಆಂಡೆ ದಾದ ಕಜಿಪು ಮುಟ್ಟಲ ಬತ್ತೀರ ಆರು ಮಧ್ಯಾಹ್ನ ಮುಟ್ಟಲ ಬತ್ತೀರ್ ಶಾಂತ ಸಿಸ್ ಒಟ್ಟಿಗೆ ಬಂದು ಬಿಡ್ಲಿ ಹೊರಗೆ ಚನ್ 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 ವನಸ್ ಮಲ್ತಾರತ ಕೇಂದ್ರತೆ ಜಗ್ಗಣ್ಣ ಚಾ ಪರ್ಪುನ ಟೈಮ್ ವನಸ್ ಮಲ್ಪೇರ ಕೆಲವೊಂದುಲ್ಲೇರು ಶಾಂತ ಸಿಸ್ ಅವೇ ಯಾನು ಚಾ ಪರ್ಪಿನಿ ತಿಂಡಿ ತಿಂಪಿನಿ ವನಸ್ ಮಧ್ಯಾಹ್ನ ಇಂಕ್ ಚಾ ಅಂಡ್ ಜಗ್ಗಣ್ಣ ಪನೊಂದುಲ್ಲೇರು ವನಸ್ ಮಲ್ಪುಲೆ ಈರ್ ಗಟ್ಟಿ ಆಪರ್ ಶಾಂತಕ್ಕ ಐಕ್ ಗಟ್ಟಿ ಅವರ ವನಸ್ ಮಲ್ಪುನು ಓ ಅಂಚ ನಾನ ಮೀಯೋಡು ಶಾಂತಕ್ಕ ಚಲಿ ಆಪುಂಡು ಮೀಯೋಡು ಬೆಚ್ಚ ನೀರ್ ದೀರ್ ಮೀಲೆ ಜಗ್ಗಣ್ಣ ಬೆಚ್ಚ ನೀರ್ ದೀಲೆ ಒಂಜಿ ಅರ್ಧ ಗಂಟೆ ಬಕ್ಕ ಮೀಲೆ ಜೋರು ಕಾಯುಂಡು ಬೆಚ್ಚ ನೀರು ಅಪ್ಪ ಚಲಿ ಆಪುಜಿ ರಾಜೇಂದ್ರ ದಾನೆ ಕಾಂಡೆನೆ ಫಿಲ್ಮ್ಗ್ ಪೋಪು ನಂದಿ ರಾಜೇಂದ್ರ ಓಲ್ಲೆರ್ ಉಲ್ಲೆರ ರಾಜೇಂದ್ರ ಬ್ರೋ ಅವ್ರು ಎದ್ದೀರಾ ಬನ್ನಿ ಬನ್ನಿ ಅರ್ ಪೋಯೆರ ಅಂದಿ ಪಿಕ್ಚರ್ ಪೋಯಿನಿ ನಾ ಅಂದಾರು ರಾಜೇಂದ್ರ ಬ್ರೋ ದಾನೆ ಕಾಂಡೆನೆ ಫಿಲ್ಮ್ಗ್ ಪೋಪುನು ಒಂದಕ್ಕೇನೊಂದುಲ್ಲೇರು ಶಾಂತ ಸಿಸ್ ಉಲ್ಲಾರ ರಾಜೇಂದ್ರ ಅವರೇ ರಂಗನಾಥ್ ಇದ್ದೀರಾ ಯಾರಿಲ್ಲ ಮಾರ್ರೆ
ಇನ್ ಲೇಟ್ ಆಣೆ ಮನ್ನ ತಂಬೂರಿ ಮೀಟಿದವ ಮವಾಬ್ದಿ ದಾಟಿದವ ತಂಬೂರಿ ಮೀಟಿದವ ಮವಾಬ್ದಿ ದಾಟಿದವ ತಾಳವ ತಟ್ಟಿದವ ತಾಳವ ತಟ್ಟಿದವ ಸುರರೊಳು ಸೇರಿದವ ತಂಬೂರಿ ಮೀಟಿದವ ಮವಾಬ್ದಿ ದಾಟಿದವ ತಂಬೂರಿ ಮೀಟಿದವ ಮವಾಬ್ದಿ ದಾಟಿದವ. ಇರೇನು ಮೀಟಾಯರ ಉಂಡು ಇತ್ತೆ ಪನೊಂದುಲ್ಲೇರು ಏನೇನು ಶಾಂತ ಶಿಸ್ಸನಾ ಶಾಂತ ಶಿಸ್ ಬೈದಿರ ಊರಿಗೂ ಶಾಂತ ಶಿಸ್ ಊರು ಬೈದಾರ ಇರು ಇನ್ನು ಊರು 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 ಪನ್ನಿ ಮಾರ್ರೆ ಮುಡಿಪು ಮುಡಿಪು ಅತಿ ಅಂದು ಸಿಸ್ ಪನೊಂದುಲ್ಲೇರು ಅಲ್ಲೇ ಮೀಟಾಯರ ಉಳ್ಳೇರ್ಗೆ ಅರಿತ್ತೆ ಬೈದಾರ ಊರಿಗೂ ಊರಿಗೂ ಬೈಜಿ ಓ ಬೊಂಬೈಗೆ ಪೋಪೆರ ಅಂದ್ ಮೇಡ್ ಜಗ್ಗಣ್ಣೆ ಟ್ರಾವೆಲ್ ಅತಿ ಅರಿತೆ ಬೊಂಬೈಗೆ ಟ್ರಾವೆಲ್ ಮಲ್ತು ಒಂಜಿ ಲಾಗ್ ಮಲ್ಪುವೆರ್ ಮೇರು ಜಗ್ಗಣ್ಣೆ ಗಿರಿಜಾ ಆರಾಧ್ಯ ಅವರು ಬಂದ್ರು ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದಾರೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದಾರೆ ಹಾಯ್ ಗಿರಿಜಾ ಸಿಸ್ ವೆಲ್ಕಮ್ ವೆಲ್ಕಮ್ ಕಾಫಿ ಆಯ್ತಾ ನಿಮ್ದು ಚಾ ಕುಡಿದ್ರಾ ಎಂತ ತಿಂದ್ರಿ ಎಂತ ಕುಡಿದ್ರಿ ಇರೇನು ಮೀಟ್ ಆಪುನು ಜಗ್ಗಣ್ಣ ಪನೊಂದುಲ್ಲೇರು ಅಂದಿಗೆ ಮೀಟ್ ಆಪುನ್ಗೆ ಎರೇನು ಮೀಟ್ ಆಪ್ನ ಇರೇನು ಮೀಟ್ ಆಪ್ನ ಹಿಂಗೆ ಗೊತ್ತಾಜು ಒಂದು 4 ಲೈಕ್ ಡನ್ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಟಿಫಿನ್ ಆಯ್ತಾ ಸಿಸ್ ಆಯ್ತಾಯ್ತು ನಂದು ನಿಮ್ದಾಯ್ತಾ ಎಂತ ತಿಂಡಿ ಗಿರಿಜಾ ಅವರೇ ಪುಲಾವ್ ಓಕೆ ಓಕೆ ನನ್ಗೆ ಚಪಾತಿ ಚಪಾತಿ ಚಪ್ ಚಪ್ ನನ್ಗೆ ಅದು ಚಪಾತಿ ಇವತ್ತು ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಅವರು ಥ್ಯಾಂಕ್ ಯು ಗಿರಿಜಾ ಅವರು ಥ್ಯಾಂಕ್ ಯು ಸೋ ಮಚ್ ಫ್ರೂಟ್ಸ್ ಅವ್ರು ಬಂದ್ರು ಸಂಗೀತ ಬಾಗುಣ್ಣವ ಅಂತ ಹೇಳ್ತಾ ಇದ್ದಾರೆ ಬಾಗುಣ್ಣವ ಅಂದ್ರೆ ಎಂತ ಅಂತ ನನಗೆ ಗೊತ್ತಿಲ್ಲ ಫ್ರೂಟ್ಸ್ ಅವರೇ ವೆಲ್ಕಮ್ ವೆಲ್ಕಮ್ ನಿಮ್ಗೆ ಜೈ ಹಮ್ಮ ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಆನು ಓಕೆ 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 ಜಗಣ್ಣ ಓಕೆ ಥ್ಯಾಂಕ್ ಯು ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಸಾಂಗ್ ಪನ್ನೆ ಅವ್ ಚೂರೆ ಬರ್ಪಿನಿ ಶಾಂತ ಸಿಸ್ ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಹೆಜ್ಜೆಯ ಮೇಲೊಂದೆಜ್ಜೆಯ ನಿಕ್ಕುತ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನೀ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅತ್ತಿತ್ತಗಳೊಳು ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ ಅತ್ತಿತ್ತಗಳೊಳು ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ ಆತಿ ಬರ್ಪಿನಿ ಶಾಂತ ಸಿಸ್ ಬಾರಿ ಕಮ್ಮಿ ಅವು ಬರ್ಪಿ ಅವು ಕಲ್ತು ನನ ಕಲ್ತಿಜವು ಕೆಲವು ಒಂಜಿ ಬರ್ಪುಂಡು ಫುಲ್ಲು ಭಜನದ ಕೆಲವು ಬರ್ಪುಜಿ ಪಂಡ ಈರು ಬಗ್ಗುದು ಉಳ್ಳಾರ ಯಾನ್ ಬಗ್ಗುದು ಉಲ್ಲ ಯಾರಿಗೆಂಚು ಗೊತ್ತಾಯ್ತು ಮಾರ್ರೆ ಜಗಣ್ಣ ಯಾನ್ ಬಗ್ಗುದು ಪತಿರುನುಲ್ಲೆ ಅವಳಿ ಮಾರ್ರೆ ಯಾರು ದಿವ್ಯ ದೃಷ್ಟಿ ಉಣ್ಣ ಅಂತ ಫ್ರೂಟ್ಸ್ತಾರೆ ಸಂಗೀತಗಾರು ಕಡ ಎಂಚಿನಗೆ ಎಂಚಿನೇ जगन्ना एंचिनाऊ फ्रूट्स आपकी भाषा मुझे समझ में नहीं आता है आप इंग्लिश में टाइप कर सकते हो क्या ಎಂಚ ಉಲ್ಲರ್ ದೇವ್ರೆ ಆನ್ ಹುಷಾರುಲೆ ರಾಜ್ಕುಮಾರ್ ಈರೆಂಚೋಲರ್ ಚಾಪರ್ಯರ ತಿಂಡ್ರ ದಾದ ಪರಿಯರ್ ಪಲ್ನೆಗೆ
Very nice voice. Thank you, Puds. Thank you so much. ಥ್ಯಾಂಕ್ ಯು ಪನದುಲ್ಲೇರು ಶಾಂತಸಿಸ್ ಒಂಟೇನೆ ಪನ್ಯವೆ ಅವು ಸರಿ ಬರ್ಪುಜಿ ಒಂಜಿ ಒಂಜಿ ಪೇರ ಪೇರ ರೆಡ್ ಲೈನ್ ತಪ್ಪುಡು ಪ್ಲೀಸ್ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ फ्रूट 93 डन फ्रूट्स आपको गिरिजा आराध्या ने गिफ्ट दिया है आप उसे रिटर्न कीजिए फ्रूट्स प्लीज रिटर्न प्लीज फ्रूट्स प्लीज रिटर्न गिरिजा से सपोर्टिंग अಲ್ಲಿದೆ ಥ್ಯಾಂಕ್ ಯು ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕನನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ಕಟಿಲದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರುನೇ ಕನನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ಅಪ್ಪೆಯಿರೆನು ಕನನಿಲಿಕೆ ಹೊರತು ಓಡು ಭಕ್ತಿದ ಪೂಜೆನು ಸಂದಾವೋಡು ನಂದಿನಿ ತುದೆ ನೀರು ನಮಮೇಯೊಡು ನಮ ಮಲ್ತಿ ಪಾಪೊಲೆನು ಮಾಜಾವೋಡು ನಮ ಮಲ್ತಿ ಪಾಪೊಲೆನು ಮಾಜಾವೋಡು ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕನನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ಶಾಂತಸಿಸ್ ಲೈಕ್ ಪನೊಂದುಲ್ಲೇರು ಬರ್ಸಾಗ್ ಜೈದರ ತೋಜೋಡು ಲಕ್ಕದ ಜರ ಸಿಸ್ ಪನೊಂದುಲ್ಲೇರು ಇಜಿ ಲಕ್ಕದೆ ನೈಸ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಗಿರಿಜಾ ಸಿಸ್ ಥ್ಯಾಂಕ್ ಯು ಗಿರಿಜಾ ಸಿಸ್ ಥ್ಯಾಂಕ್ ಯು ಶಾಂತ ಸಿಸ್ ಸ್ವಾತಿ ಅವ್ರು ಬಂದ್ರು ಹಾಯ್ ಅಕ್ಕ ಕಾಫಿ ಆಂಡೆ ಏಕೆಂದ್ರೆ ಸ್ವಾತಿ ಸಿಸ್ ಕಾಫಿ ಆಗಿದೆ ನಂದು ನಿಮ್ದಾಯ್ತಾ ನೈಸ್ ಸಾಂಗ್ ಅಂತ ಹೇಳ್ತಾರೆ ಥ್ಯಾಂಕ್ ಯು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಅಕ್ಕ ಲೈಕ್ ಕಾಲೇಜ್ ಟೈಮ್ ಆಯ್ತು ಬೇಜಾರು ಮಾಡ್ಕೊಳ್ವಿ ಅಕ್ಕ ಸೂಪರ್ ಓಕೆ ನಾನು ಇವತ್ತು ಲೇಟ್ ಆಗಿ ಬಂದದ್ದು ಆದರ್ಶ್ ಸ್ವಲ್ಪ ಲೇಟ್ ಆಯ್ತು ಇವತ್ತು ಸ್ವಾತಿ ಸಿಸ್ ಕಾಫಿ ಕುಡಿದ್ರ ಆದರ್ಶ ಕಾಫಿ ಆಯ್ತಾ ನಿಂದು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಓಕೆ ಶಾಂತ ಸಿಸ್ ಥ್ಯಾಂಕ್ ಯು ಈ ಕೆಲವು ದೇವರ ಪದ್ಯ ಪನ್ಪ್ಯಾನ್ ಅವೇ ಶಾಂತ ಸಿಸ್ ಈ ಉಂಟುಲೆ ಪದ್ಯ ಪನ್ಪ್ಯಾನ್ ಪುಟ್ಟು ಅವ್ರು ಬಂದ್ರು ಹಾಯ್ ಗುಡ್ ಮಾರ್ನಿಂಗ್ ಪುಟ್ಟು ವೆಲ್ಕಮ್ ಪುಟ್ಟು ಸ್ವಾತಿ ಸಿಸ್ಟರ್ 66 ಡನ್ ಸ್ವಾತಿ ಸಿಸ್ ಗಿರಿಜಾ ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ ರಿಟರ್ನ್ ಮಾಡಿ ಆಯ್ತಾ ಕಾಫಿ ಆಯ್ತಾ ಮೇಡಮ್ ಆಯ್ತು ಪುಟ್ಟು ಅವರೇ ಕಾಫಿ ಆಗಿದೆ ನಿಮ್ದಾಯ್ತಾ ಸ್ವಾತಿ ಸಿಸ್ ಪ್ಲೀಸ್ ರಿಟರ್ನ್ ಓಕೆ ಸಿಸ್ ಪನೊಂದುಲ್ಲೇರು ಗಿರಿಜಾ ಸಿಸ್ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್ ಪ್ಲೀಸ್ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಅವ್ರಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತ ಆಯ್ತಾ ರಾಜ್ ಅವರು ಗಿರಿಜಾ ಅಕ್ಕ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಆದರ್ಶ್ ಗುಡ್ ಮಾರ್ನಿಂಗ್ ಸಿಸ್ ಇದು ಯಾರು ಲಕ್ಷ್ಮಿ ಅವರೇ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ನಿಮ್ಗೆ ಮತ್ತೆ ಏನು ಸಮಾಚಾರ ಇದೆ ಏನಿಲ್ಲ ರಾಜ್ಕುಮಾರ್ ಕಾಫಿ ಆಯ್ತಾ ನಿಮ್ದು ಬೆಂಗಳೂರಿನಿಂದ ಬಂದ್ರಾ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಪುಟ್ಟು 12 ಡನ್ ಪುಟ್ಟು ವಾಪಸ್ ಕೊಡುದಿಲ್ಲ ಅಂತ ಹೇಳ್ತಾರೆ ಗೊತ್ತಿಲ್ಲ ಮತ್ತೆ ನನ್ಗೆ ಸುರತ್ಕಲ್ನಲ್ಲಿ ಇವತ್ತು ಮೋಡ ಕವಿದ ವಾತಾವರಣ ಇಲ್ಲ ಹಾಗೆ ಮಳೆ ಬರುವ ಯಾವ ಲಕ್ಷಣ ಕೂಡ ಕಾಣ್ತಾ ಇಲ್ಲ ಸ್ವಲ್ಪ ಬಿಸಿಲು ಬೀರುವ ಸಾಧ್ಯತೆಗಳು ಜಾಸ್ತಿ ಇದೆ
ಮತ್ತೆ ಮಧ್ಯಾಹ್ನದ ವರದಿಯೊಂದಿಗೆ ಭೇಟಿಯಾಗುತ್ತೇನೆ. ಥ್ಯಾಂಕ್ ಯು. ಹಾಯ್ ಬ್ರದರ್ ಆದರ್ಶ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಅವರು. ಇಲ್ಲ, ಬೆಂಗಳೂರಿನಲ್ಲಿ ಇದ್ದೇನೆ. ಹೌದಾ, ಓಕೆ ಓಕೆ. ಹಕ್ಕಿಯ ಹೆಗಲೇರಿ ಬಂದವಾಗೆ ನೋಡಕ್ಕ ಮನಸೋತೆ ನಾನವಾಗೆ. ಹಕ್ಕಿಯ ಹೆಗಲೇರಿ ಬಂದವಾಗೆ ನೋಡಕ್ಕ ಮನಸೋತೆ ನಾನವಾಗೆ. ಸತ್ರಾರ್ಜಿತಾನ ಮಗಳೆತ್ತಿದ ಅರಿವುನ್ಮತ್ತ ನರಕದೊಳುತ ಕಾದಿದ. ಮತ್ತೆ ಕೆಡಹಿದ ಅವನಂಗವ ಸತಿಗಿತ್ತನು ತಾಲಿಂಗನವ. ಹಕ್ಕಿಯ ಹೆಗಲೇರಿ ಬಂದವಾಗಿ ನೋಡಕ್ಕ ಮನಸೋತೆ ನಾನವಾಗೆ. ಹಾಗಾದರೆ ಮಳೆ ಬರುವ ಸಂಭವ ಇದೆ ಅಲ್ವಾ? ಹೌದೌದು, ಮಳೆ ಬರುವ ಸಂಭವ ಉಂಟು. ಆದ್ರೂ ಬಿಸಿಲು ಬರುವುದು ಜಾಸ್ತಿ ಉಂಟು. ಬಿಸಿಲು ಬರುವ ಸಂಭವ ಮಸ್ತುಂಡು. ಮಳೆ ಬರುವ ಸಂಭವ ಒಂತೆಂಡು. ಪಂಡ್ರೆ ಅಪ್ಪುಜಿ ಏಪ ಗಾಳಿ ಬರ್ಪುಂಡು, ಏಪ ವರ್ಷ ಬರ್ಪುಂಡು ಪಂಡ್ರೆ ಅಪ್ಪುಜಿ. ಹಾಗೆ ಮತ್ತೆ ವರದಿಯನ್ನು ಒಪ್ಪಿಸ್ತೇವೆ ನಾವು ಗಡಿ ಗಡಿ. ಮುಗಲ್ ಪೂರಿಪೇಟೆಗೆ ವರದಿ ಒಪ್ಪಿಸ್ತೇನೆ ನಾನು. ತಮಿಳು ಸಿಸ್ 138 ಡನ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಸ್ವಾತಿ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಸೂಪರ್ ಪನ್ನೊಂದು. ಥ್ಯಾಂಕ್ ಯು ಶಾಂತ ಸಿಸ್, ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸ್ವಾತಿ ಸಿಸ್. ಪ್ರೀತಿ ಗುಡ್ ಮಾರ್ನಿಂಗ್. ಪ್ರೀತಿ ಸಿಸ್ ಬರ್ತೀರಿ, ಗುಡ್ ಮಾರ್ನಿಂಗ್ ಸಿಸ್. ನೇಮ್ ಗೊತ್ತಿಲ್ಲ. ಹೌದು, ಅವ್ರು ಲಕ್ಷ್ಮಿ ಲಕ್ಷ್ಮಿ ಅಂತ. ಆರಾಧ್ಯ ಅವರೇ, ಲಕ್ಷ್ಮಿ ಅವರದ್ದು ಎಂಚವುಲ ನಾನು ಹುಷಾರುಲ್ಲ ಸಿಸ್. ಇನ್ನೊಂದು ಜೀವಂತೆ ಪದ್ಯ ಓರಿಂಡು. ಕೋಟಿಯನ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಕೋಟಿಯನ್ ಅವರೇ. ಕಾಫಿ ಆಯ್ತಾ, ಟೀ ಆಯ್ತಾ? ಪ್ರೀತಿ ಸಿಸ್ ಕಾಫಿ ಆಂಡೆ ಟೀ ಆಂಡ ದಾದ ತಿನ್ನರೆ. ಹಾಯ್ ಗುಡ್ ಮಾರ್ನಿಂಗ್ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು. ಶಾಂತ ಸಿಸ್ ಚಾ ಆಂಡ ಚಾಂಡಿ ಕೋಟಿಯನ್ ಪೂಜಾರಿ ಇರ್ನಾಂಡ ದಾದ ತಿನ್ನರೆ. 16,000 ನಾರಿಯರ ಸೆರೆ ಮುದದಿಂದ ಬಿಡಿಸಿ ಮನೋಹರ. ಅದಿತಿಯ ಕುಂಡಲ ಕಳಿಸಿದ ಹರ ವಿಧಿಶೂರ ನೃಪನನ್ನು ಸಲಹಿದ ಧೀರ. ಹಕ್ಕಿಯ ಹೆಗಲೇರಿ ಬಂದವಾಗೆ ನೋಡಕ್ಕ ಮನಸೋತೆ ನಾನವಾಗೆ. ಚಾ ಆಂಡೆ ಪ್ರೀತಿ ಸಿಸ್. ದಾರಿ ತಿಂಡಿಗೆ ಏನೊಂದು ಲೇರು. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು. ದಾದಿ ತಿಂಡಿ ಪ್ರೀತಿ ಸಿಸ್ ಬಂದ್ ಏನೊಂದು ಲೇರು. ಗಿರಿಜಾ ಸಿಸ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಕೋಟಿಯನ್ ಅವರು ಡನ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಕೋಟಿಯನ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಪ್ಲೀಸ್ ಎನದರ್ ಸಾಂಗ್. ಓಕೆ ಓಕೆ, ಯಾವ ಸಾಂಗ್ ಬೇಕು ಎನದರ್? ಒಂದು ನಿಮಿಷ. ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ. ಪೊರೆ ನೀನು ಎಂದೆಂದು ಕರುಣಾಳು ಬಾ ಬಂದು. ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ, ನೀ ನಮ್ಮ ಗೆಲುವಾಗಿ ಬಾ. ಇನ್ನೊಂದು ನೆಕ್ಸ್ಟ್ ಪ್ಯಾರ ಕಂಟಿನ್ಯೂ ಮಾಡ್ತೇನೆ. ಒಂದು ನಿಮಿಷ ಮೆಸೇಜ್ ಓದ್ತೇನೆ. ನವೀನ್ ಕುಮಾರ್ ಕನ್ನಡಿಗರಿಗಾಗಿ ನಾನು ಅಂತ ಬಂದ್ರು, ಲೈಕ್ ಕೊಟ್ಟೆ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ನವೀನ್ ಕುಮಾರ್. ಹಾಯ್ ಪ್ಲೀಸ್ ಎನದರ್ ಸಾಂಗ್. ಓಕೆ ಓಕೆ ಆಡ್ತೇನೆ. ಅದು ಸ್ವಲ್ಪ ಬಾಕಿ ಉಂಟು. ನೈಸ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ನವೀನ್ ಅವರೇ ಚಾನಲ್ ಇದೆಯಾ? ಯಾನ್ ಬತ್ತೀನಿ ಗೊತ್ತು ಜಿರೆಗತ್ತೆ ಸಿಸ್. ಓ ಗೊತ್ತಾನು ಉಡುಪಿ ಸಿಸ್. ವೆಲ್ಕಮ್ ಉಡುಪಿ ಸಿಸ್. ಸೂಪರ್ ಅಂತ ಹೇಳ್ತಾ ಇದೆ. ನೈಸ್ ಲೈವ್ ಅಂತ ಹೇಳ್ತಾರೆ. ನೈಸ್ ಸಾಂಗ್ ಅಂತ ಹೇಳ್ತಾರೆ. ಸೂಪರ್ ವಾಯ್ಸ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು. ನೈಸ್ ಲೈವ್, ಥ್ಯಾಂಕ್ ಯು. ಲೈಕ್ ಕೊಟ್ಟೆ ಅಂತ. ನವೀನ್ ಅವರೇ ಚಾನಲ್ ಇದೆಯಾ? ಚಾನಲ್ ಕಾಲ್ ಅಮ್ಮನ. ಓಕೆ ಪ್ರೀತಿ ಕಾಲ್ ಪಾತಿರ್ದು ಬಲೆ.
ಸಂಗೀತ ಕ್ಲಾಸ್ಗೆ ಹೋಗಿದ್ದೀರಾ ಸಿಸ್? ಇಲ್ಲ ಇಲ್ಲ, ಕ್ಲಾಸಿಗೆ ಹೋಗ್ಲಿಲ್ಲ ನಾನು. ಶಾಂತ ಸಿಸ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಆಗಿದ್ದಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಗುರುಶೆಟ್ಟಿ ಬಂದ್ರು. ಗುಡ್ ಮಾರ್ನಿಂಗ್ ಪೂರ ಚಾಪರಿಯರ ಆಕೆನಂದ್ರೆ ಚಾಪರಿ ಎಂಕುಲು ಮಾಮಿ ಎಂಚೊಲ್ಲರು ಯಾನು ಹುಷಾರುಲ್ಲೆ ಗುರು ಈರೆಂಚೊಲ್ಲರು. ನೈಸ್ ಲೈವ್ ಪನೊಂದುಲ್ಲೇರು. ಉಡುಪಿ ಸಿಸ್ ಓಡಿಪೋಯರು. ಉಡುಪಿ ಸಿಸ್ ಎಲ್ಲಿದ್ದೀರಾ? ಬನ್ನಿ ಬನ್ನಿ. ಕಾಲ್ ಪಾತಿರಂದು ಬತ್ನಿ. ಓಕೆ ಓಕೆ ಸೂಪರ್ ಸೂಪರ್ ಪನೊಂದುಲ್ಲೆ ಗಿರಿಜಾ ಸಿಸ್. ಹಾಯ್ ಶೆಟ್ರೆ ಪನೊಂದುಲ್ಲೇರು. ಗಿರಿಜಾ ಸಿಸ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಗುರು ಬ್ರೋ ಪನೊಂದುಲ್ಲೇರು. ಉಡುಪಿ ಸಿಸ್ ಪೋಯ್ರಿ. ಉಡುಪಿ ಸಿಸ್ ಓಲರ್ ಬಲಿ ಬಲಿ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹಾಯ್ ಪ್ರೀತಿ ಮ್ಯಾಮ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಆರಾಧ್ಯ ಅವ್ರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶಾಂತಪ್ಪ ತಾದೆ ಗುರು ದೇವರ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವು ನಮಗಾಗಿ ನೆರವಾಗು ಬೆಳಕಾಗಿ. ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆದಿಯಲಿ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬ ಬಲವಾಗಿ, ಸಿಹಿಯಾದ ಸಿಹಿ ನೀನು ಈ ಬಾಳ ಸವಿಜೇನು. ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಹಾದಿಯಲಿ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಶಾಂತಸಿ ಸಾಣೆ ಚಾಕೇನೊಂದು ಲೇರು. ಗಿರಿಜಾ ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಶಾಂತ ಸಿಸ್ ಚಾಂಡೆ ಗುರುಶೆಟ್ ಅಯ್ಯೋ ಕಾಂಡೆ ಕಾಂಡೆ ಬೊಬ್ಬೆ ಬೋದಿ ವಚ್ಚಿ ಸ್ವಲ್ಪ ಜನ ಅಯ್ಯೋ ದೇವ ಗುರು ಎಂಕದಾನೆ ಗೊತ್ತು ನಿಕಲ್ ಅಲ್ಪ ಜನ ಇருந்து ಒಂದು ಲೈವ್ ಗುರು ಲೈವ್ ಇರು ಮ್ಯೂಟ್ ಉಳಿದಿಲ್ಲ ಮ್ಯೂಟ್. ಶೆಟ್ರೆ ಚಾಂಡ ಆಂಡ್ ಪ್ರೀತಿ ಸಿಸ್ ಪನದಲ್ಲಿ ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾ ಚಾಂಡಿಯೇ ಗುರುಶೆಟ್ಟಿ ಪನದಲ್ಲೇರು. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬೊರ್ಚಿ ಸಂಗೀತ ಅವರೇ ಯಾಕೆ ಬೊರ್ಚಿ ಪ್ರಸನ್ನ, ಅದು ದೇವರ ಪದ್ಯ ಹಾಗೆಲ್ಲ ಹೇಳ್ಬಾರ್ದು. ಇಲ್ಲ ಆಂಡೆ ಚಾ ಪ್ರೀತಿ ಮ್ಯಾಮ್ ಪನೊಂದುಲ್ಲೇರು. ಗುರುಶೆಟ್ ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕ್ಯಾಮರಾ ಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಶ್ರೀದುರ್ಗಾ ತುಳು ಅಂಡ್ ಕನ್ನಡ ಲಾಗ್ಸ್. ಹಾಯ್ ಪ್ರಸಾದ್ ಬ್ರೋ ಪನೊಂದುಲ್ಲೇರು. ಶೆಟ್ರಿಗೆ ಜೈ ಅಂತ ಹೇಳ್ತಾರೆ. ಒಂದೇ ಉಸಿರಂತೆ ಇನ್ನು ನಾನು ನೀನು, ನೀನೆ ನಾನು ನಾನೇ ನೀನು, ಎತ್ತ ಎತ್ತ ಬಂತು ನೋಡು ಕಾಣೆ ನಾನು. ಹಾಡೋ ಹಂಬಲ ತಂದೆ ಏನು ಕೇಳೆ ಕೋಗಿಲೆ, ಒಂದೇ ಉಸಿರಿನಲ್ಲಿ ಚಂದಿರನನ್ನು ಚಂದಿರನೆನ್ನಲು ಅಂಜಿಕೆ ಏನು ಅಳುಕಿನ್ನೇನು. ಕೇಳೆ ಕೋಗಿಲೆ ನನ್ನ ತೋಳಲ್ಲಿ ನಿನ್ನ ಹೆಸರೇ ಕೊನೆಯ ಮಾತು, ಕೊನೆಯ ನಾದ, ಕೊನೆಯ ವೇದ. ಪ್ರೀತಿ ಪ್ರೀತಿ ಕೊಡುವೇನು ಪ್ರಾಣ ಪ್ರೀತಿ. ಅವು ಒಂಜೆ ಉಸಿರು ಪಣೋಡು ಪ್ರೀತಿ ಸಿಸ್ಸು ಬಂಗೊಂಡು ಬಂಗೊಂಡು. ಪ್ರಸಾದ್ ಬಾಯ್ ಜೈ ಪನದುಲ್ಲೇರು. ಆತಜಿ ಶೆಟ್ರೆ ಪನದುಲ್ಲೇರು. ಹಾಯ್ ಸಿಸ್ ಶಾಂತ ಸಿಸ್ ಪನದುಲ್ಲೇರು. ಪ್ರಸಾದ್ ಅಣ್ಣೆ ಪ್ರೀತಿ ಸಿಸ್ ಗುಡ್ ಮಾರ್ನಿಂಗ್. ಓ ಬತ್ತಿರು ಉಡುಪಿ ಸಿಸ್ ಒಡೆಪೂತಿ ನೀರು ತಿಂಡಿದಾದ ಆಕೆನೊಂದುಲ್ಲೇರು. ಕುಶಲವೇ ಕ್ಷೇಮವೇ ಸೌಖ್ಯವೇ ಓ ನನ್ನ ಪ್ರೀತಿ ಪಾತ್ರಳೇ, ಓದಮ್ಮ ನನ್ನ ಓಲೆ. ಸೂಪರ್ ನೈಸ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಅನು ಬತ್ತಿರು ಮೈ ಫೇವ್ರೆಟ್ ಸಾಂಗ್. ಹೌದಾ, ಅದು ಕಷ್ಟ ಉಂಟು ಗಿರಿಜಾ ಅವರೇ, ಅದು ತುಂಬಾ ಕಷ್ಟ ಉಂಟು, ಪ್ರಾಕ್ಟೀಸ್ ಬೇಕು ಅದಕ್ಕೆ. ಆದ್ರೆ ನಾನು ಸ್ವಲ್ಪ ಸ್ವಲ್ಪ ಅಲ್ಲಿ ಬಿಟ್ಟು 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 ಆಡಿದ್ದು ಹಾಗೆ. ಅನು ಸಿಸ್ ಗುಡ್ ಮಾರ್ನಿಂಗ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಪ್ರಸಾದ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಉಡುಪಿ ಸಿಸ್ ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ನೈಸ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಅನು 7 ಗಂಟೆಗೆ ಬರ್ಪ ಜಂಜಿ ಪತ್ತಾರನ ಬರ್ಪಿರು ದಾದ ತಿಂಡಿ ಪ್ರೀತಿ ಸಿಸ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಗಿರಿಜಾ ಸಿಸ್. 9 ಗಂಟೆಗೆ ಬರ್ಪೆ ಪನದಲ್ಲಿ ನಾನು 9 ಗಂಟೆಗೆ ಬರ್ತಾರಂತೆ. ಥ್ಯಾಂಕ್ ಯು ಗಿರಿಜಾ ಸಿಸ್, ಥ್ಯಾಂಕ್ ಯು. ಕೆಲವರೆಗೆ ಕಣ್ಣು ತೋಜಿಜಿ ನೀನು ಎರಿಗಿ ಓಕೆ ಅನು ಎರಿಗೆ ತೋಜಿ
ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಓಕೆ ಬಾಯ್ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಗಿರಿಜಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದಕ್ಕೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಕಣ್ಣು ಪುಡದು ನಾ ಕೇಳೋದ್ರಲ್ಲಿ ಎರಿಗೆ ಕಣ್ಣು ಬಿಡೋದೀನಿ. ಅಶು ಬಂದ್ರು, ಹಾಯ್ ಗುಡ್ ಮಾರ್ನಿಂಗ್ ಅಕ್ಕ. ಹಾಯ್ ಅಶು, ವೆಲ್ಕಮ್ ವೆಲ್ಕಮ್ ಅಶು, ಲೈಕ್ ಕೊಟ್ಟೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಅಶು, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅಶು ಕಾಫಿ ಕುಡಿದ್ರಾ? ಎಂತ ತಿಂಡಿ ಅಶು? ಎಂಕ್ ಕಪ್ಪ ರೊಟ್ಟಿ ಅನು ಸಿಸ್. ವಾವ್, ಕಪ್ಪ ರೊಟ್ಟಿಯ ಪ್ರೀತಿ ಸಿಸ್. ಆಯ್ ಅಶು ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಪ್ರೀತಿ ಲಾಗ್ ಟೆಸ್ಟ್ പോലെ ഓ അന്ന് പ്രസന്ന ടെസ്റ്റ് പോതുവല്ലേ ഓര ಅಂದ್ ಕೆಲವರಿಗೆ ಕಣ್ಣು ತೋಜುಂಡಲ ಎನ್ನಡ ಪಾತೇರು ಜೇರು ಪ್ರೀತಿ ಸಿಸ್ ಉಂದಿಯರೆಗೆ ಎಬುಡು ಸಿಸ್ ಉಂದಿಯರೆಗೆ ಇದು ಏರು ಪಾತೇರು ಜೇರು ಇಡ್ಡ. ಅಶು ಇದ್ದೀರಾ ಅಶು? ಕಾಫಿ ಆಯ್ತಾ ನಿಮ್ದು? ಪ್ರಸನ್ನ ಚಾಪರಿಯರ ದಾದ ತಿಂಡ್ರೆ ಅನು ಪೋಪೆ ಹಾಸ್ಪಿಟಲ್ ಮುರಡಿ ಪೋದ್ ಬತ್ತಿನತೆ. ಪ್ರಸನ್ನ ಕೂಡ ಒಡೆ ಹಾಸ್ಪಿಟಲ್ ಪೋಪಿನಿ ಮುರಡಿ ಒಂಜು ವಾರ ದಿಂಚ ಇಂಜೆಕ್ಷನ್ ಪರ ಕೊರ್ಪದ್ ಬತ್ತಿನತೆ ಕೂಡ ಒಡೆ ಹಾಸ್ಪಿಟಲ್ಗೆ ರಡ್ ಸಲ. ಕಪ್ಪ ರೊಟ್ಟಿ ಸೂಪರ್ ದಾದೆ ಕಜಿಬು ರೊಟ್ಟಿಗೆ ಪ್ರೀತಿ ಅವೇ ರೊಟ್ಟಿ ಕಜಿಬುಲದೆ ಪ್ರೀತಿ ಸಿಸ್. ಕಪ್ಪ ರೊಟ್ಟಿ ಎನ್ನ ಫೇವ್ರೇಟ್ ಪ್ರೀತಿ ಸಿಸ್. ಓ ಮೇನ ಫೇವ್ರೇಟ್ ಗೆ ಕಪ್ಪ ರೊಟ್ಟಿ ನನ ಮಲ್ಪ ಚಾರ್ನ ಫೇವ್ರೇಟ್ ಗೆ ಅನುನ ಫೇವ್ರೇಟ್ ಗೆ ಅವು. ನನ್ ಮಗನ ವೈಟ್ ಆಫೀಸ್ ಓಲುಂಡು ಅವೇ ಯಾನ್ಕೇನು ಓಲುಂಡು ವೈಟ್ ಆಫೀಸ್ ಕುಡ್ಲಡೊಂಜಿ ವೈಟ್ ಆಫೀಸ್ ಆವುಡೆ ಪ್ರಸದನ್ನ. ಶಾಂತ ಸಿಸ್ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಅಶು ಅವರು. ಗುಡ್ ಮಾರ್ನಿಂಗ್ ಸಂಗೀತಕ್ಕ, ಗುಡ್ ಮಾರ್ನಿಂಗ್ ರಂಜಿತ್, ಗುಡ್ ಮಾರ್ನಿಂಗ್ ಚಾಪರ್ಯರ ರಂಜಿತ್. ದಾದ ತಿಂಡಿ ಅಶು ಚಾ ಕುಡಿದ್ರ? ಎಂತ ತಿಂಡಿ? ದಾಯಿಗ್ ಹಾಸ್ಪಿಟಲ್ ಕಣ್ಣು ಟೆಸ್ಟ್ ಗಾ ಪ್ರಸಾದ್ ಕೇನೊಂದಿಲ್ಲ ಎನ್ನಲ ಫೇವ್ರೇಟ್ ಕಪ್ಪ ರೊಟ್ಟಿ. ಓ ರಂಜಿತ್ ನಲ ಫೇವ್ರೇಟ್ ಗೆ ಕಪ್ಪ ರೊಟ್ಟಿ ಪ್ರೀತಿ ಸಿಸ್ ಅಂಜನ ಮಲ್ಪುಲೇವೆ. ಮೀನ್ ಸಾರು ಬಂಡಿಗೆ ಮೀನು ಸಾರು ಶಾಂತ ಸಿಸ್ ಎಂಕ್ ವೆಜ್ ಮೀನ್ ಸಾರಿಗೆ ಶೋಕಾಪುಣಿಯೇ ಬಕ್ಕ ಟೈಸನ್ ಕೊರಿದ ಪುಲಿ ಮುಂಚಿಗ್ ಮಸ್ತ್ ಲಾಯ್ಕ್ ಆಪುಣ ಕಪ್ಪ ರೊಟ್ಟಿ. ರಂಜಿತ್ ಹಾಯ್ ಪನದಲ್ಲಿ ಲೈಕ್ ಕೊರಿ ಅಕ್ಕ. ಥ್ಯಾಂಕ್ ಯು ರಂಜಿತ್, ಥ್ಯಾಂಕ್ ಯು ಸೋ ಮಚ್ ರಂಜಿತ್. ಪ್ರೋತಿ ಅಕ್ಕ ಬೊಕ್ಕ ಈ ರಂಜಿತ್ ಉಂಡ ಒಂಜಿ ಪಾಗು ಪೋ ಸೇರ್ಪೋಣು, ಸಾಗು ಸೋ ಸೇರ್ಪೋಣು, ಗಾಗು ಗೋ ಸೇರ್ಪೋಣು ಹೌದಾ ಎಂಚ? ನಿಕ್ಲೇನ ವೈಟ್ ಆಫೀಸ್ ತೂಪಾಡ್ಲಿ ವೈಟ್ ಆಫೀಸ್ ಆಂಡ ಡೈಲಿ ಒಂಜಿ ಕಂಪ್ಲೇಂಟ್ ಪನ್ನೊಂದು ವೈಟ್ ಆಫೀಸ್ ಆಂಡ ನಮಕ್ ಎಡ್ಡೆ ಗುರು ಶೆಟ್ರೆ ಗೊತ್ತಿನ ವೈಟ್ ಆಫೀಸ್ ಪಂಡ ಒಂಜಿ ನಮ್ಮ ಫಾರ್ಮ್ ದಿ ಓಡವಳು ಫಾರ್ಮ್ ಫಿಲ್ ಮಲ್ಪನೆ ಒಂಜಿ 50 ರೂಪಾಯಿ 100 ರೂಪಾಯಿ ಓಡು ದಿ ಓಡು ಅಪ್ಪಗ ನಮಕ್ ಎಡ್ಡೆ ಕಾಸಾಪುಜ ಬಕ ಪ್ರಸಾದ್ ಅಣ್ಣನ ಕುಲ್ಲಗವಳು ಆರ್ ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪೇರು ಬಕ ಈರ್ಲ ಕುಲ್ಲೆ ಗುರು ಶೆಟ್ರೆ ಈರ ಇಂಚಿ ಗುರು ಬತ್ತಾಡಿ ಈರ್ಲ ಕುಲ್ಲೆ ಒಂಜಿ ತೂಲಿ ನಿಕುಲು ಒಂಜಿ ವೈಟ್ ಆಫೀಸ್ ಒಂದು ಮಲ್ಪೇರು ಬಕ ರಂಜಿತ್ ಉಳ್ಳೇರು ಬರೀಟ್ ಅಲ್ಪ ರಂಜಿತ್ ಪೂರ ಫಾರ್ಮ್ ಕೊರ್ದು ಫಿಲ್ ಮಲ್ಪವೇರು ಅಂಚ ಮಲ್ಪೋಡು ಅವು ಎರೆಗ್ ಪಂದ್ ಅಗಲಿಗ್ ಗೊತ್ತು ಆಪುಂಡೆಯೇ ದುರ್ಗಾ ಸಿಸ್. ಓಯೇ ವೈಟ್ ಆಫೀಸಾ ವೈಟ್ ಆಫೀಸ್ ಇರು ಓಪನ್ ಮಲ್ಪಲೆಗೆ ಏತ್ ಜನ ಅವ್ರು ಬತ್ತದ ಲೈನ್ ಉಂತುವೆರು ತೂಲೆ ಇದು ವೈಟ್ ಆಫೀಸ್ ನಮ್ಮ ಕುಡ್ಲಡಾಂಡ ಪಾಪ ಸಂಗೀತ ಅಕ್ಕ ಈರ್ ಪ್ರೀತಿ ಅಕ್ಕ ಬೊಕ್ಕ ಅವನಿ ಅಕ್ಕ ಭಾಗ್ಯ ಅಕ್ಕ ಪೂರ ಆಂಡ್ ಒಂದೆತ್ತೆ ದೃಷ್ಟಿದೆತ್ತೆ ಎಂಚಿನ ಪಾಪನ ಹೆಂಗ್ ಗೊತ್ತಾವುಜಿ ಶೆಟ್ರೆ ಪೆಟ್ಟುಂಡು ಕೂಡ ಇನಿ ಲೈವ್ಡು ಏರ ಲೈವ್ಡ್ ಪೆಟ್ಟು ಮಲ್ದಾರ್ ಮಾರ್ರೆ ಕೆಲವರಿಗೆ ನಮ್ಮ ಎಂಚ ಪಾತೆರುಂಡಲ ತಪ್ಪು ಉಪ್ಪುನು ಏರ್ ಪ್ರೀತಿಸಿದ ಆದಾಂಡ್ ಬೇಲೆ ದನಿತ ನಾಯೇ ಇದಾದೆ ಬಾಲದ ಓ ದೇವರ ಬೇಲೆ ದಂತಿನಾಯೇ ಈ ಗುರುನ ಬೇತೀನಿ ವೈಟ್ ಆಫೀಸ್ ಮೇನ್ ಬ್ರಾಂಚ್ ಬೈಕಂಪಡಿನ ಮಲ್ಪುಗ ಸಂಗೀತ ಕಾವು ಬೈಕಂಪಡಿನ ಮಲ್ಪುಗ ಅವು ಸುಲಭ ಆಪುಂಡು ಬಕ್ಕಲ್ ನಮಕ್ ಮುಟ್ಟಾಪುಂಡು ಸುರತ್ ಕಲ್ಗ ಬೈಕಂಪಡಿ ಅವು ಜಾಗಿತ್ ನವಲೆ ಮಲ್ಪುಗ ಆರ್ ಬೊಕ ಮೇರಿ ಪ್ರಸದಾನಿ ಪಂಪ್ ಎಲ್ಡ್ ಬಂದು ಜಾಗತ್ ಬೇರೆ ಪೋತಿನ 15 ಮೂರನಿ ಕಪ್ಪ ರೊಟ್ಟಿದ ಕಾವಲಿ ಎನ್ನ ಸಮ ಇಜ್ಜಿ ಓ ಮೇರ್ನ ಕಪ್ಪ ರೊಟ್ಟಿದ ಕಾವಲಿ ಸಮ ಇಜ್ಜಿ ಇತ್ತೆ ರಂಜಿತ್ ಒಂಜಿ ಕಾವಲಿ ಅವಡತ್ತೆ ಕಪ್ಪ ರೊಟ್ಟಿದ ದಾದ ಅನ್ಪುಣಿತ್ತೆ ಉಡುಪಿ ಸಿಸಿ ಕೊಂಜಿ ಕಾವಲಿ ಬೋರ್ಡ್ಗೆ ಇತ್ತೆ ದಾದ ಅನ್ಪುನು ಆನ್ಲೈನ್ ಮಲ್ಪುನ ಓಯ್ ಪ್ರೀತಿ ಮ್ಯಾಮ್ ದಾದಿ ಇರ್ನ ಕಾಂಡೆ ಶುರು ಆತನು ಮನದಲ್ಲೇರು ಕಪ್ಪ ರೊಟ್ಟಿದ ಕಾವಲಿ ಆತು ಓಡವು
ಆ ಕಪ್ಪ ರೊಟ್ಟಿದ ಓಡು ಓಡು ಆನ ಓಡು ಬಂದು ಆನ್ಲೈನ್ ಸರ್ಚ್ ಮಾಡ್ತಾರೆ ಆಪುಜಿ ಕಪ್ಪ ರೊಟ್ಟಿದ ಓಡು ಬಂದು ಸರ್ಚ್ ಮಾಡ್ತಾರೆ ಆಪುಜಿ ನಮಕ್ ಬಕ್ಕ ನಮ್ಮ ಮಣ್ಣದ ಓಡು ಬಂದು ಸರ್ಚ್ ಮಾಡ್ಕೊಡವಳು. ಡು ನಾಟ್ ವರಿ ಪ್ರೀತಿ ಸಿಸ್, ಡೋಂಟ್ ವರಿ ಪ್ರೀತಿ ಸಿಸ್. ಯಾನ್ ಉಲ್ಲೆ ಇರೇಗ ಪ್ರೀತಿ ಸಿಸ್ ಗಾನ ಸಿಸ್ ಉಲ್ಲೇರಿಗೆ ಸಪೋರ್ಟ್ ಇತ್ತೆ ಬಕ್ಕ ತೆರೆಗೆರೆ ಸಪೋರ್ಟ್ ಬೋರ್ಡ್ ಪೂರ ಪಲ್ಲೆ ರಡ್ಡ್ ಪಾರ್ಟಿ ಮಲ್ಪಲೆ ನಿಕುಲು ಬಕ್ಕ ಯಾನ್ ನಡುಟುಲ್ಲ ಐತ ಅವೇ ಆಂಡ ನಮನ ಇಲ್ಲದ ಇಪ್ಪುನು ಕಾವಲಿಯೇ ಅಂದ್ ಇಲ್ಲದ ಇಪ್ಪುನ ಕಾವಲಿ ಅತ್ತು ಉಡುಪಿ ಸಿಸ್ಸ ಓಡು ಒಂದೇ ಬೇತೆ ಕಾವಲಿ ಅವು. ಥ್ಯಾಂಕ್ ಯು ಉಡುಪಿ ಸಿಸ್ ಬಂದಲೇರಿ. ಗುಡ್ ಮಾರ್ನಿಂಗ್ ಗೀತಾ ಸಿಸ್, ಗೀತಾ ಸಿಸ್ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ವೆಲ್ಕಮ್. ಲೈಕ್ ಡನ್ ಅಂತ ಹೇಳ್ತಾರೆ ಗೀತಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಪ್ರೀತಿ ಪೋಯಿ ನಮ್ಮ ಇನಿ ರೆಡಿ ಆಲೆ ಪ್ರೀತಿ ಸಿಸ್ ಇನಿ ರೆಡಿ ಆವಡ್ಗೆ ಲೆಹಂಗಾ ಪಾಡ್ದು ರೆಡಿ ಆಲೆ ಪ್ರೀತಿ ಸಿಸ್. ಪ್ರೀತಿ ಸಿಸ್ ಬಂದಲೇರಿ. ಆಶು ಎಲ್ಲಿದ್ದೀರಾ ಆಶು, ಕೆಲ್ಸಕ್ಕೆ ಹೋಗಿದ್ದೀರಾ? ಪ್ರಸಾದ್ ಬ್ರೋ ಇಂಚಿನ ಲಡೈ ಪೂರ ಆಂಡ ಯಾನ್ ಏನಲ್ಲ ಇವಾಗ ಬರ್ಪುಜಿ ಓಲು ಲಡೈ ಆಂಡ ದಾಲ ಲಡೈ ಇಜ್ಜಿ ಐಕ್ ಡೈಲಿಗೆ ಪೋದು ಕನಕ ಕಪ್ಪ ರೊಟ್ಟಿದ ಓಡು ಇತ್ತೆ ಪ್ರಿಯ ಅನುಸಿಸ್ ಇತ್ತೆ ಕಪ್ಪ ರೊಟ್ಟಿದ ಓಡು ಡೆಲ್ಲಿ ಉಂಟ ಪೋಡಿತ್ತೆ ದಾನ ಅಲ್ಪುನು. ತಿಂಡಿ ಆಯ್ತಾ ಸಿಸ್ಟರ್ ಅಂತ ಹೇಳ್ತಿದ್ರ. ಗೀತಾ ಸಿಸ್ ತಿಂಡಿ ಆಗಿದೆ ಸಿಸ್, ಚಪಾತಿ ಇವತ್ತು ಚಪಾತಿ ಬಾಜಿ. ಬಾಯ್ ಬಾಯ್ ಅಕ್ಕ ಆಮೇಲೆ ಬರ್ತೀನಿ. ಓಕೆ ಅಶು, ಥ್ಯಾಂಕ್ ಯು ಸೋ ಮಚ್ ಅಶು ಬಂದದಕ್ಕೆ, ಥ್ಯಾಂಕ್ ಯು. ಬಿಸಿ ಆಶು ಬೆಸ್ಟ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್. ಯಾನ್ ಬರ್ಪುಜಿ ಪ್ರಸಾದ್ ನೊಟ್ಟುಗು ಯಾನ್ ಅನು ನಮ್ಮ ಪೋಯ್ ಅನುಲ ಪ್ರೀತಿ ಸಿಸ್ಲೆ ಇನಿ ಪೋಪೇರ್ಗೆ ಪ್ರಸಾದ್ ಅನ್ನ ಈರಿನಿ ಮನಿ ಪದೆ ಕುಲ್ಲೆ ಇನಿ ಈರೆಗಿನಿ ಕೆಲಸ ಜಕುರಾಜರ ಪೋಪೇರ್ ಅಕ್ಕ ಶಾಪಿಂಗ್ ಪೋಪೇರಿನಿ. ಥ್ಯಾಂಕ್ ಯು ಗೀತಾ ಸಿಸ್. ಉರುಡು ಕಾವಲಿ ಇಜ್ಜಿ ಊರುಡು ಅವು ತಿಕ್ಕುಜಿ ರೇ ಸ್ಪೆಷಲ್ ಕಾವಲಿ ಅವು ಡೆಲ್ಲಿಗೆ ಬೋಡ್ ನಮ್ಮ ಇಂಜಿನ ತಿಕ್ಕುಜಿ ಅವು ಇರೆಗೂ ಊರುಡು ತಿಕ್ಕುಜಿ ಕಾವಲಿ ಊರ್ದ ಕಾವಲಿ ನಾಲ್ ಮಲ್ದಾರತ ಫಸ್ಟ್ ಒಂಜಿ ಕಾವಲಿ ಇತ್ತುಜಾ ಅವು ಆಲಾತುಜಾ ನನ್ನತ್ತೆ ಆಲಾ ಒಂದಿನ ಕಾವಲಿ ಪಂಡ ಅವು ಡೆಲ್ಲಿಡೆ ತಿಕ್ಕುನು ಅವು ಡೆಲ್ಲಿಗೆ ಪೋಡವಳು ಪರ್ಮಿಷನ್ ದೆತ್ತೊಂದು ಕನೋಡಿತ್ತೆ ಕಾವಲಿನ ಊರ್ದ ಲೈವ್ ಅದು ಪೂರ ಗಟ್ಟದ ಜನ ಬರ್ಪುಡು ಸಂಗೀತಕ್ಕ ಏರ್ ಬೈದಿರಿ ಏರ್ ಬೈದಿರಿ ಗಟ್ಟದ ಕುಲು ವೆರಿ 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 ಅಂತ ಹೇಳಿದೆ ನೈಸ್ ಅಂತ ಹೇಳಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್. ನಮ್ಮ ಪೋಯಿ ಯಾರು ಬೊಡ್ಚಿ ಬರೋದಿಲ್ಲ ಓಕೆ ಪ್ರೀತಿ ಬರೋದಲ್ಲಿ ಏರ್ ಇತ್ತದಾದಂದು ಹೆಂಗ್ ಗೊತ್ತಾವುಜಿ ಮೊಕಲ್ ಹೆಂಗ್ ಚೂರ್ಲ ದಾಲಂದು ಅರ್ಥ ಆಪುಜಿ ಯಾನ್ ಓದನು ಮಾತ್ರ ಅವೇ ಮ್ಯೂಟ್ ಮೆಸೇಜ್ ಶಾಪ್ ಹೊರಟೆ ಲೇಟ್ ಆಗಿ. ಓಕೆ ಆಶು, ಥ್ಯಾಂಕ್ ಯು ಸೋ ಮಚ್ ಆಯ್ತು ಆಶು. ಕಿಚನ್ ಸಿಸ್ ಬೆಸ್ಟ್ ಅಂತ ಹೇಳ್ತಾ ಇದ್ದಾರೆ, ನೈಸ್ ಅಂತ ಹೇಳ್ತಾ ಇದ್ದಾರೆ, ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಕಾರ್ಟೂನ್ ಚಾನಲ್ ಅವ್ರು ಬಂದ್ರು, ಹಾಯ್ ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಅವನಿ ಅವರೇ ನಿಮ್ದು ಲೈವ್ ಉಂಟಾ? ಲೈವ್ ಇದ್ರೆ ಒಂದು ಮೆಸೇಜ್ ಮಾಡಿ ಆಯ್ತಾ ಎಷ್ಟು ಗಂಟೆಗೆ ಅಂತ. ಇರಿಗೆ ಕಾವಲಿ ಯಾನು ಶೋಕುದ ಕೊರ್ಪೆ ಅನುಸಿಸ ಪ್ರೀತಿ ಸಿಸ್ ಅನುಸಿಸ್ ಕಾವಲಿ ಕೊರ್ಪೆರ್ಗೆ ಶೋಕುದ ಪೌಡರ್ ಪುರ ಪಾಡ್ದು ಶೋಕು ಪಾಲಿಶ್ ಮಾಡ್ದು ಕೊರ್ಪೆರ್ಗೆ ಲೈಕ್ ಕೊಟ್ಟೆ ಅಕ್ಕ ಅಂತ ಹೇಳ್ದೆ. ಥ್ಯಾಂಕ್ ಯು ಉಂಟು ಏನ್ ಬರ್ಪೆ ಚಪಾತಿ ಪಾಡ್ರೆ ಅಕ್ಕ ಪಿನ್ ಮಾಡಿ. ಓಕೆ ಮಾಡ್ತೇನೆ ನೋಡಿ. ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ. ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ. ಗೀತಾ ಸಿಸ್ ಥ್ಯಾಂಕ್ ಯು ಗೀತಾ ಸಿಸ್. ಮಧ್ಯಾಹ್ನ 1 ಗಂಟೆಗೆ ನನ್ನ ಲೈವ್ ಇರುತ್ತೆ, ಸಪೋರ್ಟ್ ಮಾಡಿ ಸಿಸ್. ನಾನು ಬಂದು ಸಪೋರ್ಟ್ ಮಾಡಿ. ಓಕೆ ನಿಮ್ದು ಲೈವ್ ನಿಮಗೆ ಸಿಕ್ಬೇಕಲ್ಲ, ಅದು ಸಿಕ್ಕುದಿಲ್ಲ ಅವರು ಒಮ್ಮೊಮ್ಮೆ. ಬರ್ತೇನೆ 1 ಗಂಟೆಗೆ ಸಿಕ್ಕಿದ್ರೆ ಆಯ್ತಾ. ನೋಡಿ 1 ಗಂಟೆಗೆ ಅವನಿಯ ಕಾರ್ಟೂನ್ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ ಆಯ್ತಾ. ಕಿಚನ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಸಿಸ್ಕ ಸಪೋರ್ಟಿಂಗ್ ಅಲ್ಲಿದೆ. ಮಧ್ಯಾಹ್ನ 1 ಗಂಟೆ ಲೈವ್ ಇದೆ, ಬನ್ನಿ ಅಂತದೆ. ಪ್ರೋತಿ ಅಕ್ಕ ಬರ್ಸನೆ ಅತ್ತೆ ಪನೊಂದುಲ್ಲೇರು ಎಂಕ್ಲೆ ಬರ್ಸ ಕಮ್ಮಿಂಡಿ. ಕಾವಲಿ ನೀ ರೆಡಿ ಇದೀಲಿ ಪ್ರೀತಿ ಸಿಸ್ ಯಾನ್ ಬರ್ಪೆ ಪನೊಂದುಲ್ಲೇರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಅವನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗುರು ರಾಯರು ಅಂತ ಹೇಳ್ತಾ ಇದ್ದಾರೆ ಅವನಿ ಅವರು. ಅವು ಓಡು ಕಾಣರೆ ಮೋದಿನ ಸೈನ್ ಆವಡು ಅನ್ನಂದು ಡೆಲ್ಲಿ ಪೋಯ್ ಕಾರ ಸೈನ್ ಆವಡೈತೆ ಮಾರ್ರೆ ರಂಜಿತ್ ಐಕೆ ಪನ್ಯಾನ್ ಸೈನ್ ಆವಡತ ಮೇರ್ನಲ್ ಒಂಜಿ ಸೈನ್ ಬತ್ತಪ್ಪುಲೆ ಏರು ಅನ್ನೋನಲ್ಲ
ಕಿಚನ್ ಸಿಸ್ ಥ್ಯಾಂಕ್ ಯು. ಅವನಿ ಸಿಸ್ ಥ್ಯಾಂಕ್ ಯು. ಪ್ರೀತಿ ಸಿಸ್ ಹಾನು ಪನೊಂದುಲ್ಲೇರು. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಚಾಂಡ ಏಮಂತ್ ಬರ್ತೀರಿ ಏಮಂತ್ ಚಾಂಡ ಎನ್ನಾಂಡು ಇರ್ನಾಂಡ ಬಾಯಿ ಅನ್ ಪಿದಡ್ವೆ ನಿಕ್ಲೆನ ನಡಪಾಡು ಪನೊಂದು ದಾಯಿ ಗುರು ಉಂತ್ರಿ ಎಂತ್ಲಿ ಪೋಚಿ ನೀರು ಅಪರೂಪಕ್ಕೆ ಬರ್ತೀನಿ ಎಂಕಲ್ನಾಡೆ. ಥ್ಯಾಂಕ್ ಯು ಗೀತಾ ಸಿಸ್. ಮಧ್ಯಾಹ್ನ 1 ಗಂಟೆಗೆ ಲೈವ್ ಇದೆ ಅವನಿ ಅವರದು, ಎಲ್ಲರೂ ಸಪೋರ್ಟ್ ಮಾಡಿ ಆಯ್ತು ಅವರಿಗೆ. ಬತ್ತುಂಡು ಚೋರೆ ಚೊರೆ ಏರಿಯ ಚೊರೆ ಶಾಂತ ಸಿಸ್ ಕಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಕ್ವೀನ್ ಕಿಚನ್ ಕಿನವರು ಎಲ್ಲರೂ ಎಲ್ಲಿ ಇದ್ದೀರಾ ಅಲ್ಲೇ ಇರಿ, ಏಕೆಂದ್ರೆ ಮಳೆ ಅಲ್ವಾ ಹಾಗೆ ಜಾರ್ತದೆ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಅವರು. ಅವನಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಅವನಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೌದು ಅವನಿ ಸಿಸ್ ನ ಲೈವ್ 1 ಗಂಟೆಗೆ ಉಂಟಾಯ್ತಾ, ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಿ. ಮತ್ತೆ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ, ಮತ್ತೆ ಇಲ್ಲಿ ಗೀತಾ ಸಿಸ್ ಇದ್ದಾರೆ ಅವರಿಗೂ ಕೂಡ ಕನೆಕ್ಟ್ ಆಗಿ ಆಯ್ತಾ. ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿ, ಮತ್ತೆ ಅವರಿಗೆ ಗಿಫ್ಟ್ ಕೊಡಿ. ರಂಜು ಅಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಅವನಿ. ಅಲೆ ರಂಜು ಲೆಪ್ಪುನು ರಂಜಿತ್ ಕಿಚನ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು. ಮೆಸೇಜ್ ಪೂರ ಓಡೆ ಪೋಡು ಮಾರ್ರೆ, ಮೆಸೇಜ್ ಪೂರ ಓಡೆ ಪೋಡು. ಓ ದೇವರೇ, ಮೆಸೇಜ್ ಪೂರ ಒಂದು ಓಲುತ್ತದೀನಿ ಮಾರ್ರೆ. ಮೆಸೇಜ್ ಇಜ್ಜಿ ಎಲ್ಲ ಮೆಸೇಜ್ ಪಾಡೊಂದಿಜ್ಜೇರಾ? ಓ ಬರ್ತೇನೆ. ಕಿಚನ್ ಸಿಸ್ ವೆಲ್ಕಮ್ ವೆಲ್ಕಮ್. ಏಮಂತ ಬೇಗ ಬೇಗ ಮೆಸೇಜ್ ಪಲ್ನಿ ಓಲ್ಡ್ ಮೆಸೇಜ್ ಹೆಂಗ್ ಕಿತ್ತ ದಿಕ್ಕಿನಿ ಅಡೆಗೆ ಸ್ಟ್ರಕ್ ಆಯ್ತನತ್ತ ಮೆಸೇಜ್. ಸಂಪು ಹಾಯ್ ಪನೊಂದುಲ್ಲೇರು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅನ್ನೋದು. ವಿಲಾಸಿನಿ ಸಿಸ್ ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಸಂಪತ್ ಬಂದ್ರು, ಸಂಪತ್ ಪ್ರೀ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ವಿಲಾಸಿನಿ ಸಿಸ್ ಲೈಕ್ ಕೊಟ್ಟಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಪ್ರೀತಿ ಅನು ಪನೊಂದುಲ್ಲೇರು. ಕಿಚನ್ ತೆಲ್ತೊಂದುಲ್ಲೇರು ಪ್ರೀತಿ ಸಿಸ್ ಅನುಡ ದಾದಿ ಮಾಮ್ ಕಿಚನ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರಸಾದ್ ದಾದ ತಿಂಡಿ ಕೇನೊಂದುಲ್ಲೇರು ಅನು. ಚಾಂಡೆ ಸಂಪಕ್ಕೆ ಏನೊಂದಿಲ್ಲ ಶಾಂತ ಸಿಸ್. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನ್ ಲೋಟೆ ಹಾಯ್ ಅಂತ ಎಂಚ ಅವನಿ ಅಕ್ಕ ನೀವು ಕೂಡ ಪಾಪ ಕಣ್ರಿ ಅಂತ ಹೇಳ್ತಾ ಇದ್ದವ ಕಣ್ರಿ ಅಯ್ಯ ಗೊತ್ತ ಗೀತಾ ಸಿಸ್ ಥ್ಯಾಂಕ್ ಯು. ಪ್ರೀತಿ ಸಿಸ್ ಅವನಿ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ದಾನೆ ಸಂಪು ದೀಪೆತ್ತಿರೆಗು ಪಣದುಲ್ಲೇರು. ನಾನು ಪಾಪ ಅಲ್ಲ ಪಾಪಿ ರಂಜು ಅಣ್ಣಗೆ. ಒಬ್ಬ ದೇವರೇ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಅನು. ಯಾನ್ ನನಲ ಬೆಡ್ಡು ಉಳ್ಳೆ ಒಪ್ಪ ಬಕ ಒಡೆ ಪೋಪಿನಿ ನನ ಮೋನೆ ದಿಕ್ಕದು ಚಾಪಾರ್ದಾನಗೆ ಏತ್ ಪೊರ್ತ ಅಪ್ಪುಜಿ. ದುರ್ಗಾ ಸಿಸ್ ನಾನು ಸೋಮವಾರದಿಂದ ನಿಮಗೆ ಮಧ್ಯಾಹ್ನ ಲೈವ್ಗೆ ಸಪೋರ್ಟ್ ಮಾಡಿ. ಓಕೆ ಸಿಸ್, ಓಕೆ ಸಿಸ್, ನಿಮ್ಗೆ ಯಾವಾಗ ಸುಲಭ ಆಗ್ತದೆ ಆವಾಗ ಸಪೋರ್ಟ್ ಮಾಡಿ. ಓಕೆ ಓಕೆ ಥ್ಯಾಂಕ್ ಯು. ಕಿಚನ್ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಅಲರಂಜು ಬರ್ಸ ಬತ್ತನ್ ಕುಡ ಬತ್ತನ್ ಬರ್ಸ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತ ಸಿಸ್ ನಗಾಡ್ತಾ ಇದ್ದಾರೆ. ಅವನಿ ಪ್ರೀತಿ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರೀತಿ ಸಿಸ್ ಅವನಿ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲ ಹಾರ್ಟ್ ಕೊಡ್ತಾ ಇದ್ದಾರೆ ಒಬ್ಬರಿಗೊಬ್ಬರು. ಪ್ರೀ ಯಾನ ತುಜಿ ಪನೊಂದುಲ್ಲೇರು ತೋಜ್ಜಿ ಯಾನ ತೋಜುವರು ಉಂತ್ಲೆ. ಪ್ರೀತಿ ಸಿಸ್ ಸಂಪತ್ ಬೈದಿರವೇ ಏತ್ ಗಂಟೆ ಮುಟ್ಟ ಉಂಡು ಲೈವ್ ದುರ್ಗಾ ಸಿಸ್ ಎನ್ನ ಇದು ಏತಾನ್ ಗಂಟೆ ನಾನು ಲೇಟ್ ಬರ್ತೀನಿ. ಒಂದು 10 ಗಂಟೆದು ಲೈವ್. ಏಮಸ್ ಅನಿಲ್ ಅವರು ಏಮ ಸಿಸ್ ವೆಲ್ಕಮ್ ವೆಲ್ಕಮ್. ದಾದ ತಿನಿಯರಿ ಏಮ ಸಿಸ್ ಚಾಪರ್ಯರ ಸಂಪು ಹಾಯ್ ಪನದುಲ್ಲೇರು. ಸಂಪತ್ ಪೂಜಾರಿ ನಾಯ್ಕೆರೆ ಹಾಯ್ ಪನದುಲ್ಲೇರು. ಪ್ರಸಾದನ್ನೇ ತಪ್ಪು ಕೊರದುಲ್ಲೇರು. ಇದು ಕಾಡಿನ ಸೊಪ್ಪು ಪ್ರಸಾದನ್ನ, ಕಾಡಲ್ಲಿ ಸಿಗುವ ಸೊಪ್ಪುಂಟಲ್ಲ ಒಂದು ಅದು ಅಕ್ಕ ನಾನು ಪಾಪ ಅಂತ. ಹೌದೌದು ನೀವು ಪಾಪ. ಮತ್ತೆ ನಾನ್ ನೋಡ್ಲಿಲ್ಲ, ನಾನ್ ಕೇಳಿದ್ದು ರಂಜಿತ್ ಹೇಳಿದ್ದು ಕೇಳಿದ್ದು ನೀವು ಪಾಪ ಅಂತೆ. ಸಂಪು ಮೆಸೇಜ್ ಮಲ್ತಿನತ್ತ ಪನೊಂದುಲ್ಲೇರು. ಮೆಸೇಜ್ ಮಲ್ತಿನತ್ತೆ ಬಕ. ಶಾಂತಕ್ಕ ಯಾನ್ ಮೀಯೆ ನನ್ನ ತಿಂಡಿ ತಿನ್ನೋಡು ತಿನ್ಲಿ 1 ಗಂಟೆ ಮೀಯರೆ ಜಗ್ಗಣ್ಣ
ಎಂತ ಜಗ್ಗಣ ನೀವು, ಚಾಕ್ಲೇಟ್ ಕೊಡ್ತಾ ಇದ್ದಾರೆ ಪ್ರಸಾದ್ ಅವರು. ಮ್ಯೂಟ್ ಇಲ್ಲ, ಮ್ಯೂಟ್ ಇಲ್ಲ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್ ಹೇಮಾ ಸಿಸ್, ಗುಡ್ ಮಾರ್ನಿಂಗ್. ಚಾ ಪರಿಯಾರ ಪ್ರಸಾದ್ ಅವರು. ಚಾಕ್ಲೇಟ್ ಬೇಡ ಪ್ರಸಾದ್ ಅನ್ನ, ಈಗ ಬೆಳಿಗ್ಗೆ ಬೆಳಿಗ್ಗೆ ಚಾಕ್ಲೇಟ್ ಬೇಡ. ನಾನು ಸಾಯಂಕಾಲ ಲೈವ್ ಮಾಡಲ್ಲ, ಬೆಳಿಗ್ಗೆ 9ರಿಂದ 11 ತನಕ ಲೈವ್ ಮಾಡ್ತೇನೆ. ಓಕೆ ಸಿಸ್, ಓಕೆ. 9ರಿಂದ 11 ತನಕ ನಾನೊಂದು ಅರ್ಧ ಗಂಟೆ ಬಂದು ನನ್ನ ಲೈವ್ ಆದ ನಂತರ ಸಪೋರ್ಟ್ ಮಾಡ್ತೇನೆ ನಿಮ್ಗೆ. ಸಂಪುದಾದ ಮುಖ್ಯರೇನೊಂದು ಲೇರು ಪ್ರೀತಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರಸಾದ್ ಅನ್ನ ಮತ್ತೆ ಗೀತಾ ಸಿಸ್ ಮತ್ತೆ ವಿಲಾಸಿನಿ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆಂಡ ಜಗ್ಗಣ್ಣ ಅಂದ ಜಗ್ಗಣ್ಣ ಪನೊಂದು ಲೇರು. ಶಾಂತ ಸಿಸ್ ಹಾಯ್ ವಿಲಾಸಿನಿ ಮ್ಯಾಮ್ ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ಗುರು ಶೆಟ್ರ್. ಪ್ರಸಾದ್ ಅವರು ಕೇಕ್ ಒಂಜಿ ರಡ್ಡು ಮೂಜಿನಾಲ್ ಐನಾಜಿ ಎರುಮ ಕೇಕ್ ಉಂಡು. ಮೂಲು ಎನ್ಮ ಜನ ಒಲ್ಲೇರು, ಎನ್ಮ ಜನಕ್ಕೆ ಎನ್ಮ ಕೇಕ್ ಮಾರ್ರೆ. ಆದರ್ಶ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಆದರ್ಶ್, ಥ್ಯಾಂಕ್ ಯು. ಅವನಿ ಇದ್ದಾಳೆ, ಎಲ್ಲ ಸೈಲೆಂಟ್ ಇರಿ. ಅವನಿ ಇದ್ದಾಳೆ, ಹೌದೌದು ಅವನಿ ಇದ್ದಾಳೆ, ಎಲ್ಲ ಸೈಲೆಂಟ್ ಇರ್ಬೇಕಾಯ್ತಾ. ಸಪೋರ್ಟಿಂಗ್ ಮೆಸೇಜ್ ಅಲ್ಲಿ ಥ್ಯಾಂಕ್ ಯು ಅವನಿ, ಥ್ಯಾಂಕ್ ಯು. ಪ್ರಸಾದ್ ಅನ್ನ ತಪ್ಪು ಬೊರ್ಚ ಅಂದ್ ಪ್ರಸಾದ್ ಅನ್ನ ಕೆಲಸ ಕೆಟ್ಟು ನಾನ್ ತಪ್ಪು ಕಡೆಯಿಂದ. ಅವನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆದರ್ಶ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಜಗ್ಗು ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮೆಸೇಜೇ ಓಂಡು ಮೆಸೇಜ್. ಪ್ರಸಾದ್ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ. ಚಾಂಡೆ ಸಂಪತ್ತಿಗೆ ಶಾಂತ ಸಿಸ್ ಚಾಂಡೆಗೆ. ಆದರ್ಶ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರಸಾದನ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಚಾ ಆಂಡ ಹಾಕೇನಂದಿಲ್ಲ ಹೇಮಸಿಸ್ ಚಾ ಆಂಡಿ ಎನ್ನ ಎಂಕ ಚಪಾತಿ ಬಾಜಿ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ನಮ್ಮ ಗೀತಾ ಸಿಸ್ ಆದರ್ಶ್ ಕೂಡ ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆಂಡ್ ಸಂಪು ಪೋವ ಪನೊಂದುಲೇರು. ಥ್ಯಾಂಕ್ ಯು ಆದರ್ಶ್, ಥ್ಯಾಂಕ್ ಯು. ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು. ಆದರ್ಶ್ ಥ್ಯಾಂಕ್ ಯು. ಕೆಲವೇರು ಕೋಪ ಏನಡ ಸಿಸ್, ಹೌದಾ ಇರಡ ಕೋಪ ಪ್ರೀತಿ ಸಿಸ್ ಗಡಿ ಗಡಿ ಅವು ಹೇಮಂತಲ ಕೋಪನ ಕೂಡ ಹೇಮಂತ್ ಒಡೆ ಪೋತುನು ಎಂಕ್ ಪುಂಡಿ ಪ್ರೀತಿ. ಓ ರೈಸ್ ಬಾಲ ಸಂಪತ್. ಆದರ್ಶ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಮಸ್ತ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಯಾನು ಪೋಪೆ ದಾಯಿಯ ಪ್ರಸದಾನ ಕೋಪ ಬರ್ದು ಪೋರೇಜ್ ರಾಜಿ ಆದ್ ಬೋಡ್ ರಾಜಿ ಆದ್ ಸಿ ಯು ಬರ್ಚಿ ಪೋಚಿ ಪ್ರಸದಾನ ಟೇಕ್ ಕೇರ್. ಓಕೆ ಟೇಕ್ ಕೇರ್ ಮಲ್ಪ ಎಂಕಲು. ಹ್ಞೂ ಪುಂಡಿ ಈರು ಮಲ್ತಿನ ಸಂಪತ್ ಪುಂಡಿ ಈರು ಮಲ್ತಿನಾಗೆ ಶಾಂತ ಸಿಸ್ಕೇನದಲ್ಲೇರು. ಆದರ್ಶ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಈಗ ಪ್ರೀತಿ ಮ್ಯಾಮ್ ನಿಕ್ಲೇನ ಕಾಡೆ ಕಾಡೆ ಸುರುವಾಂಡು ಉಪ್ಪಡು ಬರೋದಲ್ಲೇರು. ಉಪ್ಪಡು ಡಬ್ಬೇಡು ಉಪ್ಪಡು ಭರಣಿಯಲ್ಲಿ ಗುರು ಶೆಟ್ರೆ போவா ಇರೆಗ್ಲ போವನಾ ಹೇಮಸಿಸ್ಗಳ ಪೋವನ. ಓಕೆ ಓಕೆ. ಹಾಯ್ ಪ್ರಸಾದ್ ಅಣ್ಣ ಪನದಲ್ಲಿ ಜಗ್ಗಣ್ಣಿ. ನಮ್ಮ ಆದರ್ಶ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತು ವಿಲಾಸಿನಿ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಈಗ ಆಗ ಬಂದು ಈಗ ಗುಡ್ ಮಾರ್ನಿಂಗ್ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅಣ್ಣ ಎಲ್ಲರಿಗೂ ಕೂಡ. ಓಕೆ. ಉಡುಪಿ ಸಿಸ್ ಕೋಪ ಇತ್ತಿನ ಕ್ಲೇಡ ಪಾತೆ ರುಚಿ ಪ್ರೀಸಿ ಸಿಸ್. ಅಯ್ಯೋ ಇಂಕ ಪೊಕಲ ದಾದಂದೆ ಗೊತ್ತಾಗುಜಿ ಮಾರ್ರೆ. ದಾಯಕೋಪ ಇಂಕ ದಾಯಕೋಪ ಅಂತ ಗೊತ್ತಾಯ್ಜಿ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾನು ಪಾತೆ ರುಜಿ ಪಡುವುದು. ಅಯ್ಯೋ ದೇವ ರಾಜಾಲೆ ಪೂರ ಅನು ರಾಜಿ ಮಲ್ಪುಡ ನೀರು ಪ್ರೀತಿ ಸಿಸ್ ಇಲ್ಲ ಪ್ರಸಾದ್ ಅಣ್ಣಲ್ಲ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಲೇರು. ಶೆಟ್ರೆ ಇಪ್ಪಡು ಪನದುಲ್ಲೇರು. ಶಾನ್ ಪುಂಡಿ ಕರೋಟು ಬೇಪಿನಿ ಯಾನ್ ಮಲ್ದಿನಿ ಅತ್ತಿಯೇ. ಅಯ್ಯೋ ಪುಂಡಿ ಕರೆಕ್ಟ್ ಅತ್ತು ಬೇಪಿನಿ. ತೊಂದುಡು ಪುಂಡಿ ಕರೆಕ್ಟ್ ನುಪ್ಪು ಬೇಪಿನಿ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೇಮ ದಾದ ಚಂದ ಪನದುಲ್ಲೇರು. ಚಾಕ ಎಂಕ ಹೇಮ ಸಿಸ್ ಎಂಕ ಚಪಾತಿ. ಪ್ರೀತಿ ಮ್ಯಾಮ್ ದಾದ ಉಂಡಿಯೇ ನಿಕ್ಲೇನಾ ಮುಗಿಯರೇನೆ ಜವ್ವೆ ಗುರು ಈರ್ ನಡುಕು ಬೋಲೆ ಒಂಚೂರು ಈ ರಾಜಿ ಮಲ್ಪಲೆ ಗುರು. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅಣ್ಣನ ಪಾತೆಯೇ ಅಪಾತಿ ತೇತೆಯ ಅಪಾತೆಯೇ ಅಪಾತಿ ಕುಕ್ಕು ಅಪಾತೆಯೇ. ಈ ಪಚ್ಚಡ ಆಯ್ತು ಮಾರ. ಗುರು ಬ್ರದರ್ ನನ್ನ ಚಶ್ಮಾ ಕಳೆದು ಹೋಗಿದೆ ಕಣ್ಣು ಕಾಣಲ್ಲ ಅಂತ ಹೇಳ್ತಿದ್ರೆ. ಹೌದಲ್ಲ ವಿಲಾಸಿನಿ ಸಿಸ್ ನಿನ್ನೆ ಹೇಳಿದ್ರಲ್ಲ ಇವತ್ತು ಚಶ್ಮಾ ತಕೊಂಡ್ ಬರ್ಲಿಕ್ಕೆ ಉಂಟಲ್ಲ ನಿಮ್ಗೆ. ಗುರು ಕೋಡೆ ವಿಲಾಸಿನಿ ಸಿಸ್ ಮಾರ್ಕೆಟ್ ಪೋದಿತ್ತೇರ್ಗೆ ಆರ್ನ ಚಶ್ಮಾ ಅವಳು ಓಲ್ ಬೂಡ್ದು ನಂದೇ ಗೊತ್ತು ಜಿಗಾರಿಗೆ. ಶೆಟ್ರೆ ಒಂಜಿ ಲೆಕ್ಕ ಇಪ್ಪೆರೆ ಬಲ್ಲಿಗೆ ಅಂಚ ಪನೋದಲ್ಲ ನಮ್ಮ ಪ್ರೀತಿ ಸಿಸ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಓಕೆ ಪರವಾಗಿಲ್ಲ ವಿಲಾಸಿನಿ ಮ್ಯಾಮ್ ಅಂತ ಹೇಳ್ತಾ ಇದ್ದಾರೆ ಗುರು ಶೆಟ್ರಿಗೆ.
ಅವರು ಇವತ್ತು ತರ್ತಾರೆ, ಹೊಸತ್ತು ಚಶ್ಮಾ ತರ್ತಾರೆ 2000ದ್ದು ಅಲ್ವಾ ವಿಲಾಸಿನಿ ಸಿಸ್? ಕಿಚನ್ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆನ್ ಉಂಡು. ಓಕೆ ಓಕೆ ಅಣ್ಣ ಓಕೆ. ಯಾನು ಕೋಪ ಪ್ರೀತಿ ಇಪ್ಪನೊಂದುಲ್ಲೇರು ದಾಯ ಕೋಪ ಪ್ರೀತಿ ಈರ್ಲ ಕೋಪ. ಓ ಮೈ ಗಾಡ್ ಎಂಚಿನ ಏರು ಮಾತ ಕೋಪ ವಾಡ್ನು ನನ್ನ ಎರೇನು ಮಾತ ರಾಜಿ ಮಲ್ಪೊಂಡು ಮಾರಾನು ಈ ರಾಜಿ ಮಲ್ಪಲೆ ಗುರುಶೆಟ್ಲ ರಾಜಿ ಮಲ್ಪಲೆ ಗಂಟೆ ಆಂಡ್ ನನಲ ರೆಡಿ ಆತು ಜರಿ ಈರ್ ಪ್ರಸಾದ್ ಬೊಕ್ಕ ಲೇಟ್ ಆಪು ಜಾ ಮೇರಿತ ಪೋರೆ ಪಿದಾಡ್ನಿ ಜಗ್ಗಣ ಅರೆ ಪ್ರಸಾದ್ ಅಣ್ಣಂಗ್ ದಾದುಂಡು ಪಿದಾಡ್ರೆ ಬನ್ನಿ ಅಲ್ಲ ಒಂಜಿ ಜೀನ್ಸ್ ಲ ಪಣ್ಣ ಆಂಡು ಟೀ ಶರ್ಟ್ ಲ ಜೀನ್ಸ್ ಲ ಆಂಡು ಆರ್ ಪಿದಾಡಿಯರು ನಮ್ಮನೆ ಪೊಂಜೋಲ್ಲನೆ ಲೇಟ್ ಉಪ್ಪುನು ಜಗ್ಗಣ ಚಾಂಡ ಆಕೆನೊಂದುಲ್ಲೇರು. ಕಿಚನ್ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ನಾಯ್ಕೆರೆ ದಾದ ತಿಂಡಿ ಪನೊಂದುಲ್ಲೆ ನಾಯ್ಕೆರ್ ಕಾಂಡ ತಿಂಡಿ ತಿನ್ಪುಚೇರ್ಗ್ಯಾರು ಆರ್ ಖಾಲಿ ಹಾರ್ಲಿಕ್ಸ್ ಬರ್ಪಿನ್ಗೆ ನಾಯ್ಕೇರ್. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಲೈಕ್ ಡನ್ ಅಂತ ಹೇಳ್ತಾರೆ ಪ್ರೀತಿ ಸಿಸ್. ಥ್ಯಾಂಕ್ ಯು ಪ್ರೀತಿ ಸಿಸ್, ಥ್ಯಾಂಕ್ ಯು. ದಾದ ಮನ್ಪುವರ್ ದಾಲೆಜ್ ಎಂಗುಲ್ ಪಾತೆರ್ನು ಹೇಮಂತ್ ಇತ್ತೆ ಬಾರಿ ಒಂಜಿ ಕೋಪಡ್ ಉಳ್ಳೇರು ಮಾತೆರ್ಲ ಇತ್ತೆ ಅವೇನ್ ರಾಜಿ ಮಲ್ಪೆರೆ ಗುರು ಶೆಟ್ಲಾನು ಒಳ್ಳೇರಿತ್ತೆ ಯಾನ್ ಓದೊಂದೆ ಪೋಪೆ ವೆಜ್ ಪುಲಾವ್ ಪಂಡಿನಿ. ಓ ವೆಜ್ ಪುಲಾವಾ ಅಂದೆ ಓಕೆ ಓಕೆ ಯಾನ್ ಪೋವ ಅಂದೆನ್ಯೆ ನೀವು ಪೋವಡೆ ಮಲ್ಪುಗನ ಅಂದೆನ್ಯವರ ಬುರ್ಚಿನಿ ಪೋವ ಕ್ಯಾನ್ಸಲ್. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್. ಹಿಮಾಚಲ್ ವಾ ಗೀತಾ ಸಿಸ್ ಹಿಮಾಚಲ್ಗೆ ಹೋಗಿದ್ರಾ? ನೀರ್ ದೋಸೆ ಪಂದ್ ಮಲ್ತೊಂದುಲ್ಲೆ ಅವು ಲೈವ್ ತೂದು ಅಕ್ಕಿ ರೊಟ್ಟಿ ಸಂಪೂ ಅಯ್ಯೋ ದೇವ್ರೆ ನೀರ್ ದೋಸೆ ಹೋದ ಅಕ್ಕಿ ರೊಟ್ಟಿ ಅವ್ರು ಖರ್ಚಿಲ್ಲ ಒಂದು ದೋಸೆ. ಕಿಚನ್ ಸಿಸ್ ಥ್ಯಾಂಕ್ ಯು. ವಿಲಾಸಿನಿ ಸಿಸ್ ಥ್ಯಾಂಕ್ ಯು. ಚಪಾತಿ ಕೋಡೆನಾ ಅವು ಅರೆಗ್ ಪ್ರೀತಿ ಸಿಸ್ ಕೋಡೆ ಚಪಾತಿ ಎಂಕಿನಿ ಚಪಾತಿ ಇರೇದಾದ ಹೇಮಂತ್. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಕಿಚನ್ ಸಿಸ್. ಓಕೆ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಮತ್ತೆ ಬರ್ತೇನೆ ಸಿಸ್. ಕೊನೆಯಲ್ಲಿ ಮರೆಯದೆ ಲೈಕ್ ಕೊಟ್ಟ ಪ್ರೀತಿ ಸಿಸ್ಗೆ ಜೈ. ಹೌದೌದು ಲೈಕ್ ಕೊಟ್ಟಿದ್ದಾರೆ. ಥ್ಯಾಂಕ್ ಯು ಪ್ರೀತಿ ಸಿಸ್, ಥ್ಯಾಂಕ್ ಯು. ಪ್ರೀತಿ ಲಾಗ್ ಅವ್ರು ಬಂದ್ರು ಅನು ಅಂತ ಹೇಳ್ತಾ ಇದ್ದಾರೆ. ಲೆಟ್ ಮೀ ಕುಕ್. ಓಕೆ ಲೆಟ್ ಮೀ ಕುಕ್. ವೆಲ್ಕಮ್ ವೆಲ್ಕಮ್. ಸಂಪತ್ ಅವರು ಪ್ರೀ ಕೋಪ ಇರಡ ಪಾತಿರುಜಿ ಪನೊಂದುಲ್ಲೇರು. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಯಾನೇ ಕೆಲವೆರಡ ಪಾತಿರುಜಿ ಬೊಕ್ಕ ರಾಜಿದಾದ ಮಲ್ಪುನು ಸಿಸ್ ಏಡ ಪಾತಿರುಜರಿ ಎಜ್ಜಿಜಿ ರಾಜಿ ಆಪುಣ ಇತ್ತ ರಡ್ಡ್ ಟೀಮು ಕೋಪಡುಂಡತೆ ಇತ್ತ ರಾಜಿ ಎಂಚ ಮಲ್ಪುನು ಮಾರೆ ರಂಜಿತ್ ಬರೋಡ ನನ್ನ ರಾಜಿ ಮಲ್ಪರೆ. ಅನು ಹಾಯ್ ಪನೊಂದುಲ್ಲೇರು ಮಾತೆರ್ಲ ಕೋಪ ಪಾಡ್ಲೆ ಯಾನ್ಲ ಪೋಪೆ ಒಡೆ ಪೋಪಿನಿ ಪ್ರೀತಿ ಸಿಸ್. ಬಾಯ್ ಸಿಸ್ ಪೋಪಿನ ಪ್ರೀತಿ ಸಿಸ್. ಓಕೆ ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಜಗಳ ಮುಂದುವರಿ ಉಂಡ ಬಕ್ಕ ಇನ್ನ ಲೈವ್ ಕಂಟಿನ್ಯೂ ಮಲ್ಪುನ ಜಗಳನ್ನು ಬಕ್ಕ. ಓಕೆ ಮತ್ತೆ ಪ್ರೀತಿಯ ಸಿಸ್ ಅನ್ನು ನಾವು ಅವರ ಲೈವ್ ಅಲ್ಲಿ ಭೇಟಿ ಆಗ್ತೇವೆ. ಓಕೆ ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ರಾಜ್ಯವೇ ದಾಯಕ ಸಂಪು ಕೋಪ ಪ್ರೀತಿ ಸಿಸ್. ಹೌದು ಯಾಕೆ ಕೋಪ ಯಾರೆಲ್ಲ ಕೋಪ ಮಾಡ್ಬೇಡಿ ಅಂತ ಹೇಳ್ತೇನೆ ನಾನು. ಯಾರು ಕೂಡ ಕೋಪ ಮಾಡ್ಬೇಡಿ. ಹೇಮಂತ್ ಹಾಯ್ ಪನೊಂದುಲ್ಲೇರು ಉಡುಪಿ ಸಿಸ್. ಪ್ರೀ ಕೇಕ್ ಕೊರ್ಪೆ ಪಂದ್ ಕೊರ್ತು ಇತ್ತ ಕೇಕ್ ಇತ್ತ ಕೋಪ ಇತ್ತ ಕೇಕ್ ಕೋಪನ ಅಂಚ ಪ್ರೀತಿ ಸಿಸ್ ಕೇಕ್ ಒಂಜಿ ಕೊರಡತ್ತಿ ಪ್ರೀತಿ ಸಿಸ್ ಇರ್ಮುಲ್ ಕೋಪ ಮಾಡ್ದು ಕುಲ್ಲು ಇರ್ಮಕುಲು. ಅನು ಚಾಂಡಕೇನೊಂದುಲ್ಲೇರು ಶಾನ್ ಉಲ್ಲೆ ಪನೊಂದುಲ್ಲೇರು. ಯಾನ್ ಲಕ್ಕದಿಜ್ಜಿ ಅನು ಲಕ್ಕಲೆ ಅಂಗಡಿ ಬರೆಜ್ಜ ಉಂತುಲೆ ಪ್ರೀತಿ ಸಿಸ್. ಯಾನನ್ನು ಬುಡ್ದು ಪೋಪುನ ಆಕೇನೊಂದುಲ್ಲೇರು. ಹಾಯ್ ಗುಡ್ ಮಾರ್ನಿಂಗ್ ಮೇಡಮ್ ಅಂತ ಹೇಳ್ತಾರೆ. ಅಣ್ಣಪ್ಪ ಬೆಳ್ಳುಂಡಿಗಿ ಅವರೇ ವೆಲ್ಕಮ್ ವೆಲ್ಕಮ್. ಕಾಫಿ ಆಯ್ತಾ ನಿಮ್ದು ಅಣ್ಣಪ್ಪ ಅವರೇ? ನಾಯ್ಕೆರೆ ಪತ್ತಲೆ ಪ್ರೀನ್ ಪತ್ತಲೆ ನಾಯ್ಕೆರೆ ಆರು ಓಲು ಆಫೀಸ್ ಉಳ್ಳೇರ ಅಂದು ಮೇರ್ ಪ್ರೀತಿ ಸಿಸ್ ಆರ್ನ ಇಲ್ಲಡುಳ್ಳೇರು ಪೋಚಿ ಪಲ್ಲೆ ಪೋಚಿ. ಹೇಮಸನಿ ಲೈಕ್ ಕೊರಿಯ. ಥ್ಯಾಂಕ್ ಯು ಹೇಮ ಸಿಸ್, ಥ್ಯಾಂಕ್ ಯು. ಗುಡ್ಡು ಪನೊಂದುಲ್ಲೇರು ವಿಲಾಸಿನಿ ಸಿಸ್. ಗೂಡುಡು ಬರೋಡು ಉಂಡು ಮುಲ್ಪ ಪನೊಂದುಲ್ಲೆ ಗೂಡುಗು ಬರೋಡು ಉಂಡು ಮುಲ್ಪ ಪನೊಂದುಲ್ಲೇರು. ಬೊಕ್ಕ ದಾದ ಕೋಪ ಪಾಡು ನಡ ಪ್ರೀತಿ ಸಿಸ್ ಈರ್ ಕೇಕ್ ಕೊರ್ತು ಜರ್ಗೆ ದೈಕ್ ಬಕ್ಕ ಇರು ಒಂಜಿ ಕೇಕ್ ತೋಜ್ಪಲೆ ಕಂತದ ಈರ್ನ ಲೈವ್ಡು. ಕಪ್ಪು ಹಾಯ್ ಪನೊಂದುಲ್ಲೆ ಬತ್ತೇರೆ ಕಪ್ಪು ಸಿಸ್ ಓಲೇರಿಯೇ ಕಪ್ಪು ಸಿಸ್.
ಪ್ರೀತಿ ಅಕ್ಕ ಓಲಾರು ಪನಂದುಲ್ಲೇರು ರಾಜೇಂದ್ರ ಬತ್ತೀರ್ ರಾಜೇಂದ್ರ ಪಿಕ್ಚರ್ ಪೋದ್ ಬತ್ತೀನೇರು ಪಿಕ್ಚರ್ ತೂದ್ ಬತ್ತಾರ ಪ್ರೀ ಉಂತುಲೆ ಎಂಕ್ ಸುರುಕು ಕೇಕ್ ಕೊರ್ಲೆ ಬೊಕ್ಕ ಪೋಲೆ ಪನಂದುಲ್ಲೇರು ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ ಏರು ಪನಂದುಲ್ಲೇರು ಏಮಂತ್ ಏರು ರಾಜೇಂದ್ರ ಇಜ್ಜಿ ಹೌಸ್ಫುಲ್ಲ ಓ ಟಿಕೆಟ್ ತಿಕ್ಕಿ ಜೆತ್ತೆ ದೇವಾ ಹೌಸ್ಫುಲ್ಗೆ ಅವು ಹೌಸ್ಫುಲ್ ಆವಿ ಬುರನಿಂಚ ಫುಲ್ ರಶ್ಯ ಅಂದ ಅವಳು ಒಳ್ಳೆ ಹೇಮಂತ್ ಪನಂದುಲ್ಲೇರು ಉಡುಪಿ ಪನಂದುಲ್ಲೇರು ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ ಆ ಚಂದ್ರನಾಗಮನ ಭೂತಾಯಿಯ ಋತುಗಾನ ನಮ್ಮಿಬ್ಬರ ಈ ಮಿಲನ ಬಾನಂಚಿನ ಹೊಸಗಾನ ನಾನಿನಗೆ ನೀ ನನಗೆ ಜೀವನ ನಗುತ್ತಲಿದೆ ಬೆಳ್ಳಿ ರಥದಲ್ಲಿ ಸೂರ್ಯ ತಂದ ಕಿರಣ ಆ ಚಂದ್ರನಾಗಮನ ಭೂತಾಯಿಯ ಋತುಗಾನ ಕೋಡೆ ದಾದ ಜನ ದಾದಾಂಡು ಕೆನೊಂದುಲ್ಲೆ ನೆಕ್ಸ್ಟ್ ಜುಲೈ ಎನ್ನ ಬರ್ಡೇಗ್ ಕೊರ್ಪೆ ಪನೊಂದುಲ್ಲೇರು ಎನ್ನ ಚಾ ಆವೋಡು ನನ ಪನೊಂದುಲ್ಲೇರು ಸಂಪು ಕೇಕ್ ಖಾಲಿ ಪನೊಂದುಲ್ಲೇರು ಒಳ್ಳೆ ಹೇಮಂತ್ ಪನೊಂದುಲ್ಲೇರು ಉಡುಪಿ ಪನೊಂದುಲ್ಲೇರು ಹೇಮಂತ್ ಪ್ರೀತಿ ಅಕ್ಕ ಫ್ರೀ ಅವು ಎಂಕ್ ಗೊತ್ತುಜ್ಜಿ ಎಂಕ್ ಕೇಕ್ ಬೋಡೆ ಏಳ ಕೋಪ ಬೊಕ್ಕ ಲೈವ್ ಬರ್ಪುಜಿ ಪನೊಂದುಲ್ಲೇರು ಒಂಜಿ ಕೇಕ್ ದ ಚಿತ್ರ ಪಾಡ್ದು ಕಳಪುರ್ಲಿ ಪ್ರೀತಿಸಿಸ್ ಕಳಪುರ್ಲಿ ಒಂಜಿ ಕೇಕ್ ಮಾತಿರ್ಲ ಕುರ್ಲಿ ಒಂಜಿ ಒರ್ಬ ಜನ ಒಲ್ಲೇರು ಒರ್ಬ ಕೇಕ್ ಬೋಡವು ಪೀಸ್ ಕೇಕ್ ಲಾವ್ ಕಟ್ ಪೀಸ್ ಕಳಪುರ್ಲಿ ಒರ್ಬ ಯಾನುಲ್ಲೆ ಪತ್ತು ಕೋಡೆ ಒಂಜಿ ಜನ ಬತ್ತೀರ ಅಚ್ಚ ಕೋಪ ಏರಿ ಒಂಜಿ ಜನ ಬತ್ತೀನಿ ಕೋಡೆ ಕೇಕ್ ಅಯ್ಯಂಗಾರ್ ಬೇಕರ್ ದಾವ ಸಂಪು ಕೇನೊಂದುಲ್ಲೆ ಆವು ಈರ್ ಮಲ್ತಿನಲ ಅವಿಯೇ ಉಡುಪಿ ಸೀರ್ ಕೇಕ್ ಮಲ್ಪುಜಾರ ಮುರಣಿ ಕ್ರಾಸ್ಟರ್ಸಿಸ್ ಕೇಕ್ ಮಲ್ದೇರು ಅವು ಅವು ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಹರಡಿತು ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು ಕಾಂಚನ ಗಂಗಾ ಏರಲಿ ಪ್ರೀತಿ ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ ನಿನಗಾಗಿ ನಿನಗಾಗಿ ಪ್ರಾಣ ನೀಡುವೆ ಕೊನೆವರೆಗೂ ಪ್ರೀತಿನ ಉಳಿಸಿಕೊಳ್ಳುವೆ ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು ನಿನ್ನ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು ಕಾಂಚನ ಗಂಗಾ ಏರಲಿ ಪ್ರೀತಿ ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ ಕೇಕ್ ಮಲ್ಪುನ ಐಟಮ್ಸ್ ಕೊನತ ದೀತೆ ಮಲ್ಪೆರೆ ಟೈಮ್ ಇಜ್ಜಿ ಅಂದೆ ಉಡುಪಿ ಸಿಸ್ ಒಂಜಿ ಕೇಕ್ ಮಲ್ಪ್ಲೆ ಸಂಪು ಬರ್ಸ ಉಂಡ ಈರ್ ದಾದ ಸಾಂಗ್ ದಾಲ ಸಾಂಗ್ ಇಜ್ಜಿ ಈರ್ ಸಾಂಗ್ ಕೇನುಡೆ ಆಪುಂಡು ಮುರಂದ ಪ್ರೀತಿ ಮುರಣಿದ ಬೋರ್ಡ್ ಕೇಕ್ ಮುರಂದ ಬೋರ್ಡ್ ಅನ್ನ ಕಕ್ಕೊಡವ ಅಕುಲು ತಿಂತಿನಕುಲು ಆ ಪ್ರೀತಿ ಸಿಸ್ ಒಂಜಿನಟ್ಟು ಮುಂಜಿನ ಲೈನ್ ಆ ಜೇಲ್ ಎನ್ ಪತ್ತು ಪತ್ತು ಪದ್ರಾಡು ಕೇಕ್ ಕಡಪುರಿಯರು ಕಮ್ಮಿ ಅಂಡಲ ಉಂಡಾಯ್ತು ಪೂರ ತಿನ್ಲಿ ತಿನ್ಲಿ ಇಡೀ ಕೇಕ್ಗೆ ತೊಲ್ನೇ ಪನೊಂದುಲ್ಲೇರು ಫ್ರೀ ಫ್ರಿಡ್ಜ್ ಉಂಡು ಪಂತೇರು ಬೊಕ್ಕ ಕೊರ್ಪೆ ಅಂದ ಬಕ್ಕಾರ್ನ ಲೈವ್ ಪೋಚ ಮಾರ್ರೆ ನಿಕುಲು ಮೂಲ್ಕೆ ಎಂಡ ಆಪುನ ಎಂಡ ಕೇಕ್ ಅಂದ್ ಒಂಜಿ ಗಂಟೆ ಸಾಂಗ್ ಆಂಡ್ ಇರೇನಾ ಅಂದ್ ಒಂಜಿ ಗಂಟೆ ಸಾಂಗ್ ಬಕ್ಕೆಂಚಿ ನಿಕುಲು ಮೆಸೇಜ್ ಮಾಡಿ ಜರತ ಮಾರ್ರೆ ಎಂಕ್ ಫ್ರೀ ಕುಲ್ಲರ್ ಆಪುಜಿ ಎಂಕ್ ಹೇಮಂತ್ ಅಂದ್ ಎಂಕ್ ರಿಯಲ್ ಕೇಕ್ ಬೋಡು ಪ್ರೀತಿ ಸಿಸ್ ನನ ರಿಯಲ್ ಕೇಕ್ ಓಡಿ ಪೋಪಿನ ಆರ್ನ ಇಲ್ಲಗೆ ಪೋಡು ಬರ್ಸ ಇಜ್ಜಿ ಶಾನ್ ಸಂಗೀತ ಹಾಯ್ ಪನೊಂದುಲ್ಲೇರು ಈರ್ ಬತ್ತು ಜನತ ಸಂಪು ಕೊರ್ಪಿನ ಎಂಚ ಕೋಡೆ ಮುಟ ದೀತ ಅವೆ ಕೋಡೆ ಮುಟ ದೀತೆರಾರು ಇನಿ ಪರಂಗೋವು ಕೇಕ್ ಭಟ್ರು ಲೈಕ್ ಕೊರಿಯರ್ ಥ್ಯಾಂಕ್ ಯು ಭಟ್ರೆ ಥ್ಯಾಂಕ್ ಯು ಭಟ್ರೆ ಹಾಯ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಪ್ರೀತಿ ಸಿಸ್ ಸಂಪು ಹಾಯ್ ಪನೊಂದುಲ್ಲೇರು ಭಟ್ರು ಓಕೆ ಬಾಯ್ ಆಲ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಪ್ರೀತಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತೀನಿ ಲೈಕ್ ಕೊರ್ನೆಗ್ ಥ್ಯಾಂಕ್ ಯು ಬಟ್ ಬ್ರದರ್ ಹಾಯ್ ಪನೊಂದುಲ್ಲೇರು ಎಂಕ್ ಸ್ಟೆಪ್ ಕೇಕ್ ಬೋಡು ವಾ ಸ್ಟೆಪ್ ಏ ಅವು
ಚಾ ಅಂಡ್ ಪ್ರೀತಿ ದೋಸೆ ತಿಂದೆ ಪನೊಂದುಲ್ಲೇರು ಇರಿಗೆ ದಾದ ಸ್ಪೆಷಲ್ ಕೆನೊಂದುಲ್ಲೇರು ಅಜ್ಜಿ ಕುಡು ಸಂಪುಗೆ ನಾಯಕ ಸಹೋದರಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಭಟ್ರು. ಬೊಕ್ಕ ಬರ್ಪೆ ಓಕೆ ಹೇಮಂತ್, ಓಕೆ ಓಕೆ ಬಕ್ಕ ಬಲೆ ಬೇಲೆ ಉಂಡತೆ ಕಪ್ಪ ರೊಟ್ಟಿ ಬಟ್ರೆ ಪನೊಂದುಲ್ಲೇರು ಕಪ್ಪ ರೊಟ್ಟಿಗೆ ಅವು ದಾದ ಅಜ್ಜಿ ಕುಡು ಅವು ಪ್ರೀತಿಸಿನ ಕೇಳೋಡು ದಾದ ಅವು ನೆರಡೆ ಒಂಜಿ ನೆರಡೆ ಅಜ್ಜಿ ಕುಡು ಅಂಚ ಮೆಸೇಜ್ ಕಳ್ಳೆ ನಾನೈತೆ ಪದ್ಯ ಪನ್ಪೇನ ಇದು ಮಧ್ಯಾಹ್ನ ಕುಡೈತೆ ಒಂದು ಬರ್ಪೆ ದಾದಿ ಇನ್ನ ಪದ್ಯ ಅವನು ಪ್ರೀ ಪೋಪಿನೇ ಕೆನದಿಲ್ಲ ಪ್ರೀಸಿಸ್ ಪೋಯಿರಾಂದಿ ಪ್ರೀಸಿಸ್ ಪುತ್ತೂರ್ದ ಚಿಕ್ಕಮ್ಮ, ನಂತೂರ್ದ ದೊಡ್ಡಮ್ಮ, ಕಣ್ಣೂರ್ದ ಮೈತಿದಿ, ಕೂಲೂರ್ದ ಮಾಮಿಯೇ ಮದಿಮೆಂಜಿ ಅಡುಗೆತ್ತ, ಓಹೋ ಮದಿಮೆಂಜಿ ಅಡುಗೆತ್ತ, ಸಂಪೂರ್ಣ ಮದಿಮೆಂಜಿ ಆವಡತ್ತ, ನನ್ನ ಸಂಪೂರ್ಣ ಮದಿಮೆಂಜಿ ಆವಡತ್ತ. ಇರಿಗೆ ದಾದ ಸ್ಪೆಷಲ್ ಎಂಕ್ ಚಪಾತಿ ಬಾಜಿ ಅನನ್ನ ಪಾತೆಯೇ ಅಪಾತಿ ತೀನ ಅಪಾತಿತು ಅಪಾತಿ ಕುಕ್ಕು ಅಪಾತೆಯೇ ಅವೊಂಜಿ ಪದ್ಯ ಏ ಪೋಪೆ ಮುಲ್ಪ ಗೂಡುಗು ಬರೋಡು ಉಂಡು ಬಾಯ್ ಹಾಲು. ಓಕೆ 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 ಉಡುಪಿ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬಂದು ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು. ಏ ಪ್ರಸಾದ ಎಕಡ್ ಪೋತೀರಾ ಅಂದತೆ ಇರೆಗ್ ದಾದ ತಿಂಡಿ ಪಂಡಿಚಾರಿ ಎಂಕ ಚಪಾತಿ ಬಾಜಿ ಪದ ಪಂಡ ಏನು ಅಗಪುವೆ ಓ ಬರ್ಚಿ ಅಗಪೊಚ್ಚಿ ಸಂಪು ನಿದ್ರೆ ಬರ್ಪುಡು ಇರೆಗ್ಲ ನಿದ್ರೆ ಬರ್ಪುಡ ಇತ್ತ ಲಕ್ಕಿನತ ಬಟ್ರೆ ಇರು ಎಂಕ ಪೊಣ್ಣು ಉಂಡ ಅಲ್ಪ ಊರುಡು ಇಜ್ಜಪ್ಪ ಎಂಗಲೋಡು ಪೊಣ್ಣಿಜ್ಜಿಯೇ ಸಂಪತ್ ಎಂಗಲೋಡು ಪೂರ ಲವ್ ಮ್ಯಾರೇಜ್ ಆಪೇನಿ ಅಂಚ ಪೊಣ್ಣಿಜ್ಜಿ ಎಂಗಲೋಡು ಮೇರೆನ ಸಾಂಗ್ ಕೇಂಡು ಸಂಪು ನನಲ ಬೆಟ್ ಸಂಪು ಓದಿ ಸಂಪು ಪುಂಡಿ ಮಲ್ತು ತಿಂದ ಆತನು ಕುಡವಡಿ ಬೆಡ್ ಉಪ್ಪುಡು ಪದಕ್ಕೇನು ನಾನು ನಿದ್ರೆ ಬರ್ಪುಡು ಅಂದೆ ಯಾನು ನಿದ್ರೆ ಬರ್ಪಿಲಕ ಪದ ಪನ್ಪೆನೆ ಬಟ್ರೆ ಪಲ್ಲೆವರ ಆಭರಣದ ಅಂಗಡಿಗೆ ಹೋಗೋಣ ಬಾನವಿಲಿ ಸಿಂಗಾರ ಮಾಡಲು ನಿನ್ನಂತೆ ನಿನ್ನನು ಗಡುಬಿಡಿಯ ಇರುವೆಗಳೇ ಸಾಲಾಗಿ ಬನ್ನಿರೇ ಒಬ್ಬೊಬ್ಬರಾಗಿಯೇ ಹೆಸರು ಹೇಳಿ ಹೋಗಿರೆ ಓ ಜಿಂಕೆ ನಿನ್ನ ಮೈಯ ಮೇಲೆ ಯಾರೇ ಬರೆದೋರು ಚುಕ್ಕಿ ಇಟ್ಟ ರಂಗೋಲೆ ಬಾನಿಗೆ ತಂಪನು ಕದ್ದೊಯ್ವೆ ಎಲ್ಲಿಗೆ ಹೂವೆ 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 ನಿನ್ನೆ ನಗುವಿಗೆ ಕಾರಣವೇನೆ ಸೂರ್ಯನ ನಿಯಮಾನೆ ಓ ಚಂದ್ರನ ನೆನಪೇನೆ ನಾಯ್ಕೆರೆ ಪುಂಡಿ ಬೋಡ ಆಕೇನೊಂದುಲ್ಲೇರು ನಾಯ್ಕೆರೆ ಏರಿಯೆ ಪುಂಡಿ ಮಲ್ತೊಂದುಲ್ಲೆ ಈರೆ ಸಂಪತ್ ಶ್ರೀ ಇರೆಗ್ ಪುಂಡಿ ಕಡಪುರ್ವೆ ಪುಂಡಿ ಖಾಲಿ ಪುಂಡಿ ಕಡಪುರುಂದಾದ ಇನಿ ಶುಕ್ರವಾರ ಎಂಕ್ ಬರ್ಚಿ ಪುಂಡಿ ಕಿನ್ನಿಗೋಳಿಡು ಹೊಸ ಹೋಟೆಲ್ ಓಪನ್ ಆತನು ಪೆಟ್ರೋಲ್ ಪಂಪ್ ದ ಕೈತಲ್ ಎಂಕ್ಲಿನ ಫ್ಲಾಟ್ ದ ಕೈತಲ್ ಪಂಚಮಿ ಹೋಟೆಲ್ ಇವತ್ತಿನಿಂದ ಓಪನ್ ಅಂದ ಇತ್ತೆಂಗು ಚಾಪರ್ ಎಡೆ ಬರುಡಾ ಬಟ್ರೆ ಚಾಪರ್ ಎಡೆ ಬರು ಸಂಪು ಚಾಪರಚ್ಚಿ ಪುಂಡಿ ದೀಲ ಎಡೆಗೆ ಹೋಟೆಲ್ ಓಪನ್ ಇನಿ ಸಂಪತ್ತವರೇ ಚಾ ಕುಡಿಬಿಡಿ ಅನ್ನು ಕಪ್ಪ ರೊಟ್ಟಿ ದೀಲೆ ಅವಲೆ ಇರ ದೋಸೆ ಎಪ್ಪಡು ಅಲ್ಲಿ ಹೊಸತ್ ಹೋಟೆಲ್ ಓಪನ್ ಆತನ್ಗೆ ಪೋಯಡೆ ಸಂಗೀತಕ್ಕ ಚಾ ಪರಿಹಾರ ಆಕೇನೊಂದು ಲೇರು ಪೂರ್ಣಿಮಾ ಸಿಸ್ ಬರ್ತೀರ ಹಾಯ್ ಪೂರ್ಣಿಮಾ ಸಿಸ್ ವೆಲ್ಕಮ್ ಬಲೆ ಬರ್ಪ ಎಂಗುಲ್ ಬರ್ಪ ಇರ್ ಕಾತೊಂದಿ ಕುಲ್ಲುಡಾವ್ ಬಟ್ರೆ ಎಂಗುಲ್ ಬರ್ಪನ್ ಮೇರೆ ಸಂಪತ್ ಬರುವೇರು ಅರೆ ಪುಂಡಿ ಇಷ್ಟೆಜ್ಜಿಗೆ ನಮ್ಮ ಪುಂಡಿ ಮಲ್ದೇರ್ಗೆ ಅರೆಗೆ ಇಷ್ಟೆಜ್ಜಿಗೆ ಬರುವೇರು
ಬಾಯ್ ಉಡುಪಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಈ ಲೈವ್ ಬರ್ತದ ಇಂಕ್ಲಿಗ್ ಸಪೋರ್ಟ್ ಮಾಡ್ತೀನಿ. ಥ್ಯಾಂಕ್ ಯು ಬಕ ಈನ ಲೈವ್ 8 ಗಂಟೆಗೆ ಪನ್ಲೆ ಅವೇ ಬಟ್ಟು ಪನೊಂದುಲ್ಲೇರು ಪೂರ್ಣಿಮಕ್ಕ. ನಮಸ್ತೆ ಪನೊಂದುಲ್ಲೇರು ಪೂರ್ಣಿಮಾ ಸಿಸ್. ಚಾಪರಿಯರೇ ದಾದ ತಿನರೇನಿ ಸ್ಪೆಷಲ್ ದಾದಿರೇಗ್ ನಾಯ್ಕೆರೆ ಉಂತುಲೇ ಪನೊಂದುಲ್ಲೇರು. ಒಂತುಲೆ ಸಂಪತ್ ಪನೊಂದುಲ್ಲೇರು ಉಡುಪಿ ಸಿಸ್. ಒಂತೋಡ್ಗೆ ಅನುಸೀಸ್ ಒಂತುಲೆ ಪೂರ್ಣಿಮಾ ಕೊಲ್ಲೇರಾ ರಾತ್ರಿ ಪುಂಡಿ ಬೇಪಾಯರ ಆಪುಂಡ ಪನೊಂದುಲ್ಲೇರು. ಇಜ್ಜಾರ್ ಕಾಡೆ ಲಕ್ಕದ ಬೇಯ್ಪಾಯಿನ್ ಪುಂಡಿ ರಾತ್ರಿ ಓಲ್ ಬೇಯ್ಪದೇರು ಕಾಡೆ ಲಕ್ಕದ ಕಡೆದು ಬೇಯ್ಪಾಯಿನ್. ಇನಿ ಸಂಪು ಫುಲ್ಲು ಕಡೆ ಇನ್ಗೆ ಕಾಡೆ ಲಕ್ಕದು ವಾಕಿಂಗ್ ಪೋತುಜೇರ್ಗೆ ಫುಲ್ಲು ಯೋಗ ರೇಗಿನಿ ಕಡೆಪಿನಿ ಫುಲ್ಲು. ನಮಸ್ತೆ ಜಿಕೆ ಭಟ್ ಸರ್ ಪನೊಂದುಲ್ಲೇರು ಪೂರ್ಣಿಮಾ ಸಿಸ್. ಮಸ್ತ್ ಬೇಲೆ ಉಂಡಿಯೇ ಬೇಲೆಗ್ ಜನ ಉಲ್ಲೇರಾ ಕಿನೊಂದುಲ್ಲೇರು. ಅರಿ ಪಾಡೋಡು ನಾನು ಓಲೆ ಓಕೆ ಪಾಡ್ಲೆ ಅರಿ ಪಾಡ್ಲೆ ಬಕ್ಕ ಇಂಗು ಬರ್ಪ ಒನಸ್ ಪೋನುಡು ಬೇಯ್ಪವುಜೇರಾ ಅವು ಪುಂಡಿ ಬೇತೆ ಬಟ್ರೆ ಒಂದು ಚಾತ ಪುಂಡಿ ಪೋನುಡು ಬೇಯ್ಪವನ ಬೇತೆ ಅವು ಬಟ್ರೆ ಚಾಪರಿಯರ ದಾದ ತಿಂಡಿ ಯಾನ್ ಇತ್ತೆ ತಿಂಡಿ ತಿನ್ನೊಂದುಲ್ಲೆ. ಓ ಪುಲವ ರಂಜಿತ್ ಪುಲವ ಇರೆಗ್ ಓಕೆ ಪೋಲಿ ನಾಯ್ಕೆರೆ ಪನೊಂದುಲ್ಲೆ ಅರಿ ಪಾಡ್ದು ಉಪ್ಪು ಬೇಯೋಳತ ಮಾರ್ರೆ ಅರೆಗ್ ಪೋದು ಬಲೆ ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ ಒಂದು ಲೈಕ್ ಕೊಟ್ಟು ಬಿಡಿ ಆಯ್ತಾ. ರಂಜು ಆಯ್ತು ಇಂಡಿ ಆಂಡ್ ಪನೊಂದುಲ್ಲೇರು ಭಟ್ರು ಅಂದೆ ಸಂಗೀತ ಅಕ್ಕ ಪುಲವ್ ಎಂಕ್ ಪನೊಂದುಲ್ಲೇರು. ಭಾವದೆಲೆಯಲಿ ಶಾರದೆ ಗಾನ ರಾಗ ಹೊಮ್ಮಲು ಶಾರದೆ ನಾಮ ಹೃದಯ ಹಾಡಿತು ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ. ನನ್ನಯ ಮನವಿಂದು ಶಾರದೆ ಸದನ ಹೃದಯ ಜ್ಯೋತಿ ಬೆಳಗಿಪೆನು ಅವಳಿಗೆ ದಿನನ ರೋಮಾಂಚನ ತಾಯಿ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ. ಎಲ್ಲರೂ ಪಂಚಮಿ ಹೋಟೆಲ್ಗೆ ಬನ್ನಿ ಬರ್ಪ ಪನೋಡ ಪುಂಡಿ ನಿಕ್ಲೆಗ್ ಬೈಪಲೆ ಎನ್ನ ತಿನ್ಪಿನ ಪುಂಡಿ ಪನೊಂದುಲ್ಲೇರು ಅವೇ ಬನ್ನಿ ಅಲ್ಲ ತಿನ್ಪಿನ ಪುಂಡಿ ಅಲ್ಲ ಎಲ್ಲರೂ ಪಂಚಮಿ ಹೋಟೆಲ್ಗೆ ಬನ್ನಿ. ಓಕೆ ಬರ್ತೇವೆ. ವಿಲಾಸಿನಿ ಆಯ್ತು ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಭಟ್ರು. ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ರಂಜಿತ್ ದಾನೆದೆ ಎಂಚ ಉಲ್ಲದೆ ಈ ಸಂಪೂರ್ಣ ಅವೇ ಪ್ರಶ್ನೆ ಕೊಡ್ತೇಲಿ ಪುಂಡು ಲೈಕ್ ಕೊರಿ ಅಕ್ಕ. ಥ್ಯಾಂಕ್ ಯು ಪೂರ್ಣಿಮಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಪೂರ್ಣಿಮಾ ಅಕ್ಕ ಇತ್ತೆ ತಿಂಡಿ ತಿನ್ನೊಂದುಲ್ಲೆ ಈನ ಚಾಂಡೆ ಅಕ್ಕ ಪನೊಂದುಲ್ಲೇರು. ಭಟ್ರಿಗೆ ನಿದ್ದೆ ಬರ್ತೇನೆ ಭಟ್ರು ಜಪ್ಪೊಚ್ಚಿ ಭಟ್ರೆ ಜಪ್ಪೊಚ್ಚಿ ಎನ್ನ ಚಾಂಡನ್ನ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪುತನಿಯ ಕೊಂದೆ ಮುಟ್ಟಿ ವಿಷದ ಮೊಳೆಯುಂಡ ಕಾರಣ ದೃಷ್ಟಿ ತಾಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ ದೃಷ್ಟಿ ತಾಕಿತೆ ರಂಗಯ್ಯ ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ ಸದದಪ ಪಪ ಪದ ಗರಿ ಸಸಗ ಪಪ ಪದ ಗರಿ ಸಸಗ. ವಿಲಾಸಿನಿ ಸಿಸ್ ಸಾಯಿ ಅಂತ ಹೇಳ್ತಾ ಇದ್ದಾರೆ. ಪೂರ್ಣಿಮಾ ಸಿಸ್ ಪೂರ್ಣಿಮಾ ಅಕ್ಕ ಎಂಕ್ ಕನೆಕ್ಟ್ ಆತಿಜಿದ ಕನೆಕ್ಟ್ ಆಲೇ ಪನೊಂದುಲ್ಲೇರು. ವಿಲಾಸಿನಿ ಸಿಸ್ ಮಸ್ತ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಇಲ್ಲಿದ್ದಾರೆ. ಬೊಕ್ಕ ಬರ್ಸ ಉಂಡ ಅಲ್ಪಕ್ಕೇನೊಂದುಲ್ಲೇರು ಎನ್ನ ಚಾಂಡನ್ನ ಪನೊಂದುಲ್ಲೇರು. ಪೂರ್ಣಿಮಾ ಸಿಸ್ ವಿಲಾಸಿನಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಬಟ್ ಮಂತ್ರ ಪನ್ಪೆ ಜೆಪ್ಪುರ್ಚಿ ಪನೊಂದುಲ್ಲೇರು ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಎಂಚಿನ ಮ್ಯೂಸಿಕ್ ಮಾರ್ಯಾರೆ ಪನೊಂದುಲ್ಲೇರು ವಾ ಮ್ಯೂಸಿಕ್ ಅವು ಒಂದು ಭಕ್ತಿ ಗೀತೆ ಬಾಕಿಂಡಿ ಆಯ್ತಾ ಕೆಲವು ಬಾಕಿಂಡಿ ನನ್ನ ಪಂಡ್ರೆಂಡು ಕೊಡಲ್ಲ ಒಂಜಿ ಲೈನ್ ಒಂಜಿ ಪೇರ ಬನ್ನಿ ಕುಡಂಜಿ ಪೇರ ಬಾಕಿಂಡು
ಕೆಲವು ಪದ್ಯ ಉಂಡು ಮಾರ್ರೆ ಪನ್ಪುನಾನ ಮಸ್ತ್ ಉಂಡು ಅದು ನಿಕ್ಲಿಗೆ ಇಷ್ಟ ಆಪುಜತ ಮಾರ್ರೆ ಅವೇ ಬಂಗ ಆಪು ವಿಳಸಿಸಿ ನೈಸ್ ಅಂತೆ ಮ್ಯೂಸಿಕ್ ಯಾನ್ ಕೊರ್ಪೆ ಈರ್ ಸಾಂಗ್ ಪನ್ನೆ ಓಕೆ ಓಕೆ ಸಂಪತ್ ಮ್ಯೂಜಿಷಿಯನ್ ಈರಾಲೆ ಯಾನ್ ಪದ್ಯ ಪನ್ಪೆ ಓಕೆ ಪೂರ್ಣಿಮಾ ಎಕ್ಕ ಪನೊಂದು ಇರ್ನ ಎಕ್ಕಡ ಆಯ್ಜಿ ಮಾರ್ರೆ ಬಾಲಕತನದಿ ಗೋಪಾಲ ಕರೊಳಗೂಡಿ ಬಾಲಕತನದಿ ಗೋಪಾಲ ಕರೊಳಗೂಡಿ ಕಾಳಿಂದಿ ಮಾಡುವನು ಕಳಕಿದ ಕಾರಣ ಕಾಳಿಂದಿ ಮಾಡುವನು ಕಳಕಿದ ಕಾರಣ ಕಾಲು ಉಳುಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ ಕಾಲು ಉಳುಕಿತೆ ರಂಗಯ್ಯ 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 ಸಸ ಸದ ದಪ ಸಾಸ ಸದ ದಪ ಪಪ ಪದ ಗಪ ಪದ ಗರಿ ರಿ ಸಗ ಪಪ ಪದ ಗಪ ಪದ ಗರಿ ರಿ ಸಗ ಸಂಗೀತ ಅಕ್ಕ ಬೊಕ್ಕ ಜೋಕುಲು ಸ್ಕೂலுకు పోయేరు అంగి స్కూలు పోయేరు పూర్ణిమ అక్క ఆపనందు లేరు దాదా తిండి సంగీత అక్క ఎంక చపాతి పూర్ಣಿಮ ಸಿರೆಗ್ ದಾದೆ ಎಂಕ್ ಮುರಣಿ ಹೊರ ಕಾರು ಉಳ್ಕುದು ಇರ ಮಂಡೆ ರಂಜಿತ್ ವಿಲಾಸಿ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ ಸಂಪತ್ ಭಾರಿ ಮ್ಯೂಸಿಕ್ ಸಂಪತ್ನ ಬಾಯ್ ಸಿಸ್ ಓಕೆ ಓಕೆ ಥ್ಯಾಂಕ್ ಯು ವಿಲಾಸಿನ್ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಭಜನೆ ಟೀಮ್ ಉಲ್ಲಾರ ಸಂಗೀತಕ್ಕ ಇಜ್ಜಿ ಪೂರ್ಣಿಮಾ ಸಿಸ್ ಭಜನೆ ಟೀಮ್ ಇಜ್ಜಿ ನಮ್ಮ ಎಂಚೇನೆ ಭಜನೆ ನಮ್ಮ ಶರಣು ಬೇಲಾಪುರದ ಚೆಲುವ ಚೆನ್ನಿಗರಾಯ ಶರಣು ಬೇಲಾಪುರದ ಚೆಲುವ ಚೆನ್ನಿಗರಾಯ ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ ಪರಿಪರಿ ವಿಧದಿಂದ ಶರಣರ ಪೊರೆಯುವ ವರದ ಪುರಂದರ ವಿಠ್ಠಲ ರಾಯ ವಿಠ್ಠಲ ವರದ ಪುರಂದರ ವಿಠ್ಠಲ ವಿಠಲ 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 ಸಾಸ ಸಾದದಪ ಸಾಸ ಸಾದದಪ ಪಪ ಪದ ಗಪ ಪದ ಗರಿ ರಿ ಸಗ ಪಪ ಪದ ಗಪ ಪದ ಗರಿ ರಿ ಸಗ ಹುಟ್ಟಿದೇಳು ದಿವಸದಲ್ಲಿ ದುಷ್ಟ ಪುತನಿಯ ಕೊಂದೆ ಮುಟ್ಟಿ ವಿಷದ ಮೊಳೆಯುಂಡ ಕಾರಣ ಮುಟ್ಟಿ ವಿಷದ ಮೊಳೆಯುಂಡ ಕಾರಣ ದೃಷ್ಟಿ ತಾಕಿತೆ ರಂಗಯ್ಯ ನಿನಗೆ ರಂಗಯ್ಯ ದೃಷ್ಟಿ ತಾಕಿತೆ ರಂಗಯ್ಯ ಅಳುವುದ್ಯಾತಕೋ ರಂಗ ಅತರಂಜಿ ಪಾಗುಮ್ಮ ಇನಿ ಸಾನ್ವಿ ಬೈದಿನ ಹೆಜ್ಜಿ ಮಾರಾಯರೆ ಇನಿ ಸಂಪತ್ನ ಭಯಂಕರ ಮ್ಯೂಸಿಕ್ ಮಾರಾಯರೆ ಕಾದಿ ಸಂಪತ್ ಸಂಗೀತಕ್ಕ ಹವ್ಯಾಸಿ ಹಾಡುಗಾರ್ತಿ ಅತ್ತಪ್ಪ ಆತಜ ಸಾಂಗ್ ಈ ಉಂಡದು ಈ ಹೇಮಂತ್ ನಡು ಆತಜ ಸಾಂಗ್ ನೀನು ಓಕೆ ಎಂಕ ಬೇಲೆಗೆ ಪೋಯರೆ ಉಂಡು ಬೈಯಡಿ ಬಾರ್ಪೆ ಮಾತಿರ್ಲ ಬಾಯ್ ಓಕೆ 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 ಪೂರ್ಣಿಮಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ಅಮೂಲ್ಯವಾದ ಸಮಯವನ್ನು ನಮ್ಮ ಲೈವ್ಗೆ ಕೊಟ್ಟದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಹಾಗೆ ಬೈಯಡು 4 ಗಂಟೆ ಲೈವ್ ಉಂಡು ಬತ್ತ ಸಪೋರ್ಟ್ ಮಲ್ಪಲೆ ಅಕ್ಕ ರಂಜಿತ್ ಯಾನು ರಂಜಿಯಾ ಈರು ರಂಜಿಯಾ ಹೆಂಗ್ ಗೊತ್ತ ಏರು ರಂಜಿ ಓಲು ರಂಜಿ ಏರು ಪಂಡೆ ರಂಜಿಂದ್ ಓಕೆ ಪೂರ್ಣಿಮಕ್ಕ ಬಾಯ್ ಇಂದ್ ಈರು ಪೋಪುನ ಅಂದಂದು ಪೂರ್ಣಿಮಕ್ಕ ಪೋಪುನ್ ಲೆಪ್ಪುಲೆ ಹೇಮಂತ್ ಲೆಪ್ಪುಲೆ ಪೂರ್ಣಿಮಕ್ಕ ಪೋಪುನ್ ಸಾಂಗದ ಅಕ್ಕ ಆಪನದಲ್ಲೇ ಸಾಂಗದ ಅಕ್ಕನ ಸಂಗೀತ ಅಕ್ಕನ ಸಾಂಗೀತ ಅಕ್ಕನ ಹೆಂಗ್ ಗೊತ್ತಾ ಬುಜಿ ರಂಜಿತ್ మీరు ఏది పుదర్దిపారు ఇంక హేమంత్ కూడా దుర్గా అక్క ఆపనంది ఒళ్ళే ఒళ్ళే దుర్గా అక్క మూಲೆ ఒళ్ళೆ ಲೈವ್ ಎಂಡ್ ಆಯ್ತು ಒಳ್ಳೆ ರಕ್ಷಸಿಸ್ ಬತ್ತೇರು ಕೊಟ್ಟೆ ಪನೊಂದುಲ್ಲೇರು ಥ್ಯಾಂಕ್ ಯು ರಕ್ಷಸಿಸ್ ಥ್ಯಾಂಕ್ ಯು ರಂಜಿ ಕಡುಮ್ಮ ಪನೊಂದುಲ್ಲೇರು ಅವು ಕಾಡುಮ್ಮ ಕಾಡುಮ್ಮಗೆ ರಂಜಿ ರಂಜಿ ಕಾಡುಮ್ಮ ಪನೊಂದುಲ್ಲೇರು ಎಂಚಿನೇ ಅತತ್ ಅತರಂಜಿ ತಾ ಗುಮ್ಮ ಅತರಂಜಿ ತಾ ಗುಮ್ಮ ಅವು ಈ ರವೇನ್ ಮನ್ಪಿರತ ರಂಜಿ ಕಾಡು ಮತ್ತು ಅತರಂಜಿ ತಾ ಗುಮ್ಮ ಅಂಚ
Rakshas, welcome. Like Korea, but thank you, Rakshas. Thank you so much. Riksha akka bokka panudule Ranjit. G Kannada popara Anushri da po panode borchappa. G Kannada popaji va Kannada popaji an mole sama ulle. Swati ni battitiri Hemant. ಸ್ವಾತಿ ಬತ್ತು ಪೋಯಿರು ನಾಲ್ ಮೆಸೇಜ್ ಪಾಡಿಯರು ಒಕ್ಕ ಚುರ್ಪಾತಿರ್ದು ಪೋಯಿರಂಡ ಬಾಯ್ ರಂಜಿತ್ ಅಣ್ಣ ಎಂಕ್ ಬೇಲಿಗೆ ಪೋಯರಂಡ ಓಕೆ ಪೂರ್ಣಿಮಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ರಂಜಿತ್ ಹಾಯ್ ಪಣಂದುಲೆ ರಕ್ಷ ಸಿಸ್ ಸ್ವಾತಿ ಗೌಡ ಅಂದ್ರೆ ಸ್ವಾತಿ ಗೌಡ ಬತ್ತಿತ್ತೀರು ಪಾತೇರಿಯರು ಅಂತೆ ಪಾತೇರಿ ಪೋಯಿರಂಡ ಇರೇನ್ ಮಾತ್ರ ಕೇಂದು ಜೀರ್ ಮಾರ ಮಂತ್ ರಕ್ಷಸಿ ಸಾಯಿ ಎಂಚ ಉಳ್ಳಾರು ಕೇನೊಂದುಲ್ಲೇರು ಸಂಪು ಪನೊಂದುಲ್ಲೇರು ರಕ್ಷಸಿಸ್ ಓಕೆ ಬೇಲೆಗೆ ಪೋಲೆ ಅಕ್ಕ ಪನೊಂದುಲ್ಲೇರು ಸಂಪತ್ ಮೋಜಿ ಗಂಟೆಗೆ ಬಂದು ಲೈಕ್ ಕೊಟ್ಟು ಹೋಗಿ ಪನದುಲ್ಲಿ ರಾಕ್ಷಸಿಸು ಸಂಪತ್ ಮೂಜಿ ಗಂಟೆ ಬತ್ತು ಲೈಕ್ ಕೊಡ್ದು ಪೋಡಿಗೆ ರಾಕ್ಷಸಿಸ್ ಪನದುಲ್ಲಿ ಹೇಮಂತ್ ಗೌಡ ಎಕ್ಕಡಿ ಫಸ್ಟ್ಗೆ ಬೈದಿತ್ತೀರಿ ಈಗ ಲೇಟ್ ಆತೆ ಬನ್ನಾಗ ಆರು ಸ್ವಾತಿಸಿಸ್ ಫಸ್ಟ್ಗೆ ಬೈದೇರಿ ಎನ್ನ ಇಟ್ಕೋತೀನಿ ಮೂಜಿನ ಲೈಕನ ಐದನೇ ಲೈಕದನ್ನ ಸ್ವಾತಿಸಿಸ್ನ ಈರ್ ಬಕ್ಕ ಬತ್ತೀನಿ ಈರ್ ಕೇನೋಡು ಎರಡಕ್ಕೇನು ನಾನು ದಾದಕ್ಕೆ ನೋಡು ಹೇಮಂತ್ ದಾದಕ್ಕೆ ನೋಡು ಸ್ವಾತಿಡ ರಕ್ಷಾ ಸಾರಿ ಪನದುಲ್ಲೇರು ಸಂಪತ್ ಯಾನ್ ಸಮ ಉಲ್ಲೆ ಸಂಪು ಇಲ್ಲ ಇತ್ತಿಜರೇ ಪಾತೆರ ರಕ್ಷಾ ಪನ ಏರ್ಲ ಇತ್ತಿಜೇರಿಯೇ ಪಾತೆರ ರಕ್ಷಾ ಪನದುಲ್ಲೇರು ಸಂಪು ರಂಜು ಯಾನ್ ಸಂಪತ್ ರಂಜಿತ್ ರಡ್ ಜನಂಚಲೆಪ್ ನಾವೇ ಸಂಪತ್ ಲೈಕ್ ಕೊಟ್ಟಿಲ್ಲ ಅಂದ್ರೆ ಡ್ರಮ್ ಒಳಗೆ ಹಾಕಿ ಬಿಡುವೆ ಅಂತ ಹೇಳ್ತಾರೆ ಆ ಸಂಪತ್ ನೀವು ಲೈಕ್ ಕೊಡದೆ ಬಂದದಲ್ಲಿ ಸ್ವಾತಿದ ಈರು ಪನೋಡು ಹೇಮಂತನ್ ಕೇನಂದ್ ಯಾನ್ ಪನೋಡು ಸ್ವಾತಿದ ಹೇಮಂತ್ ಕೇನಿ ಎಂದ ಹೇಮಂತ್ ಗೌಡ ನಿಮ್ಮನ್ನು ಕೇಳಿದ್ದಾರೆ ಸ್ವಾತಿ ಅವರೇ ಹಾಗೆ ಹೇಳ್ಬೇಕಲ್ಲ ಓಕೆ ಸಂಪು ಅರೆ ಸ್ವಾತಿ ಇಲ್ಲದೆ ಸ್ವಾತಿ ಅರೆ ಇರೇದಾದ ಅವಡೆ ಹೇಮಂತ್ ಸಂಪಿ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್ ಚಾಪರಿಯರ ದಾದ ತಿಂಡ್ರೆ ಆಯ್ ರಕ್ಷಾ ಉಂಡನ ಪನೊಂದುಲ್ಲೇರು ಜಗ್ಗಣ್ಣೆ ರಕ್ಷಸಿಸ್ರ ಉಂಡರಗೆ ಹೇಮಂತ್ ಗೌಡ ಹಾ ಅಂಚೆ ನೋಡತಿ ದಾದಾನ ಬಕ್ಕೆ ಇಂಚಿನ ಯಾವುಲ ಗೌಡ ಉಂಡತ ಮಾರ್ರೆ ಈರ್ನ ಪುದರ್ದ ಎದುರುಳ ಗೌಡ ಉಂಡು ಬೊಕ್ಕ ಸ್ವಾತಿನಲ ಪುದರ್ದ ಎದುರು ಗೌಡ ಉಂಡು ಯಾನೆನ್ನೆ ನಿಕುಲು ರಿಲೇಷನ್ ಅಂದಿನ್ಯ ರಕ್ಷ ಈರ್ನ ಜಾಸ್ತಿ ತೂಲೆ ಇತ್ತೆ ದಾದ ಮಲ್ಪುವರೇ ಕೇಳೋದಿಲ್ಲ ಆಯ್ ಹೇಮಂತ್ ಬ್ರೋ ಪನೋದಿಲ್ಲೇರು ಜಗ್ಗಣ್ಣೆ ಲಾ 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 ಅವು ಗೌಡ ಮಾತೆಲ್ಲ ಉಳ್ಳೇರತ್ತ ಬೊಕ್ಕ ಅಚ್ಚ ಅಪ್ಪುಡ ಯಾನಂಚೆ ಎಣ್ಣಿ ನೀರ್ಯಾಪತ್ತಲ್ಲ ಸ್ವಾತಿ ಕೇನು ವರತೆ ಸ್ವಾತಿ ಬೈಜೆ ಎಂಕೆ ಕಟ್ ಪಂಡ್ರೆ ನೆನಪಾಯ್ಜಿ ಸ್ವಾತಿ ಬೈದಿತ್ತೇರಂದು ಯಾನಲ್ಲ ಈರೆ ಕಡಪುರಿ ನಂದೆನ್ನೆ ಈರೆ ಬರ ಪುರ್ಸೊತ್ತಿದ್ದ ಸ್ವಾತಿನ ಕಡಪುರಿ ನಂದೆನ್ನೆ ನಾನು ಎಲ್ಲ ಬತ್ತನ ಪನ್ಪ್ಯಾನು ಈರೆ ಕೊಂಚ ಕೂಪಾಡ್ವೆ ಸ್ವಾತಿ ಬೈದಿರಂದು ಬಕ್ಕ ಸ್ವಾತಿನ ಕೇನ್ವೆ ಹೇಮಂತ್ ಗೊತ್ತುಂಡ ಕೇನ್ವೆ ಅವೇ ಗೊತ್ತಿಜಿ ಪಂಡಲ ದಾಲ ಮಲ್ಪೆರೆ ಅಪ್ಪುಜಿ ರಕ್ಷಾ ಕೂಪನದುಲ್ಲೇರು ಅವು ಗೌಡ ಮಾತೆಲ್ಲ ಉಳ್ಳೇರತ್ತೆ ಅನ್ನ ಓಕೆ ಇವರ್ದು ಇವರ್ದು ರಕ್ಷಾ ಬಲಿಪುರಿ ಎಂಗ್ ಬೇಜಾರಾಪುಂಡು ಪನದಿನ ಆನ್ ಉಂಡು ಏತ್ ಪೊರ್ತು ಬೋಡಣ ಲೈವ್ ಎಂಡ್ ಮಲ್ಪಲಿ ಫುಲ್ ಆನ್ಗೆ ದಾನೆ ಇದು ಯಾನ್ಲೆಲ್ಲ ಆನ್ ಉಪ್ಪುಡ ಜಗ್ಗಣ್ಣ ಯಾನೊಂಜಿ 45 ಉಲ್ಲೆ ಅವೇ ಬೇಜಾರ್ ಮಲ್ಪೊಚ್ಚೀರು ಓರಾರ ನಿದ್ರೆ ಬರ್ತಿ ಏನೇನೆ ಮೆಸೇಜ್ ಟೈಪ್ ಆತ ಪೋಪುಡು ಅಂಚಾಪುಂಡು ಅಲ್ದ ಕೊಂತೆ ಬರ್ದೆ ಕೂಡ ಹೆಚ್ಚಿರ್ಗೆ ಆಪುಂಡು ಓಕೆ ಥ್ಯಾಂಕ್ ಯು ಜಗ್ಗಣ್ಣ ಥ್ಯಾಂಕ್ ಯು ಇನ್ನೇನ್ ಎಂಕ್ ಬರುವ ಮಸ್ತ್ ಅತಿ ಜಗ್ಗಣ್ಣ ಯಾಕಂದ್ರೆ ಜವಂದಿತ್ತೇರ್ ಆನ್ ಇಪ್ಪುಡ್ಚಿಮ ಈರು ಆನ್ ಇಪ್ಪೊಡ್ಚಿ ಮಾರೆ ಓಕೆ ಥ್ಯಾಂಕ್ ಯು ಓಕೆ ಮುದ್ದು ವೀರು ಅವ್ರು ಬಂದ್ರು ಹಾಯ್ ವೀರು ವೆಲ್ಕಮ್ ವೀರು ಅವರೇ ಚಾನಲ್ ಇದ್ಯಾ ಮತ್ತೆ ಎಲ್ಲಿ ಅವರು ನೀವು ಊರು ಯಾವುದು
ಇರೇಗ ಫ್ರೀ. ಓ ದೇವರ ಎಂಕ್ ಫ್ರೀಗೆ ಮಾರ್ರೆ. ಉಡುಪಿ ಸಿಸ್ ಬಂದ್ರೆ ಉಡುಪಿ ಸಿಸ್ ಕೂಡ ಬರ್ತೀರಿ ಮಾರ್ರೆ. ಆಡಿ ಕಜಿ ಬಂದಾಡ ಅರಿಬಾಡಿಯಾರ ಮನಸ್ಸಿಗೆ ನುಪ್ಪುಗು ನನ್ನತ್ತೆ ಬೇಯೊಂದು ಉಪ್ಪುಣತೆ ಬನ್ನಿ ಬನ್ನಿ. ಓಕೆ ಓಕೆ ಓಕೆ. ನಾಯ್ಕೆರೆ ದೂರ ಪೋಪಿ ನೀರು. ಉಮಾ ಸ್ಟೈಲ್ ಗೈಡ್ ಅವ್ರು ಬಂದು ಹಾಯ್ ಉಮಾ ಸಿಸ್, ವೆಲ್ಕಮ್ ವೆಲ್ಕಮ್. ಲೈಕ್ ಡನ್ ಅಂತ ಹೇಳ್ತಿದ್ದಾರೆ ಉಮಾ ಸಿಸ್. ಥ್ಯಾಂಕ್ ಯು ಉಮಾ ಸಿಸ್, ವೆಲ್ಕಮ್ ವೆಲ್ಕಮ್. ಟಿಫಿನ್ ಆಯ್ತಾ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಟಿಫಿನ್ ಆಗಿದೆ, ನಂದು ಚಪಾತಿ ಇವತ್ತು ನಮ್ಗೆ. ನಿಮ್ದಾಯ್ತಾ? ಜಗ್ಗನೆ ಮನೆ ಕಜಿಬ್ ಗರಿ ಬಾಡಿ ಯತತ್ ಕೇನ್ಯಾನ್ ಇಂಚ ಅರ್ಬಣಿ ನಾನು ನಲಲ ಅರಿ ಪಾರ್ದಿಜಿ ಉಪ್ಪು ಗರಿ ಪಾರ್ದು ಬರ್ಪೆಂದ್ ಪೋಯರು ಅವೇನ ಬಾಡಿ ಕಜಿಪ್ಪುಂದು ಬತ್ತುಂಡು. ಜಗ್ಗನೆ ಅವೇನು ಬರೋದು ಅಪ್ಪ ಕ್ಯಾಚ್ ಮಲ್ಪೇರು ಅದೇ ವೀರು ಹಾಯ್ ಅಂತೇಳಿ. ಹಾಯ್ ಹಾಯ್, ಥ್ಯಾಂಕ್ ಯು ಮಸಿಸ್, ವೆಲ್ಕಮ್ ವೆಲ್ಕಮ್. ನಾಯ್ಕೆರೆ ಅರಿ ಜಾಸ್ತಿ ಪಾಡ್ಲೆ ಅನ್ನ ಉಲ್ಲ ಪಾಡ್ಲೆ ಪಾಡ್ಲೆ. ನಂದು ಆಯ್ತು ಸಿಸ್ ಅಂತ ಹೇಳ್ತೇನೆ. ಎಂತ ತಿಂಡಿ ಉಮಾ ಸಿಸ್? ಮೀರ್ ಪೋಯರು ಉಡುಪಿ ಸಿಸ್ ಕೂಡ ಆನ್ ಉಂಡು. ಓಕೆ ಓಕೆ, ಥ್ಯಾಂಕ್ ಯು ಜಗಣ, ಥ್ಯಾಂಕ್ ಯು ಸೋ ಮಚ್. ಅವೇ ಅರಿ ಪಾಡ್ದೆ ಬತ್ತೆ. ಹಾ ಇರೆಗ್ಲ ಒಂಜಿ ಪಾವು ಪಾಡ್ಯ ಸಂಪು ಪನೊಂದಿಲ್ಲ. ಒಂಜಿ ಪಾವು ಪಾಡ್ದಿರ್ಗೆ ಹೆಚ್ಚ ಪೋಲಿ ಮಧ್ಯಾಹ್ನ ಪೋಲಿ ಒನಸುದು ಕಜಿಪ್ಪುಗು ಅರಿ ಪಾಡ್ವರ. ಅಯ್ಯೋ ದೇವಾ ಸಂಪತ್, ಎಂತ ಇದು ಎಂತ. ಪತ್ರ ಅಡಿಯೇ ಬೋಡ ಪತ್ರಡ್ಡೆ ಬೋಡ ಬೋಡು ಬೋಡು ಓಲುಂಡು ಇರೆ ಪತ್ರಡ್ಡೆನಾ ಶೋ ದೇವರೇ. ಅರೆಪುಡು ಪಾರ್ದಿನ ಅತ್ತವು ಇಂಚ ಮಲ್ಪೆರತೆ ಮರ್ತದ ದೀಪೆರ ಅವ್ವ ಅತ್ತ ಅರೆಪುಡು ಪಾರ್ದಿನಾನ. ಅರೆಪುಡು ಪಾರ್ದಿನಾನ ಮಾತ್ರ ಬಾಕ ಬೇತೆ ಬುಚ್ಚಿ. ಸಂಪತ್ ಬ್ರೋ ಗಿಫ್ಟ್ ಡನ್, ರಿಟರ್ನ್ ಗಿಫ್ಟ್ ಮಾಡಿ. ಸಂಪತ್ ಗಿಫ್ಟ್ ಕೊಡ್ತೇರಿಗೆ ರಿಟರ್ನ್ ಮಲ್ಪ್ಲವೆ ಉಮಾ ಸಿಸ್ಗ. ನಾಯ್ಕೆರೆ ಎಂಕ್ ಒಂತೆ ಒಂಜಿ ಲೋಟೆ ಯಾವು ಅರೆ ಒಂಜಿ ಲೋಟೆ ಅರಿ ಯಾವು ಪಾವು ಬರ್ಚರಿ ಅಂಚನೆ ಮಲ್ಪುನ. ಅವೇ ಅವೇ ಅಂಚನೆ ಮಲ್ಪುನ ಅರೆ ಪುಡ್ ಪಾರ್ದಿನ. ಕಜಿಪ್ಪು ಉಪ್ಪು ಪಾಡುಂಡು. ಕಜಿಪುಗೆ ಉಪ್ಪು ಪಾಡು. ಓಕೆ ಓಕೆ. ಈರು ಬಲೆ ಇಲ್ಲಗು ಒಪ್ಪದ್ಯಾರ ಕೂಡ ಇಲ್ಲ. ಅಡೆ ಮುಟ್ಟ ಏರ್ ಬರ್ಪಿ ಮಾರೆ ಖಾಲಿ ಪತ್ರಡೆ ತಿಂಡ ವಿಟ್ಲ ಮುಟ್ಟ ಏರ್ ಬರ್ಪೇನಿ. ನಾನು ಹೊರ ಬರ್ಪೆ ನಾನು ಹೊರ ಪಾವು ಬೊಡ್ಚಿ ನಾಯಕರ ಅಂದ್ ಪಾವು ಬೊಡ್ಚಿ ಅರೆ ಲೋಟೆ ಅವ ಖಾಲಿ. ಉಡುಪಿ ನಾಯಕ್ ಸಿಸ್ ಗಿಫ್ಟ್ ಡನ್, ರಿಟರ್ನ್ ಗಿಫ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಉಮಾ ಸಿಸ್. ಉಡುಪಿ ಸಿಸ್ ಉಮಾ ಸಿಸ್ ಗಿಫ್ಟ್ ಕೊರಿಯರ್ಗೆ ಸಂಪತ್ ಉಮಾ ಸಿಸ್ ಗಿಫ್ಟ್ ಕೊರಿಯರ್ಗೆ ಅವೇ ರಿಟರ್ನ್ ಮಲ್ಪ್ಲೆ. ತಿರುಪತಿ ವೆಂಕಟರಮಣ. ಸಂಪತ್ ಪೂಜಾರಿ ಚಿತ್ರಾನ್ನ ಶ್ರೀ ಅಕ್ಕನ ಅನ್ಕೇನೊಂದುಲ್ಲೇರು ಚಿತ್ರಾನ್ನತ್ತು ಒಂದು ಚಿತ್ರಾನ್ನಲ್ಲ. ಹಾಯ್ ನವೀನ್ ಅವ್ರು ಬಂದ್ರು. ಹಾಯ್ ಗುಡ್ ಮಾರ್ನಿಂಗ್ ಅಕ್ಕ ಬಂದಿಲ್ಲ. ಹಾಯ್ ಗುಡ್ ಮಾರ್ನಿಂಗ್ ನವೀನ್, ವೆಲ್ಕಮ್ ವೆಲ್ಕಮ್. ಯಾರೆಲ್ಲ ಬಂದಿದ್ದೀರಾ ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಟ್ಟು ಸಹಕರಿಸಿ, ಲೈಕ್ ಕೊಡಿ. ಹಾಯ್ ಗುಡ್ ನವೀನ್ ಕಾಫಿ ಅಂಡೇರ್ನ ಚಾಪರಿಯರೆ ದಾದ ತಿನ್ನರೆ ಬೊಕ್ಕ ಚಪಾತಿ ಮಾತ ದಾದೇಕು ಒಪ್ಪ ದೇವರೇ ಏಮಂತ ಚಪಾತಿ ಬಣ್ಣ ಗರ್ವ ಅರ್ಪಿನಿಟ ಆಯ್ಜಿ. ನವೀನ್ ಬ್ರೋ ಗಿಫ್ಟ್ ಡನ್, ರಿಟರ್ನ್ ಗಿಫ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಉಮಾ ಸಿಸ್. ನವೀನ್ ಬ್ರೋ ಉಮಾ ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ ನೋಡಿ ಆಯ್ತಾ. ಉಮಾ ಸಿಸ್ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ, ನೆನೇಪಲ್ಲಿ ಕಮೆಂಟ್ ಹಾಕಿ ಆಯ್ತಾ, ರಿಟರ್ನ್ ಕೊಡ್ತಾರೆ. ಆರು ಮಸ್ತ್ ಸಪುರ ಉಲ್ಲೇರ್ಗೆ ಅತ್ತೆ ಮಸ್ತ್ ಒನಸು ಮಲ್ಪುಡಿ ಸಂಪ ಮಸ್ತ್ ಒನಸು ಮಲ್ಪಲಿ ಪಾರ್ದಾತನರಿ ಪಾವುಡೆ ಕಾಲ ಮಲ್ಪರ ಅಪ್ಪಜಿ ಜೋಕುಲು ಸ್ಕೂಲ್ ಪೋಪೆರ ಅಂದ್ ಸ್ಕೂಲ್ ಪೋತಿರಿಯೇ ಅಕುಲು ಬೇಗ 7:05 ಪೋದಾಪುಂಡು ಸಂಪತ್. 7:05 ಅಕುಲು ಅಂಚಿ ಪೋಯಿನಿ ಯಾನ್ ಇಂಚಿ ಚಪಾತಿ ಚಾ ತಿಂದು ಯಾನ್ ರೆಡಿಂದು ಲೈವ್ ಬತ್ತೀನಿ. ಬೇಳೆ ಪೂರ ಅವಲೇ ಉಂಡು. ರಾಜೇಂದ್ರ ಅವರು ಹಾಯ್ ಅಂತ. ಹಾಯ್ ರಾಜೇಂದ್ರ ಅವರೇ. ಇರೆಗ್ಲ ಹಾಕಿದ್ ಎಲ್ಲರಿಗೂ ಹಾಕಿದ್ದೀರಿ. ಓಕೆ ಓಕೆ, ನಂಗೆ ಕೂಡ ಕೊಟ್ಟಿದ್ದೀರಾ ಉಮಾ ಸಿಸ್? ಉಮಾ ಸಿಸ್ ರಿಟರ್ನ್ ಕೊಟ್ಟಿದ್ದೇನೆ ನೋಡಿ, ಥ್ಯಾಂಕ್ ಯು ಅಂತ ಹೇಳ್ತಾ ಇದ್ದಾರೆ. ಉಮಾ ಸಿಸ್ ನಿಮ್ದು ಲೈವ್ ಉಂಟಾ? ಲೈವ್ ಇದ್ರೆ ಟೈಮಿಂಗ್ಸ್ ಹಾಕಿ. ಇಜ್ಜಿಯೇ ನಾಯ್ಕೆರೆ ಏರು ಪನ್ನಿ ಪನೊಂದಿಲ್ಲ 6 ಸಪರ ಇಜ್ಜಿರ್ಗೆ ತೋರೊಲ್ಲೇರ್ಗೆ. ಓಕೆ ವಿಡಿಯೋಸ್
ನೋಡಿ ಗಿಫ್ಟ್ ಮಾಡಿ, ಇಲ್ಲ ಅಂದ್ರೆ ಅದು ಲೆಸ್ ಆಗುತ್ತದೆ ಲೇಟರ್. ಹೌದೌದು, ನವೀನ್ ಬ್ರೋ ಹೇಳ್ತಾರೆ ವಿಡಿಯೋ ನೋಡಿ ವಿಡಿಯೋ ನೋಡಿ ಮೆಸೇಜ್ ಹಾಕಿ, ಇಲ್ಲದಿದ್ರೆ ಅದು ಲೆಸ್ ಆಗುವ ಸಾಧ್ಯತೆಗಳು ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಚಾ ದೀಲೆ ಯಾನ್ ಬತ್ತು. ಓಕೆ ಓಕೆ, ಚಾ ದೀಕ ಕುಡೋರ ದೀಕ ದೀಕ ಹೊರದ ಖಾಲಿ. ಹೌದು ಸಿಸ್, ನಿಮ್ಗೆ ಆಲ್ರೆಡಿ ಕನೆಕ್ಟ್. ಓಕೆ ಓಕೆ, ನಾನು ಕೂಡ ಕನೆಕ್ಟ್ ಆಗಿರ್ಬೇಕು ಉಮಾ ಸಿಸ್. ಒಂದು ಯಾವ್ದು ಲೈವ್ ಅಲ್ಲಿ ಕನೆಕ್ಟ್ ಆದ ನಾವು 1:30ಕ್ಕೆ. ಓಕೆ ಓಕೆ, ಫ್ರೀ ಸಿಸ್. ಪಂತಿನಿ ಪನಂದುಲ್ಲೇರು ದಾದಿ ಪಂತಿನಿ ಫ್ರೀ ಸಿಸ್. ರಾಜೇಂದ್ರ ಅವರು, ಹಾಯ್ ರಾಜೇಂದ್ರ ಅವರೇ, ಹಾಯ್ ಹಾಯ್. ಅಣ್ಣಗಿರಿಯಲ್ಲಿ ಬಂದ ಸ್ವಾಮಿ, ಅಂಜನಗಿರಿಯಲ್ಲಿ ನಿಂದ, ಕೊಳಲ ಧ್ವನಿಯದೋಳ್ ಚಂದ, ಕೊಳಲ ಧ್ವನಿಯದೋಳ್ ಚಂದ, ನಮ್ಮ ಕುಂಡಲರಾಯ ಮುಕುಂದ ಮುಕುಂದ. ತಿರುಪತಿ ವೆಂಕಟರಮಣ, ನಿನಗೆ ತಕ್ಕೆ ಬಾರದು ಕರುಣ, ನಿನಗೆ ತಕ್ಕೆ ಬಾರದು ಕರುಣ. ಲಕ್ಕರೆ ಜೆಸಿಬಿ ಕೊನಕ ಬೊಕ್ಕ ಪಣಂದು ಲಕ್ಕರೆ ಜೆಸಿಬಿ ಕನ್ಪೇರಿಗೆ ಉಡುಪಿ ಸಿಸ್. ಉಮಕ್ಕ ಡನ್ ಅಂತ ಹೇಳ್ತಾರೆ, ಥ್ಯಾಂಕ್ ಯು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಉಮಾ ಸಿಸ್. ರಾಹುಲ್ ಪಾತಿರ, ಹಾಯ್ ರಾಹುಲ್, ವೆಲ್ಕಮ್ ವೆಲ್ಕಮ್. ಚಪಾತಿ ಇಜ್ಜಿ ಪುಂಡಿ ಉಂಡಿ ಲೈವ್. ರಾಹುಲ್ ರಾಹುಲ್ ಅವರೇ ಕಾಫಿ ಕುಡಿದ್ರಾ, ಎಂತ ತಿಂಡಿ ತಿಂದ್ರಿ? ಲೈಕ್ ಡನ್ ಅಂತ, ಥ್ಯಾಂಕ್ ಯು ರಾಹುಲ್, ಥ್ಯಾಂಕ್ ಯು ಸೋ ಮಚ್. ರಾಜೇಂದ್ರ ಕುಲಾಲ್ ಗಿಫ್ಟ್ ಮಲ್ಪುಲೆ ಪಣಂದ್ರೆ ರಾಜೇಂದ್ರ ಬ್ರೋ ನವೀನ್ ಬ್ರೋಗು ಗಿಫ್ಟ್ ಮಲ್ಪೊಡ್ಗೇರು. ಮೂಡನಗಿರಿಯಲ್ಲಿ ನಿಂತ ಮುದ್ದು ವೆಂಕಟಪತಿ ಬಲವಂತ, ಈಡಿಲ್ಲ ನಿನಗೆ ಶ್ರೀಕಾಂತ, ಈಡೇಳು ಲೋಕದ ಅನಂತ ಅನಂತ. ತಿರುಪತಿ ವೆಂಕಟರಮಣ, ನಿನಗೆ ತಕ್ಕೆ ಬಾರದು ಕರುಣ, ನಿನಗೆ ತಕ್ಕೆ ಬಾರದು ಕರುಣ. ದಿನು ಬಂದ್ರು, ಹಾಯ್ ದಿನು, ವೆಲ್ಕಮ್ ವೆಲ್ಕಮ್. ಎಲ್ಲರದ್ದು ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ರಾಹುಲ್ ಅವರು. ರಾಹುಲ್ ಅವರೇ, ನಂದು ತಿಂಡಿ ಆಗಿದೆ, ನನ್ಗೆ ಚಪಾತಿ. ನಿಮ್ಗೆ ಎಂತ? ಇದು ದಿನಗೂ ನೀರ್ ದೋಸೆಗೆ, ದಿನವರೆಗೆ ನೀರ್ ದೋಸೆ, ಇಡ್ಲಿ ಅಂಡ್ ಸ್ವೀಟ್ ಮಿಲ್ಕ್. ಓ ಹೌದಾ, ಇಡ್ಲಿ ಮತ್ತೆ ಸ್ವೀಟ್ ಮಿಲ್ಕ್ ಅಂತೆ. ಎನ್ನ ಪುಂಡಿ ಖರ್ಚಿದಳಿಯೇ, ನೀರು ಕಮ್ಮಿ ಅಯ್ಯೋ ಸೊಂಪು ದಾಯಿ, ನೀರು ಕಮ್ಮಿ ದೀತೀನಿ ಇದೆ ಗೊತ್ತಾಗ್ತದೆ ಬೇಗ. ಅದು ಗ್ಯಾಸ್ ಬಂದ್ ಮಾಡ್ಕೊಡೋದು. ಓ ದೇವಾ. ಅಕ್ಕ ಚಾ ಅಂಡ ದಾದ ಇನಿ ಸ್ಪೆಷಲ್ ಎಂಕಿನಿ ರಾಹುಲ್, ಎಂಕಿನಿ ಉಂದಿಯೇ ದಾದಿ ಗೊತ್ತನಿ, ಚಪಾತಿಲ ಬಾಜಿಲ ಇರೇ ದಾದೆ ರಾಹುಲ್. ದುರ್ಗಾ ಅಕ್ಕನ ಇಲ್ಲಲು ವರ್ಕ್ ಉಂಡ ಇಜ್ಜಿ ವರ್ಕ್ ಇಜ್ಜಿ ಎಂಕಲ್ ನಡೆದ ಆಲೇಜಿ ವರ್ಕ್ ಎಂಗಳ ಪೂರ ಸಮುಂಡಿಲ್. ಏ ಹೇಮಂತ್ ಅಂದಿ ಎಂಗಳಂಜಿ ಫ್ಯಾನ್ ಆಲಾತನ್ ಮಾರ, ನೀನ್ ಎಲೆಕ್ಟ್ರಿಷಿಯನ್ ಅತ್ತ ಇತ್ತೆ ನೆನೆ ಪಾಪಿನ ಹೇಮಂತ್. ಈರ್ ಮುಟ್ಟೈತಿ ನೀರಿನ ಲೆಪ್ಪದ್ ಮಲ್ದೊಲಿ ಮಾರ್ರೆ, ಒಂಜಿ ಫ್ಯಾನ್ ಆಲಾತನ್. ಇದ್ಯಾರು ಯೋಗೀಂದ್ರ ರೆಡ್ಡಿ ಅವರು ಬಂದ್ರು, ಹಾಯ್ ಯೋಗೀಂದ್ರ ಅವರು, ವೆಲ್ಕಮ್ ವೆಲ್ಕಮ್. ಗುಡ್ ಮಾರ್ನಿಂಗ್ ಯೋಗೀಂದ್ರ ಅವರು, ಗುಡ್ ಮಾರ್ನಿಂಗ್. ದುರ್ಗಾ ಸಿಸ್ನ ಇಲ್ಲಡು ಪಾತ್ರ ದೆಕ್ಕೆರೆ ಉಂಡುಗೆ ಗಮ್ಮ ಹೇಮಂತ್ ಪೋಲಿ ಉಂಡು ಪಾತ್ರ ರಾಸಿಂಡವಳು ದೆಕ್ಕೆರೆ. ಬ್ರೆಡ್ ಜಾಮ್, ಹೌದಾ ಬ್ರೆಡ್ ಜಾಮ? ಏನ್ ಇವತ್ತು ಬ್ರೆಡ್ ಜಾಮು ರಾಹುಲ್ ಅವರೇ? ಹೇಮಂತ್ ಮನೆಯಲ್ಲಿ ಪತ್ರೊಡೆ ಉಂಟು, ಹೋಗುವನ ತಿನ್ಲಿಕ್ಕೆ. ಮತ್ತೆ ಇವರು ಯಾರು, ನಮ್ಮ ಉಡುಪಿ ಸಿಸ್ ನೀರ್ ದೋಸೆ ಮಾಡಿದ್ದಾರೆ. ಬ್ರೆಡ್ ಜಾಮ್ ಅಂದ್ರೆ ಅವು ಮೊಬೈಲ್ ಇತ್ತಿನ ಗೊತ್ತಾಯಿಜಿಯೇ ಪನೊಂದಿನ ಅವು ಮೊಬೈಲ್ ಅಂದ್ ಇರ್ ಮೊಬೈಲ್ ಅವ್ರು ಪುಂಡಿ ಖರ್ಚಿದನು ಇರಗ ಆತ ಗೊತ್ತಾಗ್ಬಿಟ್ಟು ನಾನು ಏರ್ ತಿಂದ್ರೆ ಅವು ಸರಿ ಮನ್ಪುಗ ಮಲ್ಪುವರತೆ ಸರಿ ಅಂದಂದು ಒಂಜಿ ರಡ್ಡು ಪ್ಯಾನ್ ಉಂಡು ಪಿದೈಡ್ ಒಂಜುಂಡು ಬಕೆಂಗಳ ದಾದಾಂಡ್ ಎಲ್ಲರೂ ಲೈಕ್ ಕೊಟ್ಟು ದಾದಾಂಡ್ ಎರೆ ಗೊತ್ತು ಮನಿಪುಜವು ಫ್ಯಾನ್ ಮನಿಪುಜಿ ಈರ್ ಬತ್ತ ಟೆಸ್ಟ್ ಮಲ್ಪೋಡು ಫ್ಯಾನ್ ಎಂಕದ ಗೊತ್ತಾಗ್ಬಿಡು ದಾದಾಂಡ್ ಉಂತುದು ಅಡಿಗೆ ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೌದೌದು ಲೈಕ್ ಕೊಡಿ. ಅವು ಯಾನ್ ಬರ್ಪುಜಿ ಅವನಿ ಕಾರ್ಟೂನ್ ಚಾನಲ್ ಗಿಫ್ಟ್ ಡನ್ ರಿಟರ್ನ್ ಪ್ಲೀಸ್ ಅಂತಾನೆ. ಅವನಿ ಅವರು ಇಲ್ಲ ಹೋಗಿದ್ದಾರೆ ದಿನು ಅವರೇ, ನೀವು ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ ಅವರು ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ಅವರಿಗೆ 1 ಗಂಟೆಗೆ ಲೈವ್ ಉಂಟು ಅವರದು, ಅವನಿ ಅವರದು ಬಂದು ಸಪೋರ್ಟ್ ಮಾಡಿ. 1 ಗಂಟೆಗೆ ಲೈವ್ ಉಂಟು, ಅವರು ಕೊಡ್ಲಿದ್ರೆ ಇದ್ದಿದ್ರೆ ಲೈವಿಗೆ ಹೋಗಿ ಕೊಡ್ತಾರೆ ಆಯ್ತಾ.
ಫ್ಯಾನ್ ಹೆಂಗ್ ಕೊರ್ಲೆ ಯಾನು ಪೊಸಾತ್ ಮಲ್ತು ಕೊರ್ಪೆ ಪಾಲಿಶ್ ಮಲ್ಪೆ ಅಯ್ಯೋ ಫ್ಯಾನ್ ತಿರ್ಗುನೆ ಇಜ್ಜಿ ಪಾಲಿಶ್ ಒಡೆ ಮಲ್ಪುನು ಫ್ಯಾನ್ ಉಂತುದು ಅವಳು ಉಡುಪಿ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಇಲ್ಲಿ ಇಲ್ಲಿ ನಿಂದು ಲೈವ್ ಮಾಡ್ತಾ ಇದ್ದೆ. ಹೌದೌದು ಲೈವ್ ನಮ್ಮದು ಎಂತದ ನೀವು योगेंद्र रेड्डी आपका भाषा मुझे समझ में नहीं आता है, आप इंग्लिश में टाइप कीजिए. हिंदी में और हिंदी में बोल सकते हैं आप, मुझे थोड़ा थोड़ा हिंदी भी आती है. ಅವನಿ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ರೆ. ಅವನಿ ಅಕ್ಕ ಇಲ್ಲ, ಅವ್ರು ಹೋದ್ರು ಕಾಣ್ಬೇಕು. ರಾಹುಲ್ ಕಾಯಿಲ್ ಪೋಡು అన్నాను కాయిల్ పోడుతున్నా అత్త అయితే కండెన్సర్ పోతున్నా ఏనకు పోతున్నా ఎరే ಗೊತ್ತು ಹೆಂಗ್ ಗೊತ್ತು చేత మోటార్ పోతున్నా అవు నికులే తూడు ದಿನು ಹಾಯ್ ಬಂದಿಲ್ಲ. ರಾಹುಲ್ ಸಪೋರ್ಟಿಂಗ್ ಇಲ್ಲ. ಥ್ಯಾಂಕ್ ಯು ರಾಹುಲ್, ಥ್ಯಾಂಕ್ ಯು ಸೋ ಮಚ್. ಕೊರ್ಲೆ ಏನಡ ಪ್ಲೀಸ್ ಫ್ಯಾನ್ ಇತ್ತ ಹೊಡಿಕೊತೀನಿ ಸಂಪತ್. ಅವಳು ಫಸ್ಟ್ ತೊಂದೂರು ದೆಕ್ಕಲೆ ಅವ್ ಖರ್ಚಿತ್ಲ ಅವಳು. ದಿನು ಫ್ರೇಮ್ ನಮಗೂ ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ ಅಂತೇಳಿ. ದಿನು ಅವರೇ ನೋಡಿ, ನವೀನ್ ಅವರಿದ್ದಾರೆ, ಅವರಿಗೆ ಕೂಡ ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ ಆಯ್ತಾ. क्या हुआ दीदी, कौन है ये रही दीदी. ನಂದು ತೆಲುಗು ಭಾಷಾ. ಯೋಗೇಂದ್ರ ರೆಡ್ಡಿ ನಿಮ್ದು ತೆಲುಗು ಭಾಷಾ. ನನ್ಗೆ ಮುझे तेलुगु भाषा नहीं आता है योगेंद्र रेड्डी, मुझे तेलुगु नहीं आता है. थोड़े थोड़ा हिंदी थोड़ा थोड़ा आता है. कन्नड़ आता है और तुलु भी आता है. ಉಡುಪಿ ಓಲರ್ ಉಡುಪಿ ಉಳ್ಳೇರಿ ಉಡುಪಿ ಉಳ್ಳರಾ ಅವ್ರಲ್ಲ ಏರ್ಲ ಇಜ್ಜೆರ ಸರಿ ಮನ್ಪುನ ಜನ ಆ ಮೂಲು ಉಳ್ಳೇರು ಹೇಮಂತ್ ಇರ್ಕೇಂಡರತಿ ದಾಲ ಬೇಲೆ ಉಂಡಂದು ಐಕ್ ಪನ್ನಿ ಅಂದು ಬೇಲೆ ಉಂಡ ಕೇಂಡರತೆ ಐಕ್ ಪನ್ನಿ ಪ್ಯಾಂಡ ಆರ್ಮೇಚರ್ పోతుండియే తోజుండు అవు ఆర్మేచర్ అంచలుండైట్ ఎంగొత్తుజి మార్ರೆ आर्मेचर टेम्परेचर गोत्तु. योगेंद्र रेड्डी आप लाइक कीजिए, लाइक एक स्क्रीन को डबल टैप करके लाइक करिए, लाइक. अंधे के अनजाने से पगले से दीवाने से जाने हो कैसे होगे रे. ಮಹೇಶ್ ಕಿಚ್ಚ ಅವ್ರು ಬಂದ್ರು. ಹಾಯ್ ಮಹೇಶ್, ವೆಲ್ಕಮ್ ವೆಲ್ಕಮ್. ಮಹೇಶ್ ಅವರೇ ವೆಲ್ಕಮ್. ಯಾನು ಉಳ್ಳೇರಿಗೆ ಉಡುಪಿಸಿ ಉಳ್ಳೇರಿಗೆ ಮಹೇಶ್ ಕಿಚ್ಚ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಎನ್ನಡ ಕೊರ್ಲೆ ಅವೇನು ಸರಿ ಮಲ್ತು ಕೊರ್ಪ. ಓಕೆ ಸಂಪತ್ ಕೊರ್ಕ ಲೈವ್ ಮನ್ಪುನ ಮಲ್ಪರ ಉಡುಪಿ ಆ ಲೈವ್ ಮಲ್ಪರ ತುಲೇವಿ ಏಮಾತ್ರ ಅಡಿಲ್ಲ. ಮಹೇಶ್ ಜಿ आप एक लाइक कीजिए. ಊಟ ಆಗಿಲ್ಲ ನಮ್ದು ತಿಂಡಿ. ಮಹೇಶ್ ಅವರೇ ತಿಂಡಿ ಒಂದು ಲೈಕ್ ಕೊಡಿ ಆಯ್ತಾ. ನಾಯಕರೇ ಒಂಜಿ ಲೋಟೆ ಎನ್ನ ಒಂಜಿ ಪಾವು ಪಾಡ್ದೇರಿಗೆ ವಿಡಿಯೋ ಮನ್ಪುಲೆ ವಿಡಿಯೋ ಮಲ್ತಂದಿಲ್ಲ ಯಾರು ಒಂದೇತ ಇರದಾದ ಗೊತ್ತ ಅಟಿಲ್ದ ವಿಡಿಯೋ ಪಾಡ್ಬೇರಿಯೇ ಹೇಮಂತ್ ತೂಲೆ ಇರು ಆರ ಚಾನಲ್ ಉಂಡು ವಿಡಿಯೋ ತೂ ಸಪೋರ್ಟ್ ಮಲ್ಪಲೆ ಅವ ಹೇಮಂತ್. ಓಕೆ ಯೋಗೇಂದ್ರ ರೆಡ್ಡಿ ಓಕೆ ಲೈವ್ ಮಲ್ಪೋಡು ಏಪ ಪಂದು ಗೊತ್ತುಜ್ಜಿ. ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್. ಹೌದಾದೇಕ್ ಔಚ್ ಅಟಿಲ್ ಮಲ್ಪಾರ ಇರೇ ಕಲ್ಪೊಡಣ ಕಲ್ಪುಲೆ ಅಟಿಲ್ ಬಕ್ಕ ಮದಿಮೆ ಅಕ್ಕ ಬೊಡೆದಿಗೆ ಅಟಿಲ್ ಮಲ್ಪಾಡೊಚ್ಚ ಉಡುಪಿ ಪನೊಂದುಲ್ಲೇರು. ಒಂಜಿ ಲೋಟೆ ಪಾಡ್ದೇರಿಗೆ ಸಂಪತ್ ಒಂಜಿ ಲೋಟೆ ಯಾವರಿ ಒಂಜಿ ಲೋಟೆ ಪಾಡ್ನ 2 ಲೋಟೆ ಬರ್ಪುಜೈಟ್ ಉಪ್ಪು. ಕಜಿಪ್ಪು ದಾದ ಮಲ್ದಾರ್ ನಾಯಕರೇ, ಕಜಿಪ್ಪು ದಾದ ಮಲ್ದಾರ್ ಪಲ್ಲೆ 750 ಸಬ್ ಡನ್. ನವೀನ್ ತುಳುಲಾಕ್ಸ್ ನಿಮ್ಮ ವಿಡಿಯೋಗೆ ಕಮೆಂಟ್ ಮಾಡಿದ್ದೇನೆ, ರಿಟರ್ನ್ ಗಿಫ್ಟ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ ನವೀನ್ ಅವರ ಇದ್ದೀರಾ ಇದ್ರೆ ದಿನ ಅವರಿಗೆ ಗಿಫ್ಟ್ ಕೊಡಿ ಆಯ್ತಾ. ನವೀನ್ ಬ್ರೋ ಇದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ. ನವೀನ್ ಬ್ರೋ ಇದ್ದೀರಾ? ನವೀನ್ ಬ್ರೋ ಇಲ್ಲ ಕಾಣ್ಬೇಕು ನನ್ಗೆ, ಹೋದ್ರಾ ಅಂತ. ಯಾರು ಕಾಣುದಿಲ್ಲ ನನ್ಗೆ ಇಲ್ಲಿ.
ಉಡುಪಿ ಇರ್ನ ಪುದರ್ದಾದ ಆಕೆನೊಂದಿಲ್ಲ ಯಾರು ನಾನು ಅನು ನಾಯ್ಕೆರೆ ನಂಜಿದ ನಾನು ನಂಜಿದ ತಿನ್ಪುಜಿಯ ನಾರ್ ನಂಜಿದ ತಿನ್ಪುಜಿಯ ಮಾರ ನಂಜಿದ ಓಲ ಮಲ್ಪೊಚ್ಚಿ ನಾಯ್ಕೆರೆ ಇನಿ ಸ್ಪೆಷಲ್ ಮಲ್ಪಲೆ ದಾದಾಳ್ನ ಸಂಪು ಬರ್ಪೆರತ್ತೆ ಒಂಜಿ ಲೋಟ ಅರಿ ಪಾಡ್ದಾರತ್ತ ಕಜಿಪು ನನ ಮಲ್ಪೊಡು ಕ್ಯಾಬೇಜ್ ಬಟೊಟೆ ಬೆಂಡೆ ಉಂಡು ಅವು ಡಿಸೈಡ್ ಮಲ್ಜಿ ನನಲ ಇರೆಗ್ ಓವು ಅವು ಯಾನ್ ಕೋರಿ ಮಲ್ಪೆರ ನಿಂದಿನ್ ಮಾರ್ರೆ ಆರು ವೆಜ್ ಸುಧಾರ್ಪೇರು ಶುಕ್ರವಾರ ನೀವು ಅಂಚ ಅನು ಓಕೆ ಓಕೆ ಯುವರ್ ನೇಮ್ ಸಂಗೀತ ಮಹೇಶ್ ಕಿಚ್ಚ ಲೈಕ್ ಕೀಜಿಯೆ ಲೈಕ್ ಕೊಡಿ ನಗೋ ಎಂದಿದೆ ಇನಿ ಸಾನ್ವಿ ಬೈ ಇಜ್ಜೆರತೆ ಓ ಇನಿ ಸಾನ್ವಿ ಇಜ್ಜೆರು ಮಂಜಿನ ಬಿಂದು ನನಗೆ ಹುಚ್ಚು ನಿನಗೆ ಹುಚ್ಚ ಅಂತ ಬಂದ್ರು ಚಾ ಕುಡಿದ್ರ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಚಾ ಕುಡಿದಾಗಿದೆ ನಿನಗೆ ಹುಚ್ಚು ಚಾ ಕುಡಿದಾಗಿದೆ ನಿನಗೆ ಹುಚ್ಚ ಚಾ ಕುಡಿದಾಗೆ ಅವು ಎಂಚಿನವು ಹೆಸರು ನಿಮ್ಮದು ಅನುನ ಡಿಪಿ ಸೂಪರ್ ಉಂಡು ಅರ್ನ ಮದಿಮೆದಗೆ ಅವು ಸಂಪ ಮೇರೆ ಹೇಮಂತ್ ಅವು ಮದಿಮೆದೆ ಕೋರಿ ಮಲ್ಪೊಡ್ಚಿ ನೀ ತಿನ್ಪುಜ ಇನಿ ಕೋರಿ ಬಡ್ಚಿ ಅಂದ್ ಅವ್ವೆ ಯಾರು ಅವ್ವೆ ತರಕಾರಿ ಮಲ್ದಿನಿ ಎನ್ನ ನೇಮು ಕೋಡೆ ಪಂತಿನಿ ನೀರಿಗ್ ನೆನೆಪಿಜ್ಜಿ ಹೇಮಂತ್ ಅವು ಅಂದಿಯೇ ಬೆಂಡೆಕಾಯಿ ಸುಕ್ಕ ಮಾಡಿ ಟೊಮೆಟೊ ಸಾರು ಮಾಡಿ ಕೊಡಿ ಪನ್ಪೇರು ಸಂಪು ಬೆಂಡೆಕಾಯಿ ಸುಕ್ಕ ಮಲ್ಪೊಡ್ಗೆ ಟೊಮೆಟೊ ಸಾರು ಮಲ್ಪೊಡ್ಗೆ ಕೋರಿ ಇಜ್ಜಿ ನೀನಿ ಕೋರಿಜ್ಜಿ ನನಗೆ ಹುಚ್ಚು ಗೊತ್ತಿದೆ ಆದ್ರೆ ನಿಮಗೆ ಹುಚ್ಚ ಪಣದಿಲ್ಲ ಒಂದು ಏರು ಮಾರ್ರೆ ಸಂಪು ಏರೊಂದು ಮದಿಮೆಗ್ ಮಾತ ಪಂಡೆರಾಕೆನೊಂದು ಲೇರು ಮದಿಮೆಗ್ ಮಾತ ಪಂತೆರಾರು ಇರೇ ಪಂತ್ ಜರತೆ ದಾಯ ಉಡುಪಿಸಿ ಸಂಚ ಮಲ್ತೀರಿ ಒಂಜಿ ಕಾಕಜಿ ಹೇಮಂತ್ ಕೊಡ್ತುವಡ ಆರ್ ಬತ್ ಕವರ್ ದಿತ್ತಾಯಿರ ಒಂಜಿ ಸಾರಾಡಲ್ಲ ಆವು ಸಂಪು ಪನೊಂದುಲ್ಲೇರು ಓಕೆ ಯಾನ್ಲ ನನ್ನ ಲೈವ್ ಎಂಡ್ ಮಲ್ಪೆ ಹೇಮಂತ್ ಗೌಡ ಇಜ್ಜವ ಇರೇ ಕೊಡ್ತುಜಿ ಅವೆ ದಾನೆ ಅಂದ್ ಗೊತ್ತ ಇರ್ ಲೇಟ್ ಬತ್ತಿನದಿ ಇರ್ ವೈಟಿಗೆ ಲೇಟ್ ಬತ್ತಿನದಿ ಅಂಚ ಕೋರಿ ಈರು ತಿಲ್ನೆ ನಾಯ್ಕೆರೆ ಪನೊಂದುಲ್ಲೆ ಆರ್ಲ ಶುಕ್ರವಾರ ತೋಜಿ ನಿನ್ ಮಾತಿರಲ್ಲ ಶುಕ್ರವಾರ ಅತ್ತ 594 ಉಡುಪಿ ನಾಯಕ್ ಚಾನಲ್ ಡನ್ ಉಡುಪಿ ಸಿಸ್ ದಿನು ಅವರೇ ನಿಮ್ಗೆ ಕನೆಕ್ಟ್ ಆಗ್ಲಿಕ್ಕೆ ಇದೆಯಾ ಇನ್ನು ಕೂಡ 5 ನಿಮಿಷ ಕೊಡ್ಬೇಕಾ ಬೇಡ್ವಾ ನಾನು ಲೈವ್ ಎಂಡ್ ಮಾಡ್ತೇನೆ ಅದಕ್ಕೆ ಉಡುಪಿ ಸಿಸ್ ದಿನು ಪ್ರೇಮ್ ಹಿರೇಗೆ ಗಿಫ್ಟ್ ಕೊಡ್ತೇರವೇ ಸಾರದಾದೆ ಬಗರಾಡು ಸಾರದಿಲ್ಲ ಎಂಜಂಡ ಬಾಯ್ ಶ್ರೀ ಪನೊಂದಲೆ ಓಕೆ ಬಾಯ್ ನಾಯ್ಕರೆ ಬಾಯ್ ಪನೊಂದಲೆ ಓಕೆ ಬಾಯ್ ಸಂಪತ್ ಯಾನ್ಲ ಪೋಂದುಲ್ಲೆ ದಿನು ಇರೆಗ್ ಕನೆಕ್ಟ್ ಆವರ್ ಉಂಡೆ ಇರೆಗ್ಲ ಇತ್ತೊಂದು 5 ನಿಮಿಷ ಕೊರ್ಪೆ ಇವಾಗ ನನಗೆ ಮದುವೆಗೆ ಕರೆಯುವುದಿಲ್ವಾ ಈಗ ಹೇಗೆ ಕರೆದು ಮದುವೆ ಆಗಿ ಹೋಗಿದೆ ಈಗ ಯಾಕೆ ಕರೆಯುವುದು ಈಗ ಯಾರ್ದು ಮದುವೆಗಿಲ್ಲ ಇನ್ನು ಆಗ್ಬೇಕಾದ್ರೆ ಸಂಪತ್ತಾಗ್ಬೇಕು ಮದುವೆ ಆಗ ಕರೀತಾರೆ ನಿಮ್ಮನ್ನೆಲ್ಲರನ್ನು ಕೂಡ ವಿಡಿಯೋ ಮನ್ಪುದೆ ಪನೊಂದುಲ್ಲೇರ ಅನ್ನಪ್ಪ ಅತ್ತೆಯೇ ಅಪ್ಪ ತಿತ್ತೇನ ಅಪ್ಪ ಅತ್ತೆಯೇ ಅಪ್ಪತಿ ಕುಕ್ಕು ಅಪ್ಪ ಅತ್ತೆಯೇ ಒಂದೊಂಜಿ ಪದ್ಯತೆ ಸಂಪತ್ತು ಎಡ್ಡೆ ಹಾಪುಡು ಅಂತೆ ಪಂಡ್ರೆ ಆನೆ ನಮ್ಮ ಸರಿ ಹಾಪು ಜತೆ ಪನ್ಯ ನಮ್ಮ ರಾಗ ಇಜ್ಜತ ದಿನು ಅವರಿಗೆ ಗಿಫ್ಟ್ ರಿಟರ್ನ್ ಮಾಡಿದ್ದೇನೆ ಅಂತ ಹೇಳ್ತಾ ಇದ್ದೆ ಬಾಯ್ ಮಾತಿರ್ಗ್ಲ ಸಂಪು ಬಾಯ್ ಓಕೆ ಓಕೆ ಬಾಯ್ ಈರ್ನ ಒಂಜಿ ಸಾಂಗ್ ಈ ಹೇಮಂತ್ ಅವ್ದು ಆದ ಗೊತ್ತನೆ ಸಾಂಗ್ ಯಾನ್ ಪಾಡ್ ನತ್ ಅವು ಮೇರು ಏರು ಸಂಪತ್ ಪಾಡ್ ಆರ್ ಉಂದತೆ ಮ್ಯೂಸಿಕ್ ಡೈರೆಕ್ಟರ್ ಅತೆ ಆರ್ ಪಾಡಿಬಾಕ ಪಂಜಿರ ಸರಿ ಹಾಪುಜಿ ನಮ್ಮ ಥ್ಯಾಂಕ್ ಯು ಅನಿಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಓಕೆ ದಿನು ಅವರೇ ಆಯ್ತಾ ನಿಮ್ದು ಕನೆಕ್ಟ್ ಆಗಿ ಇನ್ ಯಾರಿಗಾದ್ರು ಗಿಫ್ಟ್ ಕೊಡ್ಲಿಕ್ಕೆ ಉಂಟಾ ಸಾರ ಆತುಂಡು ಸರಿ ಆತುಂಡ ಓ ಭಯಂಕರ ಮಾರ ಹೇಮಂತ್ ಇನಿ ಪನ್ನಿ ಮಾರ ಸರಿ ಆತುಂಡು ಥ್ಯಾಂಕ್ ಯು ಹೇಮಂತ್ ಥ್ಯಾಂಕ್ ಯು ಓಕೆ ಬಾಯ್ ಆಲ್ ಮಾತಿರ್ಗ್ಲ ಥ್ಯಾಂಕ್ಸ್ ಅವೇ ದಾಯಪಣೆ ನೀನು ಪುದರ್ ಪನ್ ಪುಜಿ ಮಾತ್ರ ಏರ್ ಪೂರ ಬತ್ತಾರೆ 30 ಜನ ಲೈಕ್ ಕೊಡ್ತೇರು 30 ಜನಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಕ್ಲೆಗ್ ರಂಜಿತ್ ರಾಗ ಇಪ್ಪುಂಡು ಅಕ್ಕ ಅಂದ ಸರಿ ಆಪು ಜತೆ ಅಂದುಯಾ ರಾಗ ಇಪ್ಪುಂಡು ರಂಜಿತ್ ಆನ ನಮಕ್ ಪ್ರಾಕ್ಟೀಸ್ ಇಜ್ಜತೆ ರಂಜಿತ್ ಐಕ್ ನಮ್ಮ ದಾನ ಪುಡ್ಪಂಡ ಒಂಜಿ ನಮಕ್ ಗುರು ಬೋಡು ಪಂಡ ಪದ್ಯ ಪನ್ಪಿನ ಒಂಜಿ ವೆಸ್ಟರ್ನ್ ಮ್ಯೂಸಿಕ್ ದಾರ್ ಬೋಡು ಅಪ್ಪಗ ನಮ್ಮ ಸರಿ ಆಪುಂಡು ಓಕೆ ಬಾಯ್ ಅಕ್ಕ ಪನೊಂದುಲೆ ಬಾಯ್ ರಂಜಿತ್ ಬರ್ಪೆ ಬರ್ಪೆ ದೇ ಪನೊಂದುಲ್ಲೆ ಒಡೆ ಬರ್ಪೆ
ಅನು ಬರೋಡಾಕೆ ನಂದು ಬಲೆ ಬಲೆ ರಾಗ ಮಾತಿರ್ಲ ಉಂಡು ಅಕ್ಕ ಪನೊಂದು ಲೇರು ಎಂಕೆ ಇಜ್ಜತೆ ಸಂಪತ್ ರಾಗ ಸರಿ ಜಾಣಲೆ ಅಂತ ಪನ್ಪಿನಿ ಬೇಜಾರ್ ಮಲ್ಪೊಚ್ಚವೆ ಎಂಕೊಂದು ಪದ್ಯ ಪನ್ಪಿನ ಒಂಚೂರು ಒಂಜಿ ಅವು ಅಭ್ಯಾಸ ಎಂಕ್ ಯಾನಿಗೆ ಕಾಂಡೆ ಸ್ಟಾರ್ಟ್ ಮಲ್ಪೆ ಕಾಂಡೆ ಲಕ್ಕನೆ ರಿಂಚಿ ಎನ್ನ ಪದ್ಯನೇ ಅಟಿಲ್ ಮಲ್ಪಲಾಗ ಪದ್ಯನೇ ಎಂಕ್ ಪಡೆದ ಹೋದ್ರೆ ಅವು ಅಂತೆ ನಮ್ಮೊಟ್ಟಿಗೆ ಎಲ್ಲ ಉಳ್ಳೆ ರಂಚಾಪುಡ್ ಪದ್ಯ ಪಡೊಂದು ಹೋಗ್ತಾರೆ ಈಜಿನ ಸಬ್ದಕ್ಕೆ ಉಂಡತೆ ಅವು ಪುರ ಆಯ್ತು ಪದ್ಯ ಪಡೊಂದುಂಡ ಎನ್ನ ಪದ್ಯ ಲಾಪುಂಡು ಬೇಲೆ ಲಾಪುಂಡು ಅಂಚ ಬೇಜಾರ್ ಮಲ್ಪೊಚ್ಚಿ ಎರೆಗ್ಲ ಪದ್ಯಡ್ ಇಷ್ಟ ಆಯ್ಜಿದ ಬೇಜಾರ್ ಮಲ್ಪೊಚ್ಚಿ ಕೆಬಿನ್ ಚೂರ್ ಗಟ್ಟಿದಿಲೆ ಮಾತ್ರ ಡೈರೆಕ್ಟರ್ ಮ್ಯೂಸಿಕ್ ಡೈರೆಕ್ಟರ್ ಸಂಪತ್ ಬಾಯ್ ಸಂಗೀತ ಸಿಸ್ ಈವ್ನಿಂಗ್ ಕನೆಕ್ಟ್ ಆಪೆ ನೆಕ್ಸ್ಟ್ ಲೈವ್ ಬರ್ಪೆ ಇರ್ನ ಓಕೆ ಓಕೆ ದೀನು ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಚೆಲುವರಾಯವ್ರು ಬಂದ್ರು ಅಕ್ಕ ವೆಲ್ಕಮ್ ವೆಲ್ಕಮ್ ಚೆಲುವರಾಯವ್ರೆ ಈಗ ನಾನು ಹೋಗುದು ಚೆಲುವರಾಯವ್ರೆ ಮತ್ತೆ 4 ಗಂಟೆಗೆ ಬರ್ತೇನೆ ಪುನಃ ಆಗ ಬನ್ನಿ ಆಯ್ತಾ ಹಾಯ್ ಅಕ್ಕ ಲೈಕ್ ನಾನು ಓಕೆ ಓಕೆ ಥ್ಯಾಂಕ್ ಯು ಉಡುಪಿ ಈರು ಕೊರ್ಲೆ ಫಸ್ಟ್ ಗಿಫ್ಟ್ ಯಾನ್ ಉಳ್ಳೆ ವೆಸ್ಟರ್ನ್ ಮೇರುಳ್ಳೇರು ಬಕ್ಕ ನಮ್ಮ ಉಂದೇತ ಬರ್ಚ ಶಾಸ್ತ್ರೀಯ ಸಂಗೀತದಾರ ಕರ್ನಾಟಕ ಬರ್ಚಯ ಕರ್ನಾಟಕ ಏರುಳ್ಳೇರು ಕರ್ನಾಟಕ ರಂಜಿತೆ ಪನ್ಪೇರ ಅಂದು ಉಡುಪಿಲ ಗಿಫ್ಟ್ ಕೊರಿಯಾವೆ ಓಕೆ ಓಕೆ ಒಂಜಿ ವಿಡಿಯೋ ಅಲ್ಲ ಇಜ್ಜಿ ಚಾನಲ್ ಏರ್ನಾ ಆ ರಂಜಿತ್ ಈರೊಂಜಿ ವಿಡಿಯೋ ಪಾಡ್ಲೆ ಮಾರ್ರೆ ಉಡುಪಿ ಅಕ್ಕ ಈರ್ಲ ಲೈವ್ ಮಲ್ಪುವರ ಮಲ್ದಿಚೇರಿಕೆನಲ್ಲ ವೆಸ್ಟರ್ನ್ ಸಾಂಗ್ ಪನೋಡಿ ಈರು ಅಯ್ಯೋ ವೆಸ್ಟರ್ನ್ ಸಾಂಗ್ ಗೊತ್ತುಜ್ಜಿ ಎಂಕ್ ಬೇತೆ ಗೊತ್ತೇ ಇಜ್ಜಿ ನನ್ನ ವೆಸ್ಟರ್ನ್ ಒಂಜಿ ಗೊತ್ತುಂಡು ಬೇತೆ ಹೋಗುತ್ತೇನೆ ಒಂಜಿ ಕನ್ನಡ ಗೊತ್ತುಂಡು ವೆಸ್ಟರ್ನ್ ಲಕ್ಕ ಕಳ್ಳ ಚಂದ ಮಾಮ ಚಂದ ಅಂದ ಪ್ರೇಮ ಅವನನ್ನ ಮಾತನ್ನಂಬಿ ಲವ್ವಲ್ ಸಿಕ್ಕಿದ್ದು ಪಂಗ್ನಾಮ ಲವ್ವೇ ಖುಷಿ ಎಲ್ಲ ಹುಸಿ ಅವು ಅಕ್ಕ ಶಾಸ್ತ್ರೀಯ ಸಂಗೀತ ಯಾನ್ ಕಲ್ಪವೆ ಶಾಸ್ತ್ರೀಯ ಸಂಗೀತ ಕಲ್ಪವೆ ನೋಟಿಫಿಕೇಶನ್ ಆನ್ ಮಲ್ಪಿ ಲೈವ್ ಮಲ್ತಂಡ ಗೊತ್ತಾಪಡು ಓಕೆ ಓಕೆ ಎಂಚಿನ ಮಾರ್ರೆ ಯಾರು ಸಿಕ್ಕುಜಿ ಪಡೋದಲ್ಲಿ ಅವು ಬೊರ್ಚಿ ನನ್ನ ಸಾಂಗ್ ಜೈ ದುರ್ಗಾ ಅಕ್ಕನಿಗೆ ಉದಯಣ್ಣ ಲೇಟ್ ಆಡತ್ತಿರ ಉದಯಣ್ಣ ಯಾನ್ ಪೋಪಿನಿ ಉದಯಣ್ಣ ಅಶುಭತ್ತಿತ್ತೀರ ಅಂತ ಪಾತಿರ್ ಪೋಯೇರೆ ಕಳ್ಳ ಬೇಲೆ ಪೋಪೆ ಅಂತ ಪೋಯೇರು ಜೈ ದುರ್ಗಾ ಅಕ್ಕನಿಗೆ ಲೇಟ್ ಆಣತ್ತೆ ಅಣ್ಣನ್ ಉದಯಣ್ಣ ಜೈ ದಿತ್ತಿನೇರು ಸಂಪತ್ ಬ್ರೋ ಪನೊಂದುಲ್ಲೇರು ಇತ್ತೇನ್ ಪೋಪಿನಿ ಉದಯಣ್ಣ ಓಕೆ ಬಾಯ್ ಮಾತಿರ್ಲ ಉದಯಣ್ಣ ಬೇಜಾರ್ ಮಲ್ಪೊಚ್ಚಿ ಒಂಜಿ ಬುರನಿಡತೆ ಕಿರಣ್ ಬನ್ನಾಗೆ ಅಲ್ಲ ಎಂಡ್ ಮಲ್ದಿನಿ ಕಿರಣ್ ಇಡತೆ ಪನಿಷ್ಮೆಂಟ್ ಕೊಡ್ದು ಪೋತೇರೆ ಎಂಕ್ ದಾಯಿ ಎಂಡ್ ಮಲ್ತೀನಿ ಎಂದು ಸಂಗೀತ ಅಕ್ಕ ಈರ್ನ ಪೊರ್ಲುದ ತೆಲಿಕೆ ಈರ್ನ ಆವಾಡಿ ಎಂಚಿನಿ ಉದಯಣ್ಣ ಪೋಪಿನಿ ಬಾಯಿ ಪರದಿಲ್ಲ ಅಯ್ಯೋ ನೀ ಲೇಟ್ ಲೆಕ್ಕಿನಿ ರಜೆ ಅತ್ತೆ ಅಂದೆ ಮಲ್ಲಿಜಿ ಬೈಯಡ್ ಲೈವ್ ಉಂಡು ಬಲೆ ಉದಯಣ್ಣ ಸೆಡ್ ಹಾಯ್ ಪನದಿಲ್ಲ ರೇಮಂತ್ ಗೌಡ ಅನು ಪನದಿಲ್ಲ ರಂಜಿತ್ ಬ್ರೋ ಪನದಿಲ್ಲೇರು ಬಕ್ಕ ಮಾತ ಈರ್ಲ ಲೈವ್ ತಿಕ್ಕಗ ಉದಯಣ್ಣ 12 ಗಂಟೆ ಕತೆ ಒಂಜಿ ಪ್ರೀತಿ ಸೆಸ್ನ ಲೈವ್ ಪೋದ್ ಬರ್ಪೆ ಬಕ್ಕ ತಿಕ್ಕಗ ಓಕೆ ಬಾಯ್ ಮಾತಿರ್ಲ ಬಾಯ್ ಅವೇ ಪುದರ್ ಪನ್ಪುಜಿ ನೀರ್ನಲ ಬೊಕ ಬೇಜಾರ್ ಆಪುಂಡು ಅಕ್ಲೆಗ್ ಮಾತಿರ್ಗ್ಲ ಐಕೋಸ್ಕರ ಬಾಯ್ ಆಲ್ ಪನ್ಪೆ 32 ಜನಕ್ಲ ಬಾಯ್ ಐದು ಹೆಚ್ಚ ಬೈದಿತ್ತೆಲ್ಲ ಅಕ್ಲೆಲ್ಲ ಬಾಯ್ ಓಕೆ ಮತ್ತೆ ನಮ್ಮ ನಿಮ್ಮ ಭೇಟಿ ಸಂಜೆ 4 ಗಂಟೆಗೆ ಇಜಿನ ಮೂಜರೇಕ್ಲ ಬರ್ರೆ ಯಾವು ಪಂಡ್ರೆ ಅಪ್ಪುಜಿ ಜೆತ್ತರ ಮಾತ್ರ 4ರೇಕೆ ಆಡ್ಬೇಕ ಓಕೆ ಬಾಯ್ ಆಲ್ ಮಾತಿರ್ಗ್ಲ ಪ್ರಸಾದನ್ನೇ ಕೂಡ ಬತ್ತೀನಿ ಮಾರೆ ಅಲ್ಲಿ ಪ್ರಸಾದನೆ ಬತ್ತೀರಿ ಕೂಡ ಅನೂ ಪನೊಂದಿಲ್ಲ ಅನೂ ಪೋಯಿರ ಅಂದಿ ಉಪ್ಪು ಬೇಯಿನ ಪೋಯಿತ್ತು ಚೂಡು ಏಮಂತ ಅನು ಬಾಯಿ ದೂರ ಪೋಪಿನಿ ಪ್ರಸಾದ್ ಪೋಲಿ ಪಿತಡ್ಲಿ ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಶ್ರೀದುರ್ಗಾ ತುಳು ಕನ್ನಡ ಲಾಗ್ಸ್ ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿಮ್ಮೊಂದಿಗೆ ಬಾಯ್ ಆಲ್ ನಾನು ಬಾಯ್ ಮಾಡ್ತೀನಿ ಪೂಜಿ